ಕೈ ಸೇರಿಗಿದೆ ಪುಣ್ಯದ ಕಾರ್ಯಕ್ರಮ ನೆಲೆಸಿಟ್ಟು ಬರಲು ಆ ನಿಲಕ್ಕೆ ಜೊತೆಯಾಗಿನ ಸಮಸ್ತ ಬಂಧುಲೇನೆ ಈ ಕಾರ್ಯಕ್ರಮಕ್ಕೆ ಬಾರಿ ಪ್ರೀತಿಗೆ ಎದುರುಗೊಂಡು ಇತ್ತ ಹಸಿರು ವಾಣಿ ಸಂಭ್ರಮದ ಹೊರೆ ಕಾಣಿಕೆದ ಪೊರುಳು ಕುಯ್ಯರಗುವ ಅರುವದ ಮನ್ನಡೆ ನಮ್ಮ ಮಾತದ ಹಸಿರು ವಾಣಿ ಹೊರೆ ಕಾಣಿಕೆದ ಸಂಭ್ರಮದ ಕುಯ್ಯರಗುವ ಸೋಮನಾಥಿ ಪುಗರಿ ದೇವರನ ಅಷ್ಟ ಬಂದ ಬ್ರಹ್ಮಕಲಶೋತ್ಸವ ಅಂಚನೆ ಜಾತ್ರಾ ಉತ್ಸವದ ಅಂಗವಾದೆ ನಡಪು ನಂಚಿನ ಹಸಿರುವಾಣಿ ಹೊರೆ ಕಾಣಿಕೆದ ಪ್ರಮುಖ ಗರಿಗೆಗೆ ನಮ್ಮ ಮಾತೆರೆ ಜೊತೆಯಾವೊಂದಿಲ್ಲ ಆ ನಿಲಕ್ಕೆ ಈ ಸಂಭ್ರಮದ ಜೊತೆಯಾವೊಂದಿತ್ತು ನಂಚಿನ ಹಿರಿಯರ ನಗಲೇನೆ ಭಕ್ತರ ನಗಲೇನೆ ಅಂಚನೆ ತಂತ್ರದ ನಗಲೇನೆ ವಿಧಿವಿಧಾನ ಕಾರ್ಯಕ್ರಮದ ಜೊತೆಯಾದ ನಂಚಿನ ವೈದಿಕ ವಿಧಿವಿಧಾನ ಸಂಪ್ರದಾಯದ ಹಿರಿಯರನ್ನೇ ಮಾತೆಲ್ಲ ಕಾರ್ಯಕ್ರಮಕ್ಕೆ ಬಾರಿ ಪ್ರೀತಿಗೆ ಎದುರುಕೊಳ್ಳೋದಿಲ್ಲ. ಬ್ರಹ್ಮಕಲಶದ ಈ ತೆರೆದ ಗೋದಾವರಿ ಮುಹೂರ್ತದ ಸಂದರ್ಭದಲ್ಲಿ ಈ ಕಾರ್ಯಕ್ರಮಕ್ಕೆ ಜೊತೆಯಾದ ಇಪ್ಪನಗಲೇ ಪುಣ್ಯಸ್ಥಳ ಧರ್ಮದ ಮಣ್ಣ ಧರ್ಮದ ಧರ್ಮಸ್ಥಳದ ಮಣ್ಣದ ಡಾಕ್ಟರ್ ಟಿ ವೀರೇಂದ್ರ ಹೆಗಡೆ ಧರ್ಮಾಧಿಕಾರಿಯಾದ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಡೆ ಗೌರವ ಅಧ್ಯಕ್ಷರಾದ ಈ ವರ್ಷ ಕಾರ್ಯಕ್ರಮದ ಗೌರವಾಧ್ಯಕ್ಷರಾದ ಬ್ರಹ್ಮಕಲಶೋತ್ಸವ ಸಮಿತಿಗೆ ಜೊತೆಯಾದರೆ ಅಂಚನೆ ಶ್ರೀ ಶಶಿಧರ್ ಶೆಟ್ಟಿ ನವಶಕ್ತಿ ಉದ್ಭವಿ ಬರುವ ಅದೃಷ್ಟವಾದ ಸ್ವಾಗತಿಸುತ್ತದೆ. ಒಳ್ಳೆ ಅಂಚನೆ ತಿಮ್ಮಣ್ಣ ಅವಸರಾದ ಡಾಕ್ಟರ್ ಪದ್ಮ ಪ್ರಸಾದ್ ಆಚಾರ್ಯ ಔಡಂಗಡಿ ಅರಮನೆ ಅಧ್ಯಕ್ಷರು ಬ್ರಹ್ಮಕಲಶೋತ್ಸವ ಸಮಿತಿ ಶ್ರೀ ದೇವೇಂದ್ರ ಹೆಗಡೆ ಸುತ್ತರಾಡಿ ಉದ್ಯಮಿ ಬೆಂಗಳೂರು ಕಾರ್ಯಾಧ್ಯಕ್ಷರು ಬ್ರಹ್ಮಕಲಶೋತ್ಸವ ಸಮಿತಿ ಶ್ರೀ ಶಿವಪ್ರಸಾದ ಅಸರು ಅಳದಂಗಡಿ ಅರಮನೆ ಪ್ರಧಾನ ಸಂಚಾಲಕರಾದ ಅಂಚನೆ ಶ್ರೀ ಪಿ ಎಚ್ ನಿತ್ಯಾನಂದ ಶೆಟ್ಟಿ ನಾರ್ತ್ ಸೌತ್ ಪ್ರಧಾನ ಕಾರ್ಯದರ್ಶಿಯಾದ ಈ ಪುಸ್ತಕ ಜೊತೆಯಾರಗಳ್ಳರು ಅಂಚನೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಡ ಮಾನ್ಯ ಲೋಕಸಭಾ ಸದಸ್ಯರೇ ಬೆಂಗಳೂರು ಶ್ರೀ ಕೆ ಪ್ರತಾಪ್ ಸಿಂಹ ನಾಯಕ್ ಮಾನ್ಯ ವಿಧಾನ ಪರಿಷತ್ ಸದಸ್ಯರು ಶ್ರೀಮತಿ ಮಲ್ಲಿಕಾ ಪ್ರಶಾಂತ್ ಸಕಲ ಮಲ್ಲಾರುವೀಡು ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯರು ಕರ್ನಾಟಕ ಸರ್ಕಾರ ಶ್ರೀ ಯೋಗೀಶ್ ಕುಮಾರ್ ನರಕ ಧಾರ್ಮಿಕ ಪರಿಷತ್ ಸದಸ್ಯರು ಅಂಚನೆ ಜವಾಬ್ದಾರಿ ಅದಕ್ಕೆಲ್ಲ ಪ್ರಮುಖ ಹೆಸರು ನಿಗತ್ತು ಬರೆದುಕೊಂಡು ನನ್ನ ಕೆಲವೇ ಭಕ್ತರು ಹಸಿರುವಾಣಿ ಹೊರ ಕಾಣಿಕೆನೆ ಕೊನಪುನ ಅರುವದ ಮಣ್ಣೆಡೆ ಹೊರೆ ಕಾಣಿಕೆಯ ಪೊರುಳು ನಿಗತ್ತು ಬರೆದುಕೊಂಡು ಅರುವದ ರಾಜ್ಯ ಮಾರ್ಗವಾದ ದೇವಸ್ಥಾನದ ಚಾವಡಿ ಮುಟ್ಟ ನಡಪನ ಸುತ್ತ ಪೊರುಳದ ಹೆಸರೇ ಊರದ ಪರವೂರದ ನಾಟ ಭಕ್ತಾಭಿಮಾನಿಗಳು ಜೊತೆಯಾವುದ ಪರಿಚಿತ ಅರಿಕೆಯನ್ನು ಸೇರಿಪಾಗೊಂಡರು.
ವರ್ಷ ಶುಕ್ಲ ನವಮಿ ದಿನಾಂಕ N1 2025ನೇ ಬುಧವಾರ ಇನ್ನಿತ ದಿನ ನಡೆದೊಂದು ನಕ್ಷತ್ರ ಕಾರ್ಯಕ್ರಮಗಳು ಬಯ್ಯ 4 ಗಂಟೆ ತನಕ ನಡಪಡಿದ ನಕ್ಷತ್ರ ಲೇಸದ ಆಟ ಪುಣ್ಯದ ಪಾದಸ್ಪರ್ಶ ಈ ಮರಗಿಲಿಗೆ ಈ ಭೂಮಿಗೆ ಆಯ್ನ ಬೆರಿಕೆ ಪೂರ್ಣ ತುಂಬ ಸ್ವಾಗತ ಸ್ವಾಮಿಗೆ ನಡಪರೆಗೊಂಡು ವಾಯಿನ ಬೆರಿಕೆ ದೇವತಾ ಪ್ರಾರ್ಥನೆ ನೆಗೆಸಿಬರಲು ಅಳದಂಗಡಿಯ ಶ್ರೀ ಸೋಮನಾಥೇಶ್ವರಿ ದೇವಸ್ಥಾನದ ಬ್ರಹ್ಮ ರಥೋತ್ಸವ ಆಗ್ತಾ ಇದೆ, ಬ್ರಹ್ಮ ಕಲಶೋತ್ಸವ ಆಗ್ತಾ ಇದೆ. ಸೊ ನಾಳೆಯಿಂದ 20 ತಾರೀಕಿನವರೆಗೆ ಈ ಬ್ರಹ್ಮ ಕಲಶೋತ್ಸವ ಆಗ್ತಾ ಇದೆ. ಅದಕ್ಕೋಸ್ಕರ ಇವತ್ತು ಹೊರಕಾಣಿಕೆಯ ಸಿದ್ಧತೆ ಎಲ್ಲ ಆಗಿದೆ. ಇದೀಗ ನಾವಿರುವ ಜಾಗ ಅಳದಂಗಡಿಯ ಬಸ್ ನಿಲ್ದಾಣ. ಇಲ್ಲಿ ಈಗಾಗಲೇ ಎಲ್ಲ ತಂಡಗಳು ಬಂದು ಈ ಒಂದು ಹೊರಕಾಣಿಕೆ ಬೇಕಾಗಿರುವವರಿಗೆ ಎಲ್ಲ ವ್ಯವಸ್ಥೆ ಮಾಡಲಾಗಿದೆ. ನೋಡಬಹುದು, ಎಲ್ಲ ಗಣ್ಯಾತಿ ಗಣ್ಯರು ಬಂದಿದ್ದಾರೆ. ಜೊತೆಗೆ ಕೆಲವೊಂದು ವಿಶೇಷವಾಗಿ ಚೆಂಡೆ ವಾದ್ಯಗಳಾಗಿರ್ಬೋದು ಅಥವಾ ಕೀಲುಗೊಂಬೆ ಆಗಿರ್ಬೋದು, ಬೇರೆ ಬೇರೆ ವೇಷಭೂಷಣಗಳ ಮೂಲಕ ಇಲ್ಲಿ ಇದೀಗ ಇದು ಅದ್ಭುತವಾದ ಹೊರಕಾಣಿಕೆಯ ಮೆರವಣಿಗೋಸ್ಕರ ಎಲ್ಲ ತಯಾರಿ ಆಗ್ತಾ ಇದೆ. ನೋಡ್ಬೋದು, ಇಲ್ಲಿ ಕೆಲ ಚಿಕ್ಕ ಚಿಕ್ಕ ಮಕ್ಕಳ ಒಂದು ವೃತ್ತ ಭಜನೆ ತಂಡ ಕೂಡ ಬಂದಿದೆ. ಅವರು ಕೂಡ ಈ ಒಂದು ಹೊರಕಾಣಿಕೆ ಸಂದರ್ಭದಲ್ಲಿ ಈ ಮೆರವಣಿಗೆ ಮೂಲಕ ಹೋಗ್ಬೇಕಾದ್ರೆ ಈ ಮಕ್ಕಳಿಂದ ಇಲ್ಲಿ ಕುಳಿತ ಭಜನೆ ಕೂಡ ಇರುತ್ತೆ. ಜೊತೆಯಾಗಿ ಬೇರೆ ಬೇರೆ ಕಲಾವೃಂದ ಆಗಿರ್ಬೋದು, ಕಲಾ ತಂಡ ಆಗಿರ್ಬೋದು, ಎಲ್ಲ ಕೂಡ ಈ ಹೊರಕಾಣಿಕೆಗೆ ಅದ್ಭುತವಾದ ಒಂದು ಮೆರುಗನ್ನು ಕೂಡ ಕೊಡ್ತಾರೆ. ಸೊ ಈಗಾಗಲೇ ನಮ್ಮ ವಿಧಾನ ಪರಿಷತ್ಗೆ ಸದಸ್ಯರಾದ ಪ್ರತಾಪ್ ಸಿಂಹ ನಾಯ್ಕ ಆಗಿರ್ಬೋದು, ಎಲ್ಲರೂ ಕೂಡ ಇಲ್ಲಿ ಒಂದು ಸೇರಿದ್ದಾರೆ. ಸೊ ಇನ್ನಷ್ಟು ಮಂದಿ ಗಣ್ಯರು ಇಲ್ಲಿ ಬರೋಕ್ಕೋಸ್ಕರ ಎಲ್ಲರೂ ಕಾಯ್ತಾ ಇದ್ದಾರೆ. ಸೊ ಹಾಗಾಗಿ ನಾಳೆಯಿಂದ ನಡೆಯಲಿರುವಂತಹ ಈ ಒಂದು ಬ್ರಹ್ಮ ಕಲಶೋತ್ಸವಕ್ಕೋಸ್ಕರ ಇವತ್ತಿನಿಂದ ಬರೋ ಸಿದ್ಧತೆ ಆಗ್ತಾ ಇದೆ. ಇವತ್ತು ಹೊರಕಾಣಿಕೆ ನಡೆಯುತ್ತೆ. ಸೊ ಒಂದು ಕಡೆ ಅಳದ ಕಡೆ ಬಸ್ ನಿಲ್ದಾಣ, ಇನ್ನೊಂದು ಕಡೆ ನಕ್ಕಿದ್ದು. ಸೊ ಎರಡೂ ಕಡೆಯಲ್ಲೂ ಕೂಡ ಈ ಒಂದು ಹೊರಕಾಣಿಕೆ ನಡೆಯುತ್ತೆ. ಸೊ ಆ ಎರಡು ಕಡೆ ಜೊತೆಯಾಗಿ ಬಂದು ಆನಂತರ ಮಧ್ಯಭಾಗದ ಜೊತೆಯಾಗಿ ಎರಡು ಭಾಗಗಳು ಸೇರಿಕೊಂಡು ಆನಂದ ದೇವಸ್ಥಾನದ ಒಳಗಡೆ ಹೊರಕಾಣಿಕೆಯ ಮೆರವಣಿಗೆ ಹೋಗುವಂತ ಸಂದರ್ಭ ಕೂಡ ಇದೆ. ಇದೆಲ್ಲವನ್ನು ಕೂಡ ನಾವು ಈ ಸುದ್ದಿ ನ್ಯೂಸ್ ಚಾನೆಲ್ ಮೂಲಕ ನಿಮಗೆ ನೇರ ಪ್ರಸಾರವನ್ನು ತೋರಿಸ್ತಾ ಇದ್ದೀವಿ. ಪ್ರತಿಯೊಂದು ಕ್ಷಣದ ಮಾಹಿತಿ ತೋರಿಸ್ತಾ ಇದ್ದೀವಿ. ಈ ಹೊರಕಾಣಿಕೆ ಮೂಲಕ ಹೋಗುವಂತ ಕಲಕಟ್ಟಾಗಿರ್ಬೋದು, ಆಮೇಲೆ ರಂಗನಗಟ್ಟಿರ್ಬೋದು, ಜೊತೆಗೆ ದೇವಸ್ಥಾನ ಒಳಗಡೆ ಕೂಡ ಅನೇಕ ಒಂದು ವೈದಿಕ ಕಾರ್ಯಕ್ರಮ ಆಗುತ್ತೆ. ಎಲ್ಲವನ್ನು ಕೂಡ ನಾವು ಸುದ್ದಿ ಮಾಹಿತಿ ಮೂಲಕ ನೇರ ಪ್ರಸಾರ ತೋರಿಸ್ತಾ ಇದ್ದೀವಿ. ಸಮ್ಮುಖ ಈ ಕಾರ್ಯಕ್ರಮ ನೆರವೇರಿಸೋರಲ್ಲ ಅಂಜನೆ ನಮ್ಮ ಪುಣ್ಯಕ್ಷೇತ್ರಾಯನ ಸುಬ್ರಹ್ಮಣ್ಯ ಕ್ಷೇತ್ರದ ಸ್ವಾಮೀಜಿನ ಪುಣ್ಯ ಪಾದ ಪಾವನರು ಈ ಒಂದು ಕಾರ್ಯಕ್ರಮ ನೆರವೇರಿರುವುದು ನಮ್ಮ ಮಾತಾ ಭಗವದ್ ಭಕ್ತರು ಈ ಮೆರವಣಿಗೆ ಭಾಗವಹಿಸುವುದು ಅಂದರೆ ನಮ್ಮ ಊರಿನ ಮಾತ ಗಣ್ಯರು ಹೊರಗೂರಿನ ಗಣ್ಯರಾಗಿರುವಂತ ಮಾನ್ಯ ಶಶೀಂದ್ರ ಶೆಟ್ಟಿ ಪರವರ ಮೆರವಣಿಗೆ ಕಾರ್ಯಕ್ರಮ ಭಾಗವಹಿಸುವವರಲ್ಲಿ ಮಾತೆಯರ ಅತಿ ಆತ್ಮೀಯವಾದ ಸ್ವಾಗತ ಹೊರತು ಅಂಜನೆ ನಮ್ಮ ಈ ಉಗ್ರಾಣ ಒಂದು ಹೊರಕಾಣಿಕೆಯ ಮೂರ್ತನ ಉದ್ಘಾಟಿಸಲು ಶ್ರೀ ಹರ್ಷೇಂದ್ರ ಕುಮಾರ್ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಅವರ ಈ ಕಾರ್ಯಕ್ರಮಕ್ಕೆ ಭಾಗವಹಿಸಲು ಸಮಸ್ತ ಭಗವದ್ ಭಕ್ತರಿಗೆ ಈ ಕಾರ್ಯಕ್ರಮಕ್ಕೆ ಭಾಗವಹಿಸಲು ಇಲ್ಲಿ ಭಕ್ತ ಮುಟ್ಟ ಎಲ್ಲ 16 ತಾರೀಕು ಪುಟ್ಟ ನಡಪುರ ಪ್ರತಿ ಒಂದು ದೇವರನ್ನ ಕೈಕರಿಯದ ಈ ಒಂದು ಪುಣ್ಯ ಕಾರ್ಯಗಳು ಸಮಸ್ತ ಊರದ ಪರ ಊರದ ಭಗವದ್ ಭಕ್ತರು ಭಾಗವಹಿಸದೆ ಈ ಕಾರ್ಯಕ್ರಮ ಯಶಸ್ವಿ ಮಾಡಿಕೊಳ್ಳಲು ವಿನಂತಿ ಮಾಡುತ್ತಿಲ್ಲ. ಇತ್ತೆ ನಮ್ಮ ಅಲ್ಲಗಿರಿ ರಾಜಮಾರ್ಗದಲ್ಲಿ ಮೂರು ಶ್ರೀ ದೇವಿಯ ಸನ್ನಿಧಾನಗಳು ನಮ್ಮ ಹೊರಕಾಣಿಕೆಯ ಒಂದು ಉಗ್ರಾಣ ಮೂಲಕ ವ್ಯವಸ್ಥೆಯನ್ನು ಆ ವ್ಯವಸ್ಥೆ ಮಾತ್ರ ಭಗವದ್ ಭಕ್ತರು ಭಾಗವಹಿಸುವುದಕ್ಕೆ ವಿನಂತಿ ಮಾಡುವುದು. ಕಾರ್ಯಕ್ರಮದ ಉದ್ಘಾಟನೆಗಾಗಿ
ಗಣಪತಿ ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ. ಭಜನೆ ಪ್ರಸಾದ ವಿತರಣೆ ನಿಗದಿತಗೊಂಡು ಬ್ರಹ್ಮ ಕಲಶ ಜಾತ್ರೋತ್ಸವದ ಅಂಗವಾಗಿ ನಡೆಯುತ್ತಿರುವ ಚಿತ್ತ ಈ ಸಮಯದ ಕಾರ್ಯಕ್ರಮದಲ್ಲಿ ಭಕ್ತರು ಜೊತೆಗೆ ಆಗುವುದು ತನ್ನ ಚಿತ್ತ ದೈವದ ಸನ್ನಿಧಿ ಕೊಡುವ ಮುಂದೆ ದೀಪದ ದಾರಿ ಮೂಲ ಗಜವನ್ನು ಪಡೆಯುವುದಿದೆ ಕೊಡುವ ಚೌಕಲನ್ನು ಮಾತ್ರ ಗ್ರಾಮದ ದೇವರನ್ನು ನಮ್ಮ ಬೇರೆಯನ್ನು ಮಕ್ಕಳನ್ನು ಬರ್ತಾರೆ ದೈವದ ಪೀಠ ಕೊಡುವ ನಗದ ದೈವ ದೇವರನ್ನ ಆರಾಧನೆ ಅರ್ಥಗೊಂಡಿದೆ. ನಾಗಗೆ ನಾಗಬನಗೆ ಬ್ರಹ್ಮಗೆ ಬ್ರಹ್ಮಸ್ಥಾನ ದೇವರಿಗೆ ಹುಲ್ಲ ದೈವರಿಗೆ ತಾನ ದೇವರಿಗೆ ಮೂಲಸ್ಥಾನ ನಿಜ ವಿಶೇಷ ರೀತಿಯಾದ ದೈವದೇವರ ಆರಾಧನೆಗೆ
ಈ ಕಾರ್ಯಕ್ರಮದ ಸಂಪೂರ್ಣ ಒಪ್ಪಂದಕ್ಕೆ ನಕ್ಷತ್ರ ಬ್ರಹ್ಮ ರಥೋತ್ಸವದ ಈ ಒಂದು ಹೊರ ಕಾಣಿಕೆಯ ಮೆರವಣಿಗೆ ಹೊರಡ್ತಾ ಇದೆ. ಈ ಒಂದು ಸುವರ್ಣ ಗಳಿಗೆಯಲ್ಲಿ ಇದ್ದಂಥವರು ನಮ್ಮ ಸುಬ್ರಹ್ಮಣ್ಯ ಮಠಾಧೀಶರಾಗಿರುವಂತಹ ಸ್ವಾಮೀಜರಿದ್ರು. ಅವರ ಅಮೃತ ಹಸ್ತದಿಂದ ಈ ಒಂದು ತೆಂಗಿನಕಾಯಿಯನ್ನ ನೆಲಕ್ಕೆ ಒಡೆಯುವ ಮೂಲಕ ಈ ಒಂದು ಹಸಿರು ಹೊರ ಕಾಣಿಕೆ ಮೆರವಣಿಗೆ ಒಂದು ಉದ್ಘಾಟನೆ ಮಾಡಿದ್ದಾರೆ. ಸೊ ಅವರ ಒಂದು ಅಮೃತ ಹಸ್ತದಿಂದ ಈಗ ಈ ಒಂದು ಹೊರ ಕಾಣಿಕೆ ಹೊರಡ್ತಾ ಇದೆ. ಸೊ ಈ ಸಂದರ್ಭದಲ್ಲಿ ಉದ್ಯಮದಲ್ಲಿ ಶಶಾಶಂಕರ್ ಗೌಡ ಆಗಿರ್ಬೋದು, ಆಮೇಲೆ ವಿಧಾನ ಪರಿಷತ್ ಸದಸ್ಯರಾಗಿರುವಂತಹ ಪ್ರತಾಪ್ ಸಿಂಹ ನಾಯಕ್ ಆಗಿರ್ಬೋದು, ಹೀಗೆ ಎಲ್ಲಾ ಗಣ್ಯಾತಿ ಗಣ್ಯರು ಈ ಒಂದು ಮೆರವಣಿಗೆಯಲ್ಲಿ ಇದ್ದಾರೆ. ಸೊ ಈ ಒಂದು ಸುವರ್ಣ ಗಳಿಗೆ ಅಂತ ಹೇಳ್ಬೋದು ಈ ಒಂದು ಅಂಗಡಿಯ ಮಂದಿಗೆ. ಸೊ ಅರುಗ ಕ್ಷೇತ್ರ ಅಂತ ಹೇಳಿದ್ರೆ ಅದು ಬಹಳ ಮಹತ್ವದ ಜಾಗ. ಸೊ ಅಜಿಲ ಸೀಮೆ, ಸೊ ಅಜಿಲ ಸೀಮೆಗೆ ಬರುವಂತಹ ಬೇರೆ ಬೇರೆ ದೇವಸ್ಥಾನಗಳಲ್ಲಿ ಈ ಒಂದು ವೇಣೂರ್ ಆಗಿರ್ಬೋದು, ಹೀಗೆ ಬೇರೆ ಬೇರೆ ದೇವಸ್ಥಾನಗಳಲ್ಲಿ ಈ ಅಳದಂಗಡಿ ದೇವಸ್ಥಾನ ಕೂಡ ಒಂದು. ಹಾಗಾಗಿ ಇದು ಬರೋಬ್ಬರಿ 17 ವರ್ಷಗಳ ನಂತರ ಆಗುವಂತಹ ಬ್ರಹ್ಮ ಕಲಶೋತ್ಸವ. ಹಾಗಾಗಿ ಈ ವರ್ಷ ಇದೀಗ ನಾಳೆಯಿಂದ ಬ್ರಹ್ಮ ಕಲಶೋತ್ಸವ ಆಗ್ತಾ ಇದೆ, ಬ್ರಹ್ಮ ರಥೋತ್ಸವ ಆಗ್ತಾ ಇದೆ. ಹಾಗಾಗಿ ಬ್ರಹ್ಮ ಕಲಶೋತ್ಸವ ಆಗ್ತಾ ಇದೆ. ಹಾಗಾಗಿ ಈಗಾಗಲೇ ಎಲ್ಲ ಸಿದ್ಧತೆ ಆಗಿದೆ. ಬೇರೆ ಬೇರೆ ಭಜನಾ ತಂಡಗಳು ಬಂದು ಇಲ್ಲಿ ಕುಣಿತ ಭಜನೆಗೆ ಸೇರ್ಕೊಂಡಿದ್ದಾರೆ. ಅದು ಅಳದಂಗಡಿಯ ಸೋಮನಾಥೇಶ್ವರ ಭಜನೆ ಮಂಡಳಿ ಆಗಿರ್ಬೋದು, ಹೊಸಮಾರಿನ ಬ್ರಾಹ್ಮಣ ಮಂಡಳಿ ಆಗಿರ್ಬೋದು, ಎಲ್ಲವೂ ಕೂಡ ಕುಣಿತ ಭಜನೆ ತಂಡಗಳು ಇಲ್ಲಿ ಬಂದು ಈ ಒಂದು ಭವ್ಯ ಮೆರವಣಿಗೆ ಪಾಲ್ಗೊಳ್ಳುತ್ತಿದ್ದಾರೆ. ಸೊ ಈಗಾಗಲೇ ಈ ಭವ್ಯ ಮೆರವಣಿಗೆ ಹೊರಡ್ತಾ ಇದೆ. ಎಲ್ಲರೂ ಕೂಡ ಈ ಒಂದು ದೇವರ ಭಾವನೆ ಇಟ್ಕೊಂಡು ಸೋಮನಾಥೇಶ್ವರಿ ದೇವಿಯ ಒಂದು ಆರಾಧನೆ ಮಾಡ್ತಾ ಎಲ್ಲರೂ ಕೂಡ ಈ ಒಂದು ಭವ್ಯ ಮೆರವಣಿಗೆಯಲ್ಲಿ ದೇವರ ಒಂದು ಉದ್ಧಾರ ಅಂತ ಹೇಳ್ತಾರೆ, ಶಿವಾಯ ಅಂತ ಹೇಳ್ತಾರೆ, ಎಲ್ಲರೂ ಕೂಡ ಈ ಮೆರವಣಿಗೆಯಲ್ಲಿ ಹೊರಡ್ತಾ ಇದ್ದಾರೆ. ಹಿರಿಯರನ್ನ ಸಮಕ್ಷ ಮಾಡಿ ಈ ಪ್ರಮುಖ ಕಾರ್ಯಕ್ರಮದ ಜೊತೆ ಈ ಪ್ರಮುಖ ಗಳಿಗೆ ಈ ಮೆರವಣಿಗೆ ಎದುರಾದ ಜೊತೆಯ ಒಂದು ಮೇರೆ ಆಯ್ತ ಬೆಳಿಗ್ಗೆ ಒಂದು ವಾದ್ಯ ಗೋಳು ಅಂದ್ರೆ ಚಿನ್ನಾರಿ ಜೊತೆಯ ಚಿನ್ನಾರಿ ಗೋಲನ್ನ ಪ್ರದರ್ಶನ ನೀಡುತ್ತಿದ್ದಾರೆ. ಗಣಪತಿ ಕೈಲಾಸಗಿರಿಯಿಂದ ಕೈಲಾಸಗಿರಿಯಿಂದ
ಇವತ್ತು ಹೊರಕಾಣಿಕೆ ಸಂಭ್ರಮ ಅಂದ್ರೆ ಊರಿಗೆ ಒಟ್ಟಾಗಿ ಶ್ರದ್ಧಾ ಭಕ್ತಿಯಿಂದ ದೇವರ ಹೊರಕಾಣಿಕೆ ಸಮಾಚರಣೆ ಮಾಡಬೇಕು. ಬಹಳ ಚಂದಾಟ ಆಗ್ತಾ ಇದೆ. ಮಕ್ಕಳಿಂದ ಭಜನಾ ಕಾರ್ಯಕ್ರಮ, ಹಿಂದೂಗಳ ಹೊರಕಾಣಿಕೆ ಭಕ್ತಾದಿಗಳು ಬಹಳ ವಿಜೃಂಭಣೆಯಿಂದ ಆಚರಣೆ ಸಂತೋಷ ಪಡ್ತೇನೆ. ಈ ಅಜ್ಲ ಸೀಮೆಗೆ ಅದರದ ಮಹತ್ವ ಇದೆ, ಹಿನ್ನೆಲೆ ಇದೆ. ಸೊ ಇದರಲ್ಲಿ ಬರುವಂತಹ ಬೇರೆ ಬೇರೆ ದೇವಸ್ಥಾನದಲ್ಲಿ ಇದು ಕೂಡ ಒಂದು ಸೋಮನಾಥೇಶ್ವರಿ ಅರ್ಧನಾರೀಶ್ವರ ಕಲಶ ರೂಪದಲ್ಲಿ ಅದನ್ನು ಪ್ರತಿಷ್ಠಾಪನೆ ಮಾಡಿದ್ದಾರೆ. ಸೊ ಇದರ ವಿಶೇಷತೆ ಬಗ್ಗೆ ನಿಮ್ಗೆ ಏನ್ ಗೊತ್ತಿದೆ? ಇದು ಅಜ್ಲ ಸೀಮೆಯ ದೊಡ್ಡ ದೇವಸ್ಥಾನ. ಇಲ್ಲಿ ಕಲಶ ರೂಪದ ದೇವರನ್ನು ಪೂಜೆ ಮಾಡ್ತಾರೆ. ಹಿಂದಿನ ಕಾಲದಲ್ಲಿ ರಾಜರು ಇರುವಾಗ ಯುದ್ಧಕ್ಕೆ ಹೋಗುವ ಎಲ್ಲೆಲ್ಲಿ ರಾಜರು ಹೋಗ್ತಾರ ಈ ದೇವರ ಕಲಶದ ಮುಖಾಂತರ ದೇವರನ್ನು ಆನಂದ ಮಾಡಿ ಕೇಳಿ ಬರ್ತಿದೆ. ಸಂತೋಷ ಆಗ್ತದೆ ನಿಮಗೆ. ಒಂದು ಅರಸ ಮೈದಾನದ ದೇವಸ್ಥಾನ, ಇದು ಕೂಡ ಒಂದು ಅರಸ ಮೈದಾನದ ಒಂದು ದೇವಸ್ಥಾನ. ಸೊ ಅದು ಎಷ್ಟು ಪುರಾತನ ದೇವಸ್ಥಾನ. ಸೊ ಇಂಥ ದೇವಸ್ಥಾನಗಳಿಗೆ ಈಗಿನ ಯುವಜನತೆಗೆ ಎಷ್ಟು ಗೊತ್ತಾಗಬೇಕಾಗಿದೆ, ಈಗಿನ ಎಷ್ಟು ಗೊತ್ತಾಗಬೇಕು ಈ ಒಂದು ಅರಸ ಮೈದಾನದ ದೇವಸ್ಥಾನ ಬಗ್ಗೆ. ಹೌದು, ದೇವರ ಸೋಮಾದೇಶ್ವರ ಅಂತ ಹೇಳಿ ಅರಸರ ಮಕ್ಕಳಿಂದ ಆರಾಧನೆ ಮಾಡ್ತಾ ಬರ್ತಾ ಇದ್ದಾರೆ. ಅದರಿಂದ ಅಧ್ಯಕ್ಷ ಮೇಲೆ ವೇಣೂರು ದೇವಸ್ಥಾನ ಮಾಲಿಂಗೇಶ್ವರ, ಇಲ್ಲಿ ಸೋಮಾದೇಶ್ವರ ವಿಶೇಷವಾಗಿ ಆರಾಧನೆ ಮಾಡ್ತಾ ಇದ್ದು ಈ ಕಾಣಿಸಿಕೊಂಡು ಬಹಳ ಕಡಿಮೆ. ಒಂದು ದೇವಸ್ಥಾನ ನಮ್ಮ ಸೀಮೆಯಲ್ಲಿ ಸೋಮದೇವ ದೇವಸ್ಥಾನ ನೋಡಬಹುದು. ಈ ಒಂದು ಸೋಮನಾಥೇಶ್ವರ ದೇವಸ್ಥಾನ ಬಗ್ಗೆ ಅನೇಕ ಕಥೆ ಇದೆ. ಒಂದು ಹಿಂದಿನ ಕಾಲದಲ್ಲಿ 1400 ವರ್ಷದ ಹಿಂದೆ ಇರ್ಬೋದು, ಆವಾಗ ರಾಜರು ಯುದ್ಧಕ್ಕೆ ಹೋಗಬೇಕಾದ್ರೆ ಇದೇ ಒಂದು ಮೂರ್ತಿ ತೆಗೆದುಕೊಂಡು ಯುದ್ಧ ಹೋಗ್ತಾ ಇದ್ರು ಅಂತ ಮಾತುಗಳಿದೆ. ಇನ್ನು ಈ ಒಂದು ಬ್ರಹ್ಮಕಲಶ ಸಮಿತಿಯ ಕಾರ್ಯದರ್ಶಿಯಾಗಿರುವಂತಹ ದೇವೇಂದ್ರ ಹೇಳಿದ್ದಾರೆ. ಸರ್, ಈಗ ನೋಡ್ತಾ ಇದೆ ಹೊರಕಾಣಿಕೆ ಹೋಗ್ತಾ ಇದೆ. ಎಷ್ಟು ಈ ಒಂದು ಸಂಭ್ರಮ ಕ್ಷಣ ನಿಮ್ಗೆ ಹೇಗೆ ಹೇಳ್ತಿದ್ದೀರಾ? ಇದು ನಮ್ಮ ಅಖಿಲ ಸಭೆಗೆ ಸಂಬಂಧಪಟ್ಟಂತ ಸೋಮನಾಥೇಶ್ವರ ದೇವರ ಬ್ರಹ್ಮಕಲಶ 17 ವರ್ಷದ ಮೇಲೆ ಆಗುವಂತ ಬ್ರಹ್ಮಕಲಶ. ಈ ದೇವಸ್ಥಾನವು 32 ಧರ್ಮಕ್ಕೆ ಸಂಬಂಧಪಟ್ಟದ್ದು. ಅಲ್ಲಿನ ಆಡಳಿತಿಗೆ ಒಳಪಟ್ಟಂತ ದೇವಸ್ಥಾನ. ಇವತ್ತು ಬಹಳ ಅದ್ದೂರಿಯಿಂದ ನಾವು ಸುಮಾರು 25 ತಂಡಗಳನ್ನು ಒಳಗೊಂಡಂತ ಒಂದು ಭಜನಾ ತಂಡವಂತ ಒಂದು ಮೆರವಣಿಗೆ ಹಾಗೆ ಹೊರಕಾಣಿಕೆ ಮೆರವಣಿಗೆ ನಡೀತಾ ಇದೆ. 32 ಗ್ರಾಮದಿಂದ ಕೂಡ ಹೊರಕಾಣಿಕೆಯಲ್ಲಿ ಸಮರ್ಪಣೆ ಆಗ್ತಾ ಇದೆ. ವಿವಿಧ ಬೇರೆ ಬೇರೆ ರೀತಿಯ ಒಂದು ವೇಷಭೂಷಣಗಳು ಇರಬಹುದು ಅಥವಾ ಒಂದು ಮನೋರಂಜನಾ ಕಾರ್ಯಕ್ರಮದ ಜೊತೆಯಲ್ಲಿ ಹೊರಕಾಣಿಕೆ ಸಾಗಿ ಬರ್ತಾ ಇದೆ. ಇದು ನಮ್ಗೆಲ್ಲರಿಗೂ ಕೂಡ ಒಂದು ಬಹಳ ಸಂತೋಷದ ವಿಷಯ. ಯಾಕಂತ ಹೇಳಿದ್ರೆ ನಾವೆಲ್ಲರೂ ಪಾಲ್ಗೊಳ್ಳೋದು ಬಹಳ ವಿಶೇಷ. 17 ವರ್ಷದ ಮೊದಲು ಇದೇ ರೀತಿಯ ಒಂದು ವಿಜೃಂಭಣೆಯ ಬ್ರಹ್ಮಕಲಶ ಆಗಿತ್ತು. ಈಗ ಮತ್ತೊಮ್ಮೆ ಆ ಬ್ರಹ್ಮಕಲಶ ನೋಡುವಂತ ಯೋಗ ಬಗ್ಗೆ ನಮ್ಗೆಲ್ಲರೂ ಸಿಕ್ಕಿದೆ. ಈಗ 17 ವರ್ಷದ ನಂತರ ಆಗ್ತಿರುವಂತಹ ಬ್ರಹ್ಮಕಲಶೋತ್ಸವ. ಸೊ ಎಷ್ಟು ತಯಾರಿ ಆಗಿದೆ? ನಾಳೆಯಿಂದ ಶುರುವಾಗ್ತದೆ, 20 ದಿನಗಳ ಕಾಲ ಇದೆ. ಸೊ ಇದಕ್ಕೆಲ್ಲ ಸಿದ್ಧತೆ ಹೇಗಿದೆ? ಯಾವ ಕಾರ್ಯಕ್ರಮ ಇದೆ? ಕೇವಲ ಒಂದು 35 ದಿನಗಳಲ್ಲಿ ನಾವು ಮಾಡಿದಂತ
ಒಂದು ನಿರ್ಧಾರ ಮಾಡಿದಂತ ಬ್ರಹ್ಮಕಲಶ ಈ 35 ದಿನಗಳಲ್ಲಿ ಬೇರೆ ಬೇರೆ ರೀತಿಯ ತಯಾರಿಗಳಾಗಿ ರಾತ್ರಿ ಹಗಲು ಸ್ವಯಂ ಸೇವಕರು ಹಾಗೂ ಇತರ ಪರವರು ವಿಶೇಷವಾಗಿ ಈ ಸಂಬಂಧ ರಾಜರಸೀಮೆಗೆ ಸಂಬಂಧಪಟ್ಟಂತ ಸರ್ಕಾರದವರು ಎಲ್ಲರೂ ಕೂಡ ಇದರಲ್ಲಿ ಶ್ರಮ ವಹಿಸಿದ್ದಾರೆ. ಬಹಳ ವಿಜೃಂಭಣೆಯಾಗಿದೆ, ಒಂದಷ್ಟು ಜೀರ್ಣೋದ್ಧಾರ ಕಾರ್ಯ ಕೂಡ ಆಗಿದೆ. ಈಗ ನಮ್ಮ ಎಲ್ಲರೂ ಸಂತೋಷ. ಇನ್ನು 5 ದಿನ ಈ ರೀತಿಯ ವಿಜೃಂಭಣೆಯ ಬ್ರಹ್ಮಕಲಶ ಒಳ್ಳೆ ರೀತಿಯಲ್ಲಿ ಸಾಗಿ ಹೋದ್ರೆ ಆ ದೇವರು ಆಶೀರ್ವಾದ ನಮ್ಗೆಲ್ಲರಿಗೆ ದೊರಕ್ತದೆ ಅನ್ನೋ ಒಂದು ಭಾವನೆ. ಈ ಹೊರತಾಗಿ 2 ಕಡೆ ಆಗ್ತಾ ಇದೆ, ಒಂದು ಕೆದು ಮತ್ತು ಅರಣ್ಯ ಬಸ್ತಿದಾಗ ಇದರ ವ್ಯವಸ್ಥೆ ಹೇಗಿದೆ? 2 ಕಡೆಯಲ್ಲೂ ಕೂಡ ಬಹಳ ವಿಜೃಂಭಣೆಯಿಂದ ಆ ಕಡೆಯಿಂದ ಮತ್ತು ಈ ಕಡೆಯಿಂದ ಬಂದು ದೇವಸ್ಥಾನದ ಮುಂಭಾಗದಲ್ಲಿ ನಾವೆಲ್ಲರೂ ಕೂಡ ಎದುರುಗೊಂಡು ಹೊರಗಾಣಿಕೆಯನ್ನು ದೇವರಿಗೆ ಸಮರ್ಪಣೆ ಮಾಡ್ತಾ ಇದ್ದೇವೆ. ಸರಿಸುಮಾರು 3 ರಿಂದ 4 ಸಾವಿರ ಸಂಖ್ಯೆಯಲ್ಲಿ ಸೇರಿದೆ. ಇದು ಬಹಳ ವಿಶೇಷವಾದ, ಯಾಕಂತಂದ್ರೆ ಬ್ರಹ್ಮಕಲಶವನ್ನು ಯಶಸ್ವಿ ಆಗಬೇಕಾದ್ರೆ ಹೊರಗಾಣಿಕೆ ಯಶಸ್ವಿ ಆಗುತ್ತೆ, ಇದು ಬಹಳ ಮುಖ್ಯ. ಹಾಗಾಗಿ ಬ್ರಹ್ಮಕಲಶ ಖಂಡಿತ ಯಶಸ್ವಿ ಆಗುತ್ತೆ ಅಂತ ನಮ್ಮ ಭಾವನೆ. ಇವತ್ತು ಸುಬ್ರಹ್ಮಣ್ಯ ಮಠಕ್ಕೆ ಬಂದಿರೋದು ಯಾವ ಲಕ್ಷಣ? ಈ ಹೊರಗಾಣಿಕೆಯನ್ನು ಉದ್ಘಾಟನೆ ಮಾಡಿದ್ದು ಸುಬ್ರಹ್ಮಣ್ಯ ಸ್ವಾಮಿಗಳು. ಯಾಕಂದ್ರೆ ಸುಬ್ರಹ್ಮಣ್ಯ ಸ್ವಾಮಿಗಳಿಗೆ ಮತ್ತೆ ಈ ಒಂದು ಅಲದಂಗನ ಅರಮನೆಗೆ ಬಹಳ ಉತ್ತಮವಾದ ಸಂಬಂಧ ಇದೆ. ಹಾಗಾಗಿ ಒಂದು ವಿಶೇಷ, ಎಲ್ಲಿ ಕೂಡ ಸ್ವಾಮಿಗಳ ಒಂದು ಉದ್ಘಾಟನೆ ಮಾಡೋದು ಬಹಳ ಕಡಿಮೆ. ಹಾಗಾಗಿ ಇಲ್ಲಿ ಇದೊಂದು ಬಹಳ ವಿಶೇಷ ಸ್ವಾಮೀಜಿಯಿಂದ ಉದ್ಘಾಟನೆ ಆಗ್ತದೆ. ಹಾಗೆ ಧರ್ಮ ಹರಸೇನ ಕುಮಾರವರು ಬಂದು ಉದ್ಘಾಟನೆ ಮಾಡಲಿಕ್ಕಿದ್ದಾರೆ. ಹಾಗೆ ಬರೋಣದ ನವಶಕ್ತಿ ಶಶಿಧರ ಶೆಟ್ಟಿ ಅವರು ನಮ್ಮ ಸ್ವಾಗತ ಸಮಿತಿ ಅಧ್ಯಕ್ಷರಾಗಿ ಅವರು ಕೂಡ ಇವತ್ತು ವೇದಿಕೆಯನ್ನು ಹಂಚಿಕೊಳ್ಳಲಿಕ್ಕಿದ್ದಾರೆ. ಹಾಗೆ ತಿಮ್ಮನಗರದ ಅಖಿಲ ಮಾರ್ಗದರ್ಶನ ಹಾಗೂ ಅಧ್ಯಕ್ಷತೆಯಲ್ಲಿ ನಮ್ಮ ಬ್ರಹ್ಮಕಲಶ ಇವತ್ತಿನ ಕಾರ್ಯಕ್ರಮ ಹೊರಗಡೆ ಸಮರ್ಪಣೆ, ತೋರಣ ಮುಹೂರ್ತ, ಆಮೇಲೆ ಸಭಾ ಕಾರ್ಯಕ್ರಮ ಮತ್ತೆ ವೈದಿಕ ಕಾರ್ಯಕ್ರಮಗಳು ಇವತ್ತು ನಡೀತಾ ಇದೆ. ಹೇಳೋ ಪ್ರಕಾರ ಇವತ್ತಿನಿಂದ ಎಲ್ಲ ಒಂದು ಕಾರ್ಯಕ್ರಮ ನಡೀತಾ
ಆಗಮನ, ಪೂರ್ಣಕುಂಭ ಸ್ವಾಗತ, ದೇವತಾ ಪ್ರಾರ್ಥನೆ.
ಕಲಶೋತ್ಸವದ ಸ್ವಾಮಿ ಅಯ್ಯಪ್ಪ ಶರಣಮಯ್ಯಪ್ಪ ಸ್ವಾಮಿ ಅಯ್ಯಪ್ಪ ಶರಣಮಯ್ಯಪ್ಪ ಸ್ವಾಮಿ ಅಯ್ಯಪ್ಪ ಶರಣಮಯ್ಯಪ್ಪ ಸ್ವಾಮಿ ಅಯ್ಯಪ್ಪ ಶರಣಮಯ್ಯಪ್ಪ ಸ್ವಾಮಿಯೇ ಅಯ್ಯಪ್ಪ ಸ್ವಾಮಿಯೇ ಅಯ್ಯಪ್ಪ ಸ್ವಾಮಿಯೇ ಅಯ್ಯಪ್ಪ ಸ್ವಾಮಿಯೇ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಯತಿ ಪರಿಮಳ ಜನದ ಚಂದ ಪರಿಮಳ ಅಯ್ಯಪ್ಪ ಸ್ವಾಮಿಯ ಆಲಯದಿ ಚಂದನ ಪರಿಮಳ ಯತಿ ಪರಿಮಳ ಜನದ ಚಂದ ಪರಿಮಳ ಅಯ್ಯಪ್ಪ ಸ್ವಾಮಿಯ ಆಲಯದಿ ಚಂದನ ಪರಿಮಳ ಯಜ್ಞ ಪರಿಮಳ ಮನೆಯಲ್ಲಿ ಯಾವ ಪರಿಮಳ ಯಜ್ಞ ಪರಿಮಳ ಮನೆಯಲ್ಲಿ ಯಾವ ಪರಿಮಳ ಪರಿಮಳ ಯತಿ ಪರಿಮಳ ಜನದ ಚಂದ ಪರಿಮಳ ಅಯ್ಯಪ್ಪ ಸ್ವಾಮಿಯ ಆಲಯದಿ ಚಂದನ ಪರಿಮಳ ದರ್ಶನದಿ ಪುಣ್ಯ ನೀಡೆ ಕಾಯುತ್ತಿರುವನು ದರ್ಶನದಿ ಪುಣ್ಯ ನೀಡೆ ಕಾಯುತ್ತಿರುವನು ಆನಂದ ರೂಪನಾಗಿ ವರವ ಕೊಡುವನು ಯತಿ ಪರಿಮಳ ಗಂಧ ಪರಿಮಳ ಸ್ವಾಮಿಯ ಆಲಯದಿ ಚಂದನ ಪರಿಮಳ ಯತಿ ಪರಿಮಳ ಗಂಧ ಪರಿಮಳ ಸ್ವಾಮಿಯ ಆಲಯದಿ ಚಂದನ ಪರಿಮಳ ಅಕ್ಕ ಆಚೆ ಎದುರು ಬರೋಣ ಅಕ್ಕ ಆಚೆ ಎದುರು ಬರೋದು ಅಲ್ಲಿಂದ ಹೂ ಬರೋದು ನನ್ನ ಕೆಲವೇ ಭಕ್ತರು ಈ ಕಾರ್ಯಕ್ರಮದ ಪರ್ವದ ಉದ್ದೀಪನ ನೆಗೆತ್ತು ಬಂದುಕೊಂಡು ಮಾತ ಭಗವತ್ ಭಕ್ತರಿನ ಉತ್ತಮ ತಾಲೂಕಿನ ಸಮಕ್ಷ ಮಾಡಿ ಈ ಪರ್ವದ ಕಾರ್ಯಕ್ರಮದ ಪಡಿಮೂಡಿಕೊಂಡು ಆ ನಿಲಟೆ ಭಕ್ತಿನ ಹೊರ ಕಾಣಿಕೆ ಇತ್ತೆ ದೇವಸ್ಥಾನದ ಅಂಗಣದ ಸುಲೈತ ಮರಗಿಲಿಗೆ ಪೋಯರೆಗೊಂಡು ನನ್ನ ಕೆಲವೇ ಭಕ್ತರು ಸಮಸ್ತ
ಸಮಸ್ತ ಗಣ್ಯ ಅತಿಥಿಗಳ ಸಮಕ್ಷಮಡೆ ಇವತ್ತಿನ ವೈದಿಕ
ವೇಣೂರು ಅಜಿಲ ಸೀಮೆದ ಒಲಪಟ್ನಂಚಿತ್ತಿನ ಶ್ರೀ ಸೋಮನಾಥೇಶ್ವರಿ ದೇವಸ್ಥಾನ ಹಳದಂಗಡಿನತ್ತ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ ಅಂಚನೆ ಜಾತ್ರಾ ಮಹೋತ್ಸವದ ಪ್ರಾರಂಭದ ಕ್ಷಣಟುಪ್ಪುನ ನಮ ಇನಿಕಾನಗ ಬ್ರಹ್ಮಕಲಶೋತ್ಸವ ದುಂಬಾದು ಹೊರೆ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ತದೆ ತೋರಣ ಮುಹೂರ್ತ ಮಲ್ತದೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಪೂಜ್ಯರಾಯನ ಹರ್ಷೇಂದ್ರ ಕುಮಾರನ ದಿವ್ಯ ಹಸ್ತೋಡು ಉಗ್ರಾಣ ಮುಹೂರ್ತಲ ನೆರವೇರಿಸಾದು ಇತ್ತೆ ನಾವು ಮಾತಿರಲ ಒಟ್ಟಿಪ್ಪದು ಒಂದು ಎಲ್ಲಿಯ ಸಭಾ ಕಾರ್ಯಕ್ರಮದಂಚಿ ಬರೋದಿಲ್ಲ ದೂರ ದೂರ ಇತ್ತನಂಚಿತ್ತನ ಮಾಂತ ಭಗವದ್ಭಕ್ತಿರಲ ಬರ್ತದೆ ಆಸನನ್ನು ಸ್ವೀಕಾರ ಮಲ್ತದೆ ನಡಪುನಂಚಿತ್ತನ ಪುರಲಕಂಠದ ಸಭಾ ಕಾರ್ಯಕ್ರಮಗಳನ್ನ ಯಶಸ್ವಿ ಮಲ್ತುಕೊಂಡು ಪಂಡದ ನಿಕಲ್ಡ ದುಂಬೊತ್ತಾದು ಪ್ರಾರ್ಥನೆ ಮಲ್ತನು नमो देव्यै महादेव्यै शिवायै नमः नमः प्रकृत्यै भद्रायै नियतावनतास्पदाम् अभीप्सितार्थसिद्ध्यर्थं भूयुदयस्वरैरपि सर्वविघ्नजिते तस्मै गणाधिपतये नमः सपरिवाराय महागणपतये नमः सोमनाथेश्वरी नमः समर्पयामि ಈ ಪ್ರಕಾರವಾದ ಸರ್ವೆಲ್ಲ ಕೈ ಮುಗಿಯುವುದು ಮಹಾತಾಯಿ ಸೋಮನಾಥೇಶ್ವರ ಪ್ರಾರ್ಥನೆ ಮುಗಿಯುವುದ ವಿಶೇಷವಾದ ಗುರುಕುಲ ಅಂಚನೆ ಮಾತ ನಮ್ಮ ವಿಶೇಷವಾದ ನಮ್ಮ ಸೀಮೆದೇವರು ಸೋಮನಾಥೇಶ್ವರ ಬ್ರಹ್ಮಕಲಶೋತ್ಸವದಲ್ಲಿ ಆ ಮಹಾಮಲ್ಲ ಸೇವೆ ಅನ್ನದಾನ ಸೇವೆ ಅವರನ್ನು ನಾಟ ಐಕಾದೆ ಆ ದೇವರನ್ನ ಸನ್ನಿಧಾನವು ದೇವರ ಕೊಂಡಂಚಿನ ಸಂಪತ್ತು ಹಸಿರು ಹೊರಕಾಣಿಕೆ ನಮ್ಮ ದೇವರಿಗೆ ಸಮರ್ಪಣೆ ಮಾಡುವಂತ ನಾಟ ಮಾತರೆಲ್ಲ ಅಕ್ಷಯಾಪುರ ಲೆಕ್ಕ ಈ ಮುಹೂರ್ತ ಸುಮುಹೂರ್ತ ಒಂದು ಮಾತ ಭಕ್ತರನ್ನಕ್ಕೆಲ್ಲ ಊರದಕ್ಕೆಲ್ಲ ರಾಷ್ಟ್ರ ನಮ್ಮ ಸೀಮೆದಕ್ಕೆಲ್ಲ ಇಲ್ಲದೆ ಎಡ್ಡೆ ಸಂಪತ್ತು ವೃದ್ಧಿಯಾದ ಅನ್ನದಾನವೂ ಕೂಡ ನಂಚಿನ ಆ ಮಾತ ಸವಲತ್ತು ಅಕ್ಷಯ ಬೆಲೆಕ ಮಹಾತಾಯಿ ಅನುಗ್ರಹ ಸರಿವಲ್ಲ ಏಕಚಿತ್ತುಗಳು ಪ್ರಾರ್ಥನೆ ಗೋವಿಂದ ಗೋವಿಂದ ಕಾರ್ಯಕ್ರಮದಂಚಿ ಮನಾದಿಗೆದ ಪಿನ್ನೇರು ಬತ್ತೊಂದುಲ್ಲೇರಿ ಇನಿತ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ನಮ್ಮ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಅಧ್ಯಕ್ಷರು ಹಳದಂಗಡಿ ಅರಮನೆದ ಅರಸರಾಯನಡ ಪದ್ಮಪ್ರಸಾದ್ ವಸೀಲರು ವಹಿಸೋಣಿರುಳ್ಳಿರಿ ಕಾರ್ಯಕ್ರಮಡು ಶ್ರೀ ಸುಬ್ರಹ್ಮಣ್ಯ ಮಠದ ಶ್ರೀ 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 ವಿದ್ಯಾಭೂಷಣ ಸ್ವಾಮೀಜಿಯರು ಆಶೀರ್ವಚನ ಮಲ್ಪೆರಲ್ಲಿರಿ ಅಂಚನೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಹರ್ಷೇಂದ್ರ ಕುಮಾರ್ ವಿಧಾನ ಪರಿಷತ್ ಸದಸ್ಯರಾಯನ ಹರ್ಷೇಂದ್ರ ಕುಮಾರ್ ಪ್ರತಾಪ್ ಸಿಂಹ ನಾಯಕರು ಖ್ಯಾತ ಉದ್ಯಮಿಲಯನಂಚಿತ್ತಿನ ಶಶಿಧರ್ ಶೆಟ್ಟಿ ಬರೋಡ ಧಾರ್ಮಿಕ ಪರಿಷತ್ತದ ರಾಜ್ಯ ಸಮಿತಿ ಸದಸ್ಯರಾಯನ ಶ್ರೀಮತಿ ಮಲ್ಲಿಕಾ ಪ್ರಶಾಂತ್ ಪಗಲರಿ ಧಾರ್ಮಿಕ ಪರಿಷತ್ ಸದಸ್ಯರಾಯನಂಚಿತ್ತಿನ ಯೋಗೀಶ್ ಕುಮಾರ್ ನಮ್ಮ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಕಾರ್ಯಾಧ್ಯಕ್ಷರಾಯನಂಚಿತ್ತಿನ ದೇವೇಂದ್ರ ಹೆಗ್ಡೆರಿ ಹಳದಂಗಡಿ ಬ್ರಹ್ಮಕಲಶೋತ್ಸವದ ಸಂಚಾಲಕರಾಯನಂಚಿತ್ತಿನ ಶಿವಪ್ರಸಾದ್ ಅಜಿಲೇರಿ ಹಳದಂಗಡಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯನಂಚಿತ್ತಿನ ಶ್ರೀಮತಿ ನಳಿನಿ ಮೆಕ್ಲಿ ವೇದಿಕೆಗೆ ಬರಡು ಮೆಕ್ಲಿನಿ ಕಾರ್ಯಕರ್ತರಲ್ಲಿ ತಂದು ಬರಡೊಂದು ಆತ್ಮೀಯವಾದ ವಿನಂತಿ ಮಲ್ತೊಂದಲ್ಲೇ ದಯಮಲ್ತದೆ ನಮ್ಮ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಸ್ವಾಗತ ಸಮಿತಿದ ಅಧ್ಯಕ್ಷರು ಉದ್ಯಮಿಲು ಕೊಡುಗೈ ದಾನಿಯಂಚಿತ್ತಿನ ಶಶಿಧರ ಶೆಟ್ಟರು ಬರೋಡ ದಯಮಲ್ತದೆ ವೇದಿಕೆಗೆ ಬರಡು ಅಂಚನೆ ಶಿವಪ್ರಸಾದ್ ಅಜಿಲೇರಿ ದೇವೇಂದ್ರ ಹೆಗ್ಡೆರಿ ದೇವೇಂದ್ರ ಹೆಗ್ಡೆ ಬಲೆ ಶಿವಣ್ಣ ಬಲೆ ಬಲೆ ದೇವೇಂದ್ರ ಹೆಗ್ಡೆ ಬಲೆ ದಯಮಲ್ತದ ಅಲ್ಪ ದೂರ ದೂರಡಿತನಂಚಿತ್ತಿನ ಭಗವದ್ಭಕ್ತರು ದಯಮಲ್ತದ ಬತ್ತದೆ ಸಭಾ ಚಾವಡಿದ ಎದುರುಡು ಬತ್ತದೆ ಆಸೀನ್ ರಾವುಡು ಮಾತಿರಲ್ಲ
ಅಂಚೆ ಸುತ್ತಮುತ್ತ ಉಂತೊಂದಿತ್ತಿನಕ್ಲು ಪೂರೆಲ್ಲ ಮೂಲು ಕುರ್ಚಿದ ವ್ಯವಸ್ಥೆ ಮಲ್ದಂಡು ದಯಮಲ್ತದ ಇನ್ನು ಸ್ವೀಕಾರ ಮಲ್ತದ್ದು ಆಸನನ್ನು ಸ್ವೀಕಾರ ಮಲ್ಪಡು. ಓಂ ಶ್ರೀ ಸೋಮನಾಥೇಶ್ವರಿಯೇ ನಮಃ. ವೇಣೂರು ಅಜಿಲ ಸೀಮೆದ ಪಟ್ಟದ ದೇವರು ವೇಣೂರು ಮಹಾಲಿಂಗೇಶ್ವರನು ಅಂಚನೆ ಸೋಮನಾಥೇಶ್ವರನು ದುಂಬತ್ತಾದ ಸ್ಮರಣೆ ಮಲ್ತೊಂದು. ಆತ್ಮೀಯ ಭಗವದ್ಭಕ್ತರೇ, ಕುಡರಿದಕ್ಕದು ಉಂಡು ಮಲ್ತಿನ ಪರಶುರಾಮ ಸೃಷ್ಟಿದ ತುಳುನಾಡದ ಪುಣ್ಯದ ಮಣ್ಣು ದೈವ ದೇವರನ್ನು ಆರಾಧನೆ ಮಲ್ತೊಂದು ನಾಗಗ ತನು ಕೊರದು ಅನಾದಿ ಕಾಲೊಡೆದು ಬುಕ್ಕಲ ಹಿರಿಯರೇ ಸಂಸ್ಕಾರ ಸಂಸ್ಕೃತಿನ ಒರಿತೊಂದು ಬತ್ತನ ಮಾನಾದಿಗದ ಅಜಿಲ ಸೀಮೆ ಅಳದಂಗಡಿ ಅರಮನೆತ ಅರಸುಲು ಪಟ್ಟಾಭಿಷಕ್ತರಾದ 1995 ಇಸವಿಡು ಪಟ್ಟಾಭಿಷಕ್ತರಾಯಿರು. ಹೊಸ ಆನಿಡಿದು ಇನಿಲಾಗಾಯಿತು ಸುಮಾರು 29 ವರ್ಷದ ಅವಧಿಡು ತನ್ನ ಸೀಮೆಡು ಪುಣಂಚಿತ್ತಿನ ಮಾಂತ ದೇವಸ್ಥಾನಲೆಲ್ಲ ಅಜೀರ್ಣಾವಸ್ಥೆ ಇಡಿತ್ತಿನ ಸಂದರ್ಭಡು ಐನ ಜೀರ್ಣೋದ್ಧಾರ ಮಲ್ತದು ಬ್ರಹ್ಮಕಲಶೋತ್ಸವ ಮಲ್ತನಂಚಿತ್ತಿನ ಮಲ್ಲ ಪುಣ್ಯದ ಕೆಲಸ ಆರನ ಕಾಲಗಟ್ಟುಡು ನಡತನೊಂದು ಪಣಿಯರೆ ನಂಗೆ ಭಾರಿ ಪೆರ್ಮೆ ಬಂದುಲೆ. ಅಂಚನೆ 2007 ಇಸವಿಡು ವೇಣೂರು ಸೀಮೆದ ನಮ್ಮ ಅಳದಂಗಡಿ ಅರಮನೆಗೆ ಸಂಬಂಧಪಟ್ಟಂಚಿತ್ತಿನ ಶ್ರೀ ಸೋಮನಾಥೇಶ್ವರಿ ದೇವಸ್ಥಾನ ಅಳದಂಗಡಿ ನೆತ್ತ ಜೀರ್ಣೋದ್ಧಾರ ಆದು ಲಕ್ಷೋಪಲಕ್ಷ ಜನಕುಲ್ನ ಉಪಸ್ಥಿತಿಡು ಭಾರಿ ಪೊರ್ಲುಡು ಮಾಂತೆರ್ಲ ಒಗ್ಗಟ್ಟುಡು ಭಾರಿ ಎಡ್ಡೆಂತನ ಬ್ರಹ್ಮಕಲಶೋತ್ಸವ ನಡತೀನಿ. ಆನಿಡಿದು ಲಾಗಾಯ್ತು ಇನಿ ಮುಟ್ಟಗಳ ಪೆಜ್ಜೆ ಇಡ್ಲ ಎಡ್ಡೆಪ್ಪುದ ಧಾರ್ಮಿಕ ಕೆಲಸ ಕಾರ್ಯಗಳು ಮಲ್ತೊಂದು ಬತ್ತಿನ ಈ ಕ್ಷೇತ್ರಡು ಇನಿಕಾನಗ 17ನೇ ವರ್ಷದ ಬುಕ್ಕ ಪಿರೋರ ಶ್ರೀ ಕ್ಷೇತ್ರದ ಸೋಮನಾಥೇಶ್ವರಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಮಲ್ಪುಣಂಚಿತ್ತಿನ ಪುಣ್ಯ ಕಾರ್ಯಡು ನಮ್ಮ ಮಾಂತೆರ್ಲ ಒಟ್ಟು ಸೇರೊಂದ ಇಂಚಿತ್ತಿ ಬ್ರಹ್ಮಕಲಶೋತ್ಸವ ಇನಿಡಿದು ಲಾಗಾಯ್ತು 16 ತಾರೀಕು ಪುಟ್ಟ ನಡತದು ಬುಕ್ಕ 20 ತಾರೀಕು ಮುಟ್ಟ ಜಾತ್ರೋತ್ಸವ ನಡಪುಣಂಚಿತ್ತಿನ ಈ ಕಾಲಗಟ್ಟುಡು ಇನಿಕಾನಗ ನಮ್ಮ ಪುರ್ಲ ಕಂಠದ ಮಾತೆರ್ಲ ಒಟ್ಟು ಸೇರಿದು ಹಸಿರು ವಾಣಿ ಕೊಣತದು ತೋರಣ ಮೂರ್ತ ಆದು ಉಗ್ರಾಣ ಮೂರ್ತನು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಹರ್ಷೇಂದ್ರ ಕುಮಾರ್ ನೆರವೇರಿಸಾದು ಪೂಜ್ಯ ಸ್ವಾಮೀಜಿಯರ್ನ ಉಪಸ್ಥಿತಿಡು ಇತ್ತೊಂಜಿ ಎಲ್ಲೆ ಮಟ್ಟದ ನಮ್ಮ ಸಭಾ ಕಾರ್ಯಕ್ರಮಗೂ ಬೈದ ಈ ಸಭಾ ಕಾರ್ಯಕ್ರಮಗೂ ದುಂಬತ್ತಾದ ಪ್ರಾರ್ಥನೆ ಕುಮಾರಿ ಶ್ರೇಯಾ ದೇವಾಡಿಗ ಮುಡಾಯಿತ್ತಲು ಮೇರಡು. ಅಗಜನಂದನ ನಿನಗೆ ವಂದನೆ, ಭುಜಗಭೂಷಣ ನಿನಗೆ ವಂದನೆ. ಅಗಜನಂದನ ನಿನಗೆ ವಂದನೆ, ಭುಜಗಭೂಷಣ ನಿನಗೆ ವಂದನೆ. ತ್ರಿಜಗವಂದಿತ ನಿನಗೆ ವಂದನೆ, ಜಗದಾಧಿಕಾರ್ಯ ನಿನಗೆ ವಂದನೆ, ಜಗದಾಧಿಕಾರ್ಯ ನಿನಗೆ ವಂದನೆ. ಷಣ್ಮುಖ ದೇವೇಂದ್ರ ಗರುಡ ಭಗೀರಥ ಪಾಂಡವ ಸುತರೋ ಪರಮೇಶ್ವರರೋ. ಷಣ್ಮುಖ ದೇವೇಂದ್ರ ಗರುಡ ಭಗೀರಥ ಪಾಂಡವ ಸುತರೋ ಪರಮೇಶ್ವರರೋ. ವಂದಿಸಲೆಂದೇ ನಿದಯ ತೋರೆ, ವಂದಿಸಲೆಂದೇ ನಿದಯ ತೋರೆ. ಕರುಣಾಮಯನಾಗಿ ಧರೆಗಿಳಿದು ಬಂದೆ, ಕರುಣಾಮಯನಾಗಿ ಧರೆಗಿಳಿದು ಬಂದೆ. ಅಗಜನಂದನ ನಿನಗೆ ವಂದನೆ, ಭುಜಗಭೂಷಣ ನಿನಗೆ ವಂದನೆ. ಅಗಜನಂದನ ನಿನಗೆ ವಂದನೆ, ಭುಜಗಭೂಷಣ ನಿನಗೆ ವಂದನೆ. ತ್ರಿಜಗವಂದಿತ
ವಂದನೆ ಜಗದಾಧಿಕಾರ್ಯ ನಿನಗೆ ವಂದನೆ ಜಗದಾಧಿಕಾರ್ಯ ನಿನಗೆ ವಂದನೆ. ಸೊಲ್ಮೇಲು ಇತ್ತೆ ಬತ್ತಿಂಚಿನ ಮಾಂತ ಮಾನಾದಿಗಿದೆ ಬಿನ್ನೆರಿನಿ ಸ್ವಾಗತ ಮಲ್ಪೆರೊಳ್ಳಿರು ನಮ್ಮ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಕಾರ್ಯಾಧ್ಯಕ್ಷರು ಅರಮನೆದ ಓವೇ ಕಾರ್ಯಕ್ರಮ ಮಂಡಲ ಎದುರುಂತದು ಬಾರಿ ಪೊರ್ಲುಡೆ ಯಶಸ್ಸು ಮಲ್ಪುಣಂಚಿತ್ತಿನ ಸನ್ಮಾನ್ಯ ಉದ್ಯಮಿಲೈನ ದೇವೇಂದ್ರ ಹೆಗ್ಡೆ ಕುಕ್ಕರಾಡಿ ಮೇರು ಸ್ವಾಗತ ಮಲ್ಪೆರು. ಸ್ಥಳ ಸಾನ್ನಿಧ್ಯ ನಮ್ಮ ಅಜಿಲ ಸೀಮೆದ ಆರಾಧ್ಯ ದೇವಿ ಅಪ್ಪೆ ಸೋಮನಾಥೇಶ್ವರಿಗೆ ವಂದಿಸದು ಪರಂ ಪೂಜ್ಯ ಸ್ವಾಮೀಜಿಲ್ನ ಆಶೀರ್ವಾದನೆಗೆ ತಂದು ಬಂದುಲೆ ಇನಿ ನಮ್ಮ ಇಡೀ ಅಜಿಲ ಸೀಮೆಗೆ ಒಂಜಿ ಬಾರಿ ಸಂತೋಷ ಬೊಕ್ಕ ಸಡಗರದ ದಿನಪಂಡಲ ತಪ್ಪ ಒಂದು ದಾಯ್ಪಂಡ ನಮ್ಮ ಸೀಮೆದ ಅರಸುಲ್ನ ಆಶಯದ ಲೆಕ್ಕನೆ ನಮ್ಮ ಒಂಜಿ ಮುಲ್ಪ ಬ್ರಹ್ಮಕಲಶ ಮಲ್ಪೋಡು ಪನ್ಪನ ಒಂಜಿ ಆರು ತರಾತುರಿ ಎಂಕ್ಲೆ ಒಂಜಿ ಲೆತ್ತದ ಪಾತೆರ್ನಾಗ ಊರ್ ದಕ್ಕಲು ಅಂಚನೆ ಸೀಮೆಗೆ ಸಂಬಂಧಪಟ್ಟನಗ್ಲು ಮಾತಿರ್ಲ ಆರ್ನ ಪಾತ್ರ ಓಪನದು ಕೇವಲ 38 ದಿನೊಟ್ಟು ಬಾರಿ ತರಾತುರಿದ ತಯಾರಿಡು ಐಟ್ಲ ವಿಶೇಷವಾದ ಸರಿಸುಮಾರು 1.5 ಕೋಟಿದ ಜೀರ್ಣೋದ್ಧಾರದ ಕಾರ್ಯದ ಒಟ್ಟಿಗೆ ನಮ್ಮ ಬ್ರಹ್ಮಕಲಶ ಮಲ್ಪನ ಪನ್ನೊಂಜಿ ಸಂಕಲ್ಪನು ಮಲ್ತದು ಆನೆಡ್ ದಿನಿ ಮುಟ್ಟಲ ಮುಲ್ಪದ ಸೀಮೆಗೆ ಸಂಬಂಧಪಟ್ಟಿನ ಬೊಕ್ಕ ಈ ಒಂಜಿ ಅರಮನೆಗೆ ಸಂಬಂಧಪಟ್ಟಿನ ಮಾತ ಜನಕುಲು ರಾತ್ರಿ ಪಗೆಲು ಬೆಗರ ಸಿಂಟದ ಮುಲ್ಪ ಇನಿ ಕಂಡೆ 2 ಗಂಟೆ ರಾತ್ರಿ ಮುಟ್ಟಲ ಅಲಂಕಾರ ಇಪ್ಪರೆವು ಬೇತೆ ಬೇತೆ ರೀತಿದ ಕೆಲಸನು ಮಲ್ಪುನ ಮುಖಾಂತರ ಇನಿ ಈತೊಂಜಿ ವಿಜೃಂಭಣಿದ ಒಂಜಿ 38 ದಿನೊಟ್ಟು ನಮ್ಮ ಇಡೀ ಅರವದ ಪೇಟೆನೆ ಒಂಜಿ ದೀಪಾಲಂಕೃತವಾದ ಬಾರಿ ಪೊರ್ಲುಡೆ ತೋಜೊಂದುಂಡು ಪಣ್ಣಂದಾಂಡ ನಿಜವಾದ ನಮಕ್ ಈ ಒಂಜಿ ಅಪ್ಪೆ ಸೋಮನಾಥೇಶ್ವರ ದೇವರನ ಒಂಜಿ ಕೃಪಾಶೀರ್ವಾದ ನಮ್ಮ ಮಾತೆರ್ನ ಮಿತ್ ಇತ್ತನೆ ಹಿಡ್ದಾತ್ರ ಈತ್ ಯಶಸ್ವಿ ಆಂಡ್ ಇಟ್ಲ ವಿಶೇಷವಾದ ಇನಿ ನಮ್ಮ ತೂಯ್ಯ ಬೈಯಡ್ 5 ಗಂಟೆಗೆ ಶುರುವಾಯಿನಂಚಿತ್ತಿನ ಅಳದಂಗಡಿದ ಆನೆ ಮಾಲದ ಪ್ರಾರಂಭವಾಯಿನಂಚಿತ್ತಿನ ಹೊರೆ ಕಾಣಿಕೆ ಬಾರಿ ವಿಜೃಂಭಣಿಡು ಇನಿ ನಮಕ್ ಮುಲ್ಪ ಸೇರ್ದುಂಡು ದಾಯ್ಪನ್ನಗ ಒಂಜಿ ಹೊರೆ ಕಾಣಿಕೆ ಯಶಸ್ವಿ ಆದ ನಡತಿನಂದಾಂಡ ಖಂಡಿತ ಆ ಬ್ರಹ್ಮಕಲಶ ಯಶಸ್ವಿ ಆಪುಣು ಪನ್ಪನೈಕ್ ಒಂಜಿ ಶುಭ ಸಂಕೇತ ಪಂಡಲ ತಪ್ಪ ಒಂದು ಐಕೆ ವಿಶೇಷವಾದ ಯಾನು ಮಾತೆ ಹಿಡಿದು ದುಂಬತ್ತವಾದ ಏರ್ಪುರ ಹೊರೆ ಕಾಣಿಕೆ ಸಮರ್ಪಣೆ ಮುಲ್ಪರ್ ಭಾಗವಹಿಸ್ಯಾರಾಕ್ಲೇನೆ ಯಾನು ಇಡೀ ಸೀಮೆದ ಪರವಾದ ಅರಸುಲ್ನ ಪರವಾದ ಮಾತಾ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಪರವಾದ ಮಾತೆ ಹಿಡಿದು ದುಂಬು ಏನಾಕ್ಲೇನೆ ಈ ಒಂಜಿ ಬ್ರಹ್ಮಕಲಶೋಗು ಸ್ವಾಗತ ಮಲ್ತೊಂದುಲ್ಲ ಅಂಚೆನೆ ನನೊಂಜಿ ವಿಶೇಷತೆ ಪಂಡ ಅರಸುಲ್ ಪಂಡೇರ್ ಎಂಕ್ಲೆಗೆ ಹೊರೆ ಕಾಣಿಕೆದ ಉದ್ಘಾಟನೆ ಏರನೆ ಮಲ್ಪುನಂದು ಕೇವಲ 4 ದಿನ ಇಪ್ಪನಾಗ ಮನೆ ಐತಾರದನಿ ಅರಸುಲ್ ಫೋನ್ ಮಲ್ತು ಪಂಡಿರಿ ಯಾನ್ ಬ್ಯಾಂಗ್ಳೂರ್ ಇಪ್ಪನಾಗ ಸುಬ್ರಹ್ಮಣ್ಯ ಸ್ವಾಮಿಲ್ ಒಂಜಿ ಪಾತಿರೋಲಿ ಯಾಕೇನು ಬರ ಪಂಡದು ಯಾನಕ್ಕೆ ಸುಬ್ರಹ್ಮಣ್ಯ ಸ್ವಾಮಿಗೆ ಫೋನ್ ಮಲ್ಪನಾಗ ಆರ್ ಪಂಡೇರಿ ಯಾನ್ ಕಾಸರಗೋಡದ ಕಾರ್ಯಕ್ರಮ ವಹಿಸದೆ ಇತ್ತು ಬೆಂಗಳೂರಿಡೆ ಹುಲ್ಲೆ ದಾದ ಮಲ್ಪೊಡೆ ಹೆಗ್ಡೇರಿ ಬಂದಾಗ ಏನ್ ಪಂಡೆ ಇರೆಗ್ಲ ಅರಸುರೆಗ್ಲ ಬಾರಿ ಅವಿನಾ ಸಂಬಂಧ ಅರಮನೆಗೆಲ ಸುಬ್ರಹ್ಮಣ್ಯ ಮಠಗಳ ಒಂಜಿ ಬಾರಿ ಎಡ್ಡೆ ಸಂಬಂಧಲ ಉಂಡಿದೆ ಗೊತ್ತಿತ್ತಿನ ವಿಚಾರ ಅಂಚಾದು ಅರಸುಲ್ನ ಆಶೆ ಅಂಚಾದು ಈರೇ ಬತ್ತದ ಒಂಜಿ ಹೊರೆ ಕಾಣಿಕೆ ಉದ್ಘಾಟನೆ ಮಲ್ಪಡು ದಾಯಪನ್ನಗ ಒಂಜಿ ಹೊರೆ ಕಾಣಿಕೆದ ಉದ್ಘಾಟನೆ ಸುಬ್ರಹ್ಮಣ್ಯ ಸ್ವಾಮಿಲು ಮಲ್ತಿರಂದಾಂಡ ಅವು ಖಂಡಿತ ಆ ಬ್ರಹ್ಮಕಲಶ ಯಶಸ್ವಿ ಆಪುಣು ಪನ್ಪುನೈಕ್ ಒಂಜಿ ನನೊಂಜಿ ಶುಭ ಸಂಕೇತ ಈ ನಿಟ್ಟಿಡಾರಡೆ ಕೇನ್ನಗ ಅರೆಗೆ ದಾದ ಮಲ್ಪನ್ ಗೊತ್ತಾಯ್ತು ಕಡೆಕ್ ಆರ್ ಕಾಸರಗೋಡದ ಕಾರ್ಯಕ್ರಮನೆ ತುಂಬು ಪಾಡ್ದು ಇನಿ ಎಂಗ್ಲೊಟ್ಟಿ ಬತ್ತದು ಬಾರಿ ಸಮಯಗೂ ಸರಿಯಾದ ಬತ್ತದು ನಮಕೊಂಜಿ ಹೊರೆ ಕಾಣಿಕೆದ ಉದ್ಘಾಟನೆ ಮಲ್ತು ಕೊರಿಯರು ಅಂಜಿನ ಪರಂ ಪೂಜ್ಯ ಸ್ವಾಮಿಲೆಗೆ ಯಾನು ಖಂಡಿತ ಯಾನು ಎನ್ನ ಒಂಜಿ ಮನ ಉಡಲ್ದಿಂಜಿನ ಒಂಜಿ ಸ್ವಾಗತನು ಬಯಸಾದರಿಗೆ ಯಾನು ಸಾಷ್ಟಾಂಗ ನಮಸ್ಕಾರನು ಮಲ್ತದು ಖಂಡಿತ ಯಾನು ಆರಿನ ಒಂಜಿ ಆಶೀರ್ವಾದನಕ್ಕೆ ಏನೊಂದುಲ್ಲೆ ಅಂಚನೆ ಇನಿ ಈ ಒಂಜಿ ಕಾರ್ಯಕ್ರಮನು ಉಗ್ರಾಣ ಮುಹೂರ್ತದ ಉದ್ಘಾಟನೆ 2 ಮಲ್ಪಾಗ ಪನ್ನಗ ನಮಕ್ ಮಾತೆರೆಲ್ಲ ಅರಸುಲೆಗೆ ಪಂಡೇರು ಒಂಜಿ ಕೆಲಸ ಮಲ್ಪಲೆ ಹರ್ಷೇಂದ್ರ ಕುಮಾರ್ ಒಂಜಿ ಕೇನ್ಲೆ ಒಂಜಿ ಪಾತ್ರ ಕೇನ್ಗ ಪನ್ನಗ ಎಂಗ್ಲು ಮಾತೆರ್ಲ ಆರಡ ಪೋದು ಕೇನ್ನಗ ಆರು ಬಾರಿ ಸಂತೋಷಡು ಒಪ್ಪಿರು ದಾಯ್ಪನ್ನಗ ಮುರಣಿ ಎಂಕುಲಾರನೆ ಶುಲ್ಕೇರದ ಬಸ್ ತಲ್ಪಲ ಪೋದು ಭೇಟಿ ಆದಿತ್ಪ ಅಪಗ ಒಂದೇ ರಸ್ತೆಡು ಪೋಯರು ಅಪ್ಪಗಲ ತೂದು ಅಲ್ಲಿ ಪಂಡೇರು ಖಂಡಿತ ಯಾನೆ ಉಗ್ರಾಣ ಮುಹೂರ್ತಗೂ ಬರ್ಪೆ ಪನ್ಮನ ಪಾತ್ರನು ಪಂದು ಆರ್ಲೈನಿ ಬಾರಿ ಸಮಯಗೂ ಸರಿಯಾದ ದಾಯಪನ್ನಗ ಆರ್ ಬನ್ನಗ ಎಂಗ್ಲು ಮುಲ್ಪ ಎತ್ಕೊಂಡ್ರ ಇಜ್ಜ ದಾಯಪನ ಎಂಗ್ಲಿಗೆ ಆನೆ ಮಾಲಾಡ್ದು ಒಂಜಿ ಹೊರೆ ಕಾಣಿಕೆನು
ಮೆರವಣಿಗೆ ಬರೋಡಿತ್ತುಂಡು ಆಂಡ ಆ ಏರೆಗಳ ಕಾಪಂದೆ ಸೀದಾ ಬತ್ತದು ದೇವಸ್ಥಾನಕ್ಕೆ ಬತ್ತದು ಸರಿಯಾದ ಸಮಯ ಬತ್ತದು ನಮ್ಮೊಟ್ಟಿಗೆ ಸೇರೊಂಡಿರು ಆರೆಗಳ ಈ ಒಂಜಿ ಬ್ರಹ್ಮ ಕಲಶೋತ್ಸವ ಸಮಿತಿ ಸೀಮೆದ ಪರವಾದ ಅಳದಂಗಡದ ಪರವಾದ ವಿಶೇಷವಾದ ಅರಬನದ ಪರವಾದ ಅರೆಗೆ ಯಾನು ಉಡಲ್ದಿಂಜಿದಾರನ್ನು ಈ ಒಂಜಿ ಕಾರ್ಯಕ್ರಮದ ಸುರೂತ ಕಾರ್ಯಕ್ರಮಕ್ಕೆ ಯಾನು ಅರಣ್ಯ ಎದ್ಕೊಂಡೊಂದಿಲ್ಲ ಅಂಜನೆ ಇನ್ನಿತ ಸಭೆತ್ತ ಅಧ್ಯಕ್ಷತೆಯನ್ನು ವಹಿಸಾಯಿನಾರು ಎಂಗಲ್ನ ಪೂಜ್ಯ ಮಾರ್ಗದರ್ಶಕರು ನಮ್ಮ ಸೀಮೆಗೆ ಸಂಬಂಧಪಟ್ಟ 32 ಗ್ರಾಮೋಡ್ಲ ಒವ್ವೇ ಒಂಜಿ ದೇವಸ್ಥಾನ ದೈವಸ್ಥಾನ ಗರಡಿ ಭಜನಾ ಮಂದಿರ ಎಂಚಿನ ಇತ್ತನಲ್ಲ ಅರಸೆರಡು ಪೋಜೊಂಜಿ ಕೇಂದ್ರ ಆರು ದುಮ್ಮುಂತುದು ಸರಿ ನಿಕ್ಲ ಮುಂದುವರ್ಸಲಿ ಏನದಾಪನ ಮಾರ್ಗದರ್ಶನ ಕೊರ್ಪೆ ಮಲ್ಪಲೆ ಕೆಲಸ ಮಲ್ಪಲೆ ಎಡ್ಡೆ ಮಲ್ಪಲೆ ಪನ್ಪನ ಒಂಜಿ ಶುಭಾಶಯವನ್ನು ಕೊರೊಂದಿತ್ತನ ಅಂಚಿತನ ಅರಸರು ದಯಪನ್ನಗ ಇನಿ 17 ವರ್ಷದ ಬೊಕ್ಕ ಮುಲ್ಪ ಬ್ರಹ್ಮಕಲಶ ಆಂಡ್ ಪಂಡ ದಾಯಿ ಎಂಗ್ಲಿಗೆ 16 ವರ್ಷೋಡು ಬ್ರಹ್ಮಕಲಶ ಮಲ್ಪರ ಸಾಧ್ಯತೆ ಅರಸಲೆಗೆ ಪಂಡ ಖಂಡಿತಾರೇ ಸಾಧ್ಯತೆ ದಾಯ ಪಂಡ 32 ಗ್ರಾಮದ ಜೀರ್ಣೋದ್ಧಾರ ಅರಣ್ಯ ತೊಡಗೈಸೈನಾರು ಆರ್ನ ಒಂಜಿ ದೇವಸ್ಥಾನದ 16 ವರ್ಷಗೋರ ಬ್ರಹ್ಮಕಲಶ ಮಲ್ಪ ಮಲ್ಲ ಸಂಗತಿ ಆತಾರೆ ಅಂಡ್ ಆರ್ನ ಆಶೆ ಇಂಚಿನ ಪಂಡ ಅಲ್ಪ ಬೇತೆ ಬೇತೆ ದೇವಸ್ಥಾನದ ಜೀರ್ಣೋದ್ಧಾರ ಒಂದುಂಡು ಅಲ್ಪ ವೇಣೂರದ ಆರ್ನ ಪಟ್ಟದ ದೇವರನ ದೇವಸ್ಥಾನದ ಜೀರ್ಣೋದ್ಧಾರ ಆದ ದೇವಸ್ಥಾನದ ದೇವರನ್ನ ಬಾಲ ಎಲೆಗದಿತ್ತ ಅಂಜಾದಿಪ್ಪನಗ ಯಾನೆನ್ನ ದೇವಸ್ಥಾನದ ಬ್ರಹ್ಮಕಲಶ ಮಲ್ತೇಣ ಒಂದು ಖಂಡಿತ ಸರಿಯಾವಂದು ಒಂದು ಪೂರ ಆವಾಡು ಪನ್ಪನ ಉದ್ದೇಶಗಳು ಕರಿಣ 2 ವರ್ಷ ಪಿರ ವೇಣೂರದ ಬ್ರಹ್ಮಕಲಶ ಆಂಡ್ 5 ಬೊಕ್ಕ ಕರಿಣ ವರ್ಷ ವೇಣೂರು 6ನೇ ಒಂಜಿ ಅಧ್ಯಕ್ಷತೆಡು ಮಹಾಮಸ್ತಕ ಅಭಿಷೇಕ ನಡತ್ತೇನೆ ಅಂಜಾದು ಒಂಜಿ 2-3-4 ವರ್ಷ ಪಿರ ಪೋಂಡಲ ಈ ವರ್ಷ ದೇವರನ ಇಚ್ಛೆ ಬೊಕ್ಕ 6ನ ಸಂಕಲ್ಪ ಪ್ರಕಾರ ಒಂಜಿ ಬ್ರಹ್ಮಕಲಶ ಮಲ್ಪನ ಜೊತೆ ಯೋಗ ಭಾಗ್ಯ ತಿಕ್ಕಂಡು ಇನ್ನಿತ ಈ ಒಂಜಿ ಸುರೂತ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸವೊಂದು ಇನಿ ಎಂಗ್ಲಿಗೆ ಮಾರ್ಗದರ್ಶನ ಕೊರೊಂದಿತ್ತಿನ ಜೊತೆನ ಎಂಗ್ಲ ಪೆರ್ಮೆದ ಅರಸರಿಗಳ ಮಾತ ಸಮಿತಿಯ ಪರವಾದ ಸೀಮೆದ ಪರವಾದ ಗುರ್ಕಾರ್ನಗಳ ಪರವಾದ ಇಡೀ 32 ಗ್ರಾಮದ ಪರವಾದ ಅರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋದಿಲ್ಲ ಅಂಜನೆ ನನ್ನವರಿ ನಮ್ಮ ತಾಲೂಕದ ಪೆರ್ಮೆದ ಪುತ್ರೆ ಮಂಡಲ ತಪ್ಪ ಒಂದು ಅವೇತು ಬ್ರಹ್ಮಕಲಶ ಅವೇತು ಜೀರ್ಣೋದ್ಧಾರಡು ತನ್ನನ್ನು ತಾನು ತೊಡಗಿಸ ಒಂದು ಇಡೀ ಯಾನ್ ಸಂಪಾದನೆ ಮಲ್ತನ ಒಂಜಿ ಅಂಶ ಖಂಡಿತವಾದಲ ಸಮಾಜವು ಕೊರ್ಪೆ ಪನ್ಮನ ಪಾತ್ರನು ಇನಿ ಸತ್ಯ ಮಲ್ತು ನಂಚಿತ್ತನ ಇನಿತ್ತ ಎಂಗಲ್ನ ಈ ಒಂಜಿ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಸ್ವಾಗತ ಸಮಿತಿ ಅಧ್ಯಕ್ಷರಾಯಿನ ಚಿತ್ತನ ಬರೋಡ ಶಶಿ ಅಣ್ಣಿ ದಯಪನ್ನಗ ಒವೇಂಜಿ ತಾಲೂಕು ಎಂಜಿನ ಕಾರ್ಯಕ್ರಮ ಮಂಡಲ ಆರು ಅರ್ನಡೆ ಪೋಣುಂದಾಂಡ ಆರು ಖಂಡಿತ ಇರಲ್ನ ಇಜ್ಜಿ ಪಂತನಾರತ್ ಒಂಜಿ ಸೌಮ್ಯ ಸ್ವಭಾವದ ಬಾರಿ ಒಂಜಿ ಎಡ್ಡೆ ರೀತಿಡು ಕಾರ್ಯಕ್ರಮನು ಮಲ್ತೊಂದು ಬೊಪ್ಪನ ಚಾಕಚಕ್ಯ ತಿಪ್ಪನ ಶಶಿಧರಣ್ಣಿ ಇನಿತ ನಮ್ಮ ಈ ಒಂಜಿ ಸಮಿತಿದ ಸ್ವಾಗತ ಸಮಿತಿದ ಅಧ್ಯಕ್ಷರಾದಿತ್ತೊಂದು ಇನ್ನು ಎಂಗಲೋಟೆ ಉಳ್ಳೇರು ಅರೆಲ್ಲ ಯಾನು ಮಾತರ್ನ ಪರವಾದ ಸೀಮೆದ ಪರವಾದ ಅರಸುಲ್ನ ಪರವಾದ ಅಂಜನೆ ಬ್ರಹ್ಮಕಲಶೋತ್ಸವ ಸಮಿತಿ ಪರವಾದ ಅರೆನೆ ಉಡಲ್ದಿಂಜಿದ ಯಾನು ಕಾರ್ಯಕ್ರಮ ಎದ್ಕೊಂಡೊಂದಿಲ್ಲ ಅಂಜನೆ ನನವರ್ತಿ ಮಲ್ಲಿಕಕ್ಕ ಅವ್ರ ಬಗ್ಗೆ ಪನಪನಂದಾಂಡ ಇನ್ನು ರಾಜ್ಯ ಧಾರ್ಮಿಕ ಪರಿಷತ್ತದ ಸದಸ್ಯ ಆದ ದಾಯಪನ್ನಗ ಕರ್ಣ 5 ವರ್ಷ ಪಿರ 2 ವರ್ಷ ಪಿರ ಎಂಗುಲ್ಲ ಜಿಲ್ಲೆದ ಧಾರ್ಮಿಕ ಪರಿಷತ್ ಸದಸ್ಯ ಆದ ಅನುಭವ ಇತ್ತು ನೈಟ್ ಹತ್ರ ಪನೊಂದುಲ್ಲ ಇನಿಕ್ಕೆ ಅಪಗಲ ಬೊಕ್ಕಲ ಆರ್ನ ಎಂಗ್ಲೆಂಜಿ ಬಾರಿ ಬಾಂಧವ್ಯ ಒವ್ವೆಂಜಾರ್ನ ಊರುಡಾಣ ಕೆಲಸ ಹೊಡಿತಿಂದ ಎಂಗಳಿಗೆ ಏನೊಂದಿತ್ತು ಇತ್ತೆಲ್ಲ ಅಂಚನೆ ಆರು ಧಾರ್ಮಿಕ ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯ ಆದಿ 2-3 ಜಿಲ್ಲೆದ ಜವಾಬ್ದಾರಿನ ಒಂಜಿ ದಿಂಜೊಂದು ಒಂಜಿ ಪ್ರಥಮ ಮಹಿಳೆ ಆದ ರಾಜ್ಯ ಧಾರ್ಮಿಕ ಪರಿಷತ್ಗೆ ಆಯ್ಕೆ ಆತನತ್ತಿನ ಒಂಜಿ ಪೆರ್ಮೆದ ಮಲ್ಲಿಕಕ್ಕ ನಮ್ಮ ಇನಿತ ಈ ಒಂಜಿ ಬ್ರಹ್ಮಕಲಶೋತ್ಸವಗೂ 6 ಬೊಕ್ಕ ಯೋಗೇಶ್ ಅಣ್ಣೆ ಮಕ್ಕಳು ಸೇರ್ದು ಎಂಗ್ಲಿಗೆ ಸೌತಡ್ಕ ಸುಬ್ರಹ್ಮಣ್ಯ ಕಟೀಲ್ ಅಂಜನೆ ವಿಶೇಷವಾದ ಕೊಲ್ಲೂರು ನಮ್ಮ ಕೊತ್ತುಂಡು ಕೊಲ್ಲೂರು ಎಂಗ್ಲ ಜಿಲ್ಲೆದ ಉಲಾಯಿ ಬರ್ಪುಜಿ ಉಡುಪಿ ಜಿಲ್ಲೆ ಆಂಡಲ ಕೊಲ್ಲೂರಿಗೂ ಸಮೇತ ಆರು ಫೋನ್ ಮಲ್ತದ್ದು ಒಂದು ಅರಸಲ್ನ ಒಂಜಿ ಸೀಮೆದ ದೇವರನ ಒಂಜಿ ಬ್ರಹ್ಮಕಲಶ ಎಂಚಾಣ ಮಲ್ತ ಎಂಗ್ ವಿಡಿಯೋಗೆ ಹೊರೆಕಾಣಿಕೆ ಕಡಪಡ್ದು ಕೊರಡು ಪಣ್ಣದು ಕೊಲ್ಲೂರು ಬೊಕ್ಕ ಅಂಜನೆ ಉಪ್ಪಿನಂಗಡಿ ಈ 5 ಕಡೆ ಹಿಡ್ದು ಒಂಜಿ ಎಂಗ್ಲಿಗಿನಿ ಇಡೀ ಎಂಗ್ಲಿಗೆ 5 ದಿನಕ್ಕೂ ಬಡಿತನ ಉನಸದ ವ್ಯವಸ್ಥೆಗೆ ಬಡಿತನ ಅರಿಪ್ಪರೆಯಾವು ಬೆಲ್ಲ ಬೇಳೆ ತಾರಾಯಿ ಇತ್ಯಾದಿ ಇತ್ಯಾದಿಯನ್ನು ಒದಗಿಸ್ಕೊಡ್ತಾ ಅಂಜಿತನ ಮಲ್ಲಿಕಕ್ಕ ಮೆರೆಲ್ನಯಾನ ಈ ಒಂಜಿ ಕಾರ್ಯಕ್ರಮಗೂ ಉಡಲ್ ದಿಂಜಿದಿಯಾನ ಎದ್ಕೊಂದಿಲ್ಲ ಅಂಜನೆ ನನೋರಿ ನಮ್ಮೊಟ್ಟಿಗೆ ಇಪ್ಪನಾರು ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರಾಯನ ಜೊತೆನ ಯೋಗೇಶ್ ಕುಮಾರ್ ನಡಕರ್ ಎನ್ನ ಆತ್ಮೀಯ ಮಿತ್ರರು ಕರಿನ ಸರ್ತಿ ಯಾನ್ ಜಿಲ್ಲೆದ ಧಾರ್ಮಿಕ ಪರಿಷತ್ ಸದಸ್ಯ ಆದಿತ್ಯ ನಾಡ ಇತ್ಯದ ಬಾರಿಗೆ ಆರೊಂಜಿ ಜಿಲ್ಲೆ ಧಾರ್ಮಿಕ ಪರಿಷತ್ ಸದಸ್ಯ ಆದುಲ್ಲೇರು ಐಟ್ಲ ವಿಶೇಷವಾದ ಯೋಗೇಶ್ ಅಣ್ಣ ಈರ್ನ ಅವಾದಿತ ಸುರೂತ ಬ್ರಹ್ಮಕಲಶ ಮಂಡಲ ಒಂದು ತಪ್ಪ ಒಂದು ಆರು ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯ ಆಯ್ ಬೊಕ್ಕ ಸುರೂತ ಬ್ರಹ್ಮಕಲಶ ಅವಳು ಒಲ್ತ ಪಂಡಂದಾಂಡ ಮಲ್ಲ ಯೋಗ ಆರ್ನ
ಅರಸರ್ನ ಅಜಿಲ ಸೀಮೆದನೆ ಸೋಮನಾಥೇಶ್ವರಿ ದೇವಿಯರ್ನ ಬ್ರಹ್ಮ ಕಲಶನೇ ಅರೆಗೆ ಸುರುಕಾದ ತಿಕ್ಕಂಡು ಅಂಜಿತನ ಆರು ಪಕ್ಕ ಮಲ್ಲಿಕಾಕ ಇರುವೇರು ಸೇರಿದ ಎಂಗ್ಳಿಗೆ ಹೊರೆಕಾಣಿಕೆ ಒದಗಿಸ್ಕೊಳ್ಪಲು ಮಸ್ತ್ ಸಹಕಾರ ಮಲ್ದಿರು ದಯಪಂಡಗ ಯೋಗೇಶ್ ಅಣ್ಣಗಳ ಒತ್ತುಂಡು ಆರ್ಲೊಂಜಿ 15 ದೇವಸ್ಥಾನದ ಜೀರ್ಣೋದ್ಧಾರ ಬ್ರಹ್ಮ ಕಲಶ ಮಲ್ತನ ಅನುಭವ ಎತ್ತಿನಾರು ಅಂಜಿತ್ನಾರಿನಿ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರಾದುಲ್ಲೇರು ಎಂಗಳೊಟ್ಟಿಗೆ ನಮ್ಮ ಈ ಒಂದು ಗೌರವ ಸೋಳೆಕೆರಾರು ಕೂಡ ಬ್ರಹ್ಮಕಲಶೋತ್ಸವ ಸಮಿತಿ ಎಂಗಳೊಟ್ಟಿಗೆ ಕೆಲಸ ಮಲ್ತೊಂದಿಲ್ಲೇರು ಆರೆಲ್ಲ ಮಾತರ್ನ ಪರಬಾದಿಯಾನ ಉಡಲ್ದಿಂಜಿದು ಕಾರ್ಯಕ್ರಮಕ್ಕೆ ಎತ್ಕೊಂಡೊಂದಿಲ್ಲೆ ಅಂಚನೆ ನಮ್ಮ ಇನಿ ಈತೊಂಜಿ ಬ್ರಹ್ಮಕಲಶ ಯಶಸ್ವಿ ಆವಡಿತ್ತಂಡ ಅರಸೇರ್ನ ಒಟ್ಟಿಗೆ ಅರಸೇರ್ನ ಮೆಗ್ಗೆ ಶಿವಣ್ಣ ಇತ್ತಂಡ ಖಂಡಿತ ಅವರ ಸಾಧ್ಯ ಈ ನಿಟ್ಟಿಡು ಶಿವಪ್ರಸಾದ್ ಅಜಿಲರ್ ಎಂಗಲ್ನ ಈ ಒಂಜಿ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಸಂಚಾಲಕರಾದ ರಾತ್ರಿ ಪಗೆಲ್ ಎಂಗಳೊಟ್ಟಿಗೆ ಪೂರ ಆರ್ನ ಮಾರ್ಗದರ್ಶನದ ಪ್ರಕಾರ ಎಂಗಳು ಮುಲ್ಪ ಇನಿ ಮುಟ್ಟಲ ಕೆಲಸ ಮಲ್ತೊಂದುಲ್ಲ ಪ್ರತಿಯೊಂಜಿ ವಿಭಾಗ ಆರೆ ನಮ್ಮೊಟ್ಟಿಗೆ ಸಹಕಾರ ಮಲ್ತೊಂದುಲ್ಲೇರು ಅಂಚಿತ್ತಿನ ಶಿವಣ್ಣನ ಶಿವಪ್ರಸಾದ್ ಅಜಿಲೇರ್ನ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಉಡಲ್ದಿಂದಿದ್ದು ಎತ್ಕೊಂಡೊಂದಿಲ್ಲೆ ಅಂಜನೆ ನಮ್ಮ ಪಂಚಾಯತ್ದ ಪ್ರಥಮ ಪಜೆ ಸಾರಿ ದಯವಿಟ್ಟು ಕ್ಷಮಿಸಬೇಕು ಇವತ್ತಿನ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಡು ನಮ್ಮ ವಿಧಾನ ಪರಿಷತ್ ಸದಸ್ಯರ ಪ್ರತಾಪ್ ಸಿಂಹ ನಾಯ್ಕರು ಎಂಗಳೊಟ್ಟಿಲ್ಲರು ನಿಜವಾದಲ ಪ್ರತಾಪ್ ಸಿಂಹ ನಾಯ್ಕರು ಒಬ್ಬೇ ಒಂಜಿ ಕಾರ್ಯಕ್ರಮ ತಾಲೂಕದ ಆಪನೈತನ ಇಟ್ಲ ವಿಶೇಷವಾದ ಅರಮನೆದ ಕಾರ್ಯಕ್ರಮ ಪಂಡಂದಾಂಡ ಆರು ಏಪಲ ಒಂಜಿ ಸಮಯಕ್ಕೂ ಸರಿಯಾದ ಇನ್ನಿಲ್ಲ ಮಾತೆರಡು ತುಂಬ ಸಮಯಕ್ಕೂ ಸರಿಯಾದ ಬರ್ತದೆ ನಮ್ಮೊಟ್ಟಿಗೆ ಹೊರೆ ಕಾಣಿಕೆಗೆ ಪಾಲು ಪಡೆದ ಅಲ್ಪರ್ದು ಇಡೆಮುಟ್ಟ ನಮ್ಮೊಟ್ಟಿಗೆ ಮೆರವಣಿಗೆ ಬರ್ತದೆ ಪ್ರತಿಯೊಂಜಿ ವಿಚಾರ ಉಡ್ಲ ಅರಮನೆ ಪಕ್ಕ ದೇವಸ್ಥಾನದಕ್ಕೆ ಬಾರಿ ಅವಿನ ಸಂಬಂಧನ ಒಂದು ಒವೇ ಒಂಜಿ ಕಾರ್ಯಕ್ರಮಗಳ ಎಂಗ್ಳಿಗೆ ಮಾರ್ಗದರ್ಶನ ಕೊರೊಂದು ಇಪ್ಪನ ಜೊತೆ ಪ್ರತಾಪ್ ಸಿಂಹ ನಾಯ್ಕರು ಎಂಗಳೊಟ್ಟಿಗೆ ವಿಧಾನ ಪರಿಷತ್ ಸದಸ್ಯರು ಎಂಗ್ಲ ಮಾರ್ಗದರ್ಶಕರು ಆರೆಲ್ಲ ಯಾನ್ ಈ ಕಾರ್ಯಕ್ರಮಕ್ಕೂ ಉಡಲ್ದಿಂಜಿದು ಯಾನ್ ಆರನ್ನು ಸ್ವಾಗತಿಸೋದಿಲ್ಲ ಅಂಚನೆ ಕೊಡೋರಾರಡ ಕ್ಷಮೆಲ್ಲಕ್ಕೆ ಅನ್ನೋದಿಲ್ಲ ಅಂಚನೆ ನಮ್ಮ ಪಂಚಾಯತಿದ ಪ್ರಥಮ ಪ್ರಜೆ ನಳಿ ಸರಸ್ವತಿ ಮೇರೆ ಇನ್ನು ಎಂಗಳ ಈ ಒಂಜಿ ಕಾರ್ಯಕ್ರಮ ಮುರಾಣಿದಿನಿ ಮುಟ್ಟಲ ಪ್ರತಿಯೊಂದು ಸಭೆಕ್ಕೆಲ್ಲ ಬರ್ತದೆ ಆರ್ನ ಸಲಹೆ ಸೂಚನೆ ಕೊರ್ದು ಬ್ರಹ್ಮಕಲಶದ ವಿಚಾರಡು ವಿಚಾರಗಳು ಎಂಗ್ಲೆಗಳ ಒಂಜಿ ಎಂಗಳೊಟ್ಟಿಗೆ ಇತ್ತೊಂದು ಇನಿ ಈ ಒಂಜಿ ಕಾರ್ಯಕ್ರಮದ ಸುರುತ ಸಭೆಟ್ಟ ಆರ್ಲ ಎಂಗಳೊಟ್ಟಿಗೆ ಪಾಲು ಪಡೆದಿರು ಆರೆಲ್ಲ ಯಾನು ಮಾತೆರ್ನ ಪರವಾದ ಈ ಒಂಜಿ ಕಾರ್ಯಕ್ರಮದು ಉಡಲ್ದಿಂದ ಎದುಕೊನೊಂದಿಲ್ಲ ಇನ್ನು ವಿಶೇಷವಾದ ಅರಸೊಲ್ಲ ಒಂಜಿ ಆಶೆ ಇತ್ತಂಡೆ ನಮ್ಮ ಖಾಲಿ ಬ್ರಹ್ಮಕಲಶ ಬೊಕ್ಕ ವೈದಿಕ ಕಾರ್ಯಕ್ರಮ ಮಾತ್ರ ಒತ್ತು ಕೊರಡು ಹೆಚ್ಚಾದ ನಮ್ಮ ಒಂಜಿ ಸಭಾ ಕಾರ್ಯಕ್ರಮಕ್ಕೂ ವಿಶೇಷವಾಯಿನ ಗಮನ ಕೊರ್ಮನ ಅಗತ್ಯ ದಾಯಪನ್ನಗ ದೇವರಿಗೆ ಆ ಬೋಡಿತ್ತಿನ ಬ್ರಹ್ಮಕಲಶ ಎಡ್ಡೆ ರೀತಿ ರಾವಡು ಬೊಕ್ಕ ರಡ್ನೆದ ಅನ್ನದಾಸೋಹ ಒಂದೊಂದು ಎಡ್ಡೆ ರೀತಿ ರಾವಡು ಈ ರಡ್ಡೈಕ ನಮ್ಮ ಒತ್ತು ಕೊರಡು ಬನ್ನುವ ಉದ್ದೇಶಡು ಎಂಗ್ಲು ಆಯ್ನದ ಸಭೆಯನ್ನ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ವೈಕಲ ಎಂಗ್ಲು ದುಂದು ವೆಚ್ಚ ಮಲ್ಪಂದೆ ಬಾರಿ ಸರಳ ರೀತಿಡು ಸಭಾ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ಇನ್ನಿತ್ತ ಸುರುತ್ತ ಸಭೆ ಆಯ್ನ ಎಡ್ತರ ಇನ್ನೊಂದು ಸಭಾ ಕಾರ್ಯಕ್ರಮ ಮಲ್ತದೆ ನನೊಂಜಿ ಸಭೆ ಎಂಗುಲು ಪೂಜ್ಯ ಕಾವಂದಿರು ಬರ್ಪನಾನಿ ಸಭೆ ನಿಧಿ ಒಂದುಲ್ಲ ಅಂಜಾದೆ ಕಾರ್ಯಕ್ರಮದ ವಿಶೇಷವತೆ ಪಂಡ ಎಂಗ್ಲೆಟ್ ನಮ್ಮ ಖಾಲಿ ವೈದಿಕ ಕಾರ್ಯಕ್ರಮಕ್ಕೂ ಒತ್ತು ಕೊರೊಂದಿಲ್ಲ ಈ ನಿಟ್ಟಿಡು ಇನಿ ಮಾಧ್ಯಮದ ಪ್ರತಿನಿಧುಲು ಬೈದೇರು ಪತ್ರಿಕಾ ಮಾಧ್ಯಮದಕ್ಕೆ ಬೈದೇರು ಮೊಕ್ಕಲೆಗಳ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಯಾನು ಉಡಲ್ದಿಂದ ಎದ್ಕೊಂದಿಲ್ಲ ಇಟ್ ವಿಶೇಷವಾದ ಮುರಾಣಿದ ಇನಿ ಮುಟ್ಟಲ ರಾತ್ರಿ ಪಗೆಲ ಎಂಗಳೊಟ್ಟಿಗೆ ಶ್ರಮದಾನ ಮಲ್ತದೆ ಅಲಂಕಾರ ಇಪ್ಪರೆಯಾವು ಬೇತೆ ರೀತಿ ಸ್ವಚ್ಛತೆ ಇಪ್ಪರೆಯಾವು ಪ್ರತಿಯೊಂದು ರೀತಿ ಇಟ್ಲ ತೋರಣದ ಕೆಲಸ ಇಪ್ಪರೆಯಾವು ಕುಕ್ಕುದ ಪುಕಟ್ನ ಮತ್ತೊಂದು ಚಪ್ಪರದ ವಿಚಾರ ಮಾತ ಇಟ್ಲ ಎಂಗ್ಲಿಗೆ ಆನೆಡ್ದು ಇನಿ ಮುಟ್ಟಲ ರಾತ್ರಿ ಪಗೆಲ ಕೆಲಸ ಮಲ್ತನ ಚೇತನ ಈ ಒಂಜಿ ಅಳದಂಗಡಿದ ಬೊಕ್ಕ ನೆಕ್ ಸೀಮೆಗೆ ಸಂಬಂಧಪಟ್ಟಿನ ದೇವಸ್ಥಾನ ಸಂಬಂಧಪಟ್ಟಿನ ಮಾತೆರೆಲ್ಲ ಈ ಕಾರ್ಯಕ್ರಮ ಎದ್ಕೊಂಡು ಬೇತೆ ಗಣ್ಯರು ಬೇತೆ ದಾನಿಲು ಎಂಗಲ್ನ ಎದುರು ಕುಲ್ದೇರು ಮಾತೆರೆಲ್ಲ ಬೊಕ್ಕೋರ ಉಡಲ್ ತಿಂಜಿದು ಎದ್ಕೊಂದೊಂದಿಲ್ಲ ಅಂಚನೆ ವಿಶೇಷವಾದ ಇನಿ ಹೊರೆಕಾಣಿಗೆ ಈತ ಯಶಸ್ವಿ ಆವಡಿತ್ತಂಡ ಸುಮಾರು 35 ಬೇತೆ ಭಜನಾ ತಂಡದ ಜೋಕುಲು ಮಲ್ಲಕಲ್ ಮಾತೆರ್ಲ ಇನಿ ಪಾಲು ಪಡೆದಿರು ಅಲ್ಪ ನಮ್ಮ ಎದುರದ ಮೈದಾನಡು ಆ ಒಂಜಿ ಭಜನ 35 ತಂಡದ ಭಜನಾ ಒಂಜಿ ಕಾರ್ಯಕ್ರಮಲ ನಡತೊಂದುಂಡು ಭಜನದ ಮಾತ ಬೇತೆ ಭಜನಾ ತಂಡದಕ್ಕಲಿಗೆ ಐತ ಸಂಚಾಲಕರನಕ್ಕಲಿಗೆ ಭಜನದ ಗುರುಕುಲ್ನಕ್ಕಲಿಗೆ ಮಾತೆರೆಗಳ ಉಡಲಿಂದ ಎದ್ಕೊಂದುಲ್ಲ ಅಂಚನೆ ಇನಿ ತಂತ್ರಿ ವರ್ಗದಕ್ಕಲಿ ಪರ್ಯಾವು ಅರ್ಚಕ ವೃಂದದಕ್ಕಲು ಮಾತೆರೆಲ್ಲ ಈ ಒಂಜಿ ಬ್ರಹ್ಮಕಲಶೋತ್ಸವ ಉಡಲ್ದಿಂದ ಎದ್ಕೊಂಡು ಎನ್ನ ಈ ಒಂಜಿ ಸ್ವಾಗತ ಭಾಷಣ ಮುಗಿಪುವೆ ನಮಸ್ಕಾರ. ಸೋಲ್ಮೇಲು ದೇವೇಂದ್ರಣ್ಣ ಇನ್ನಿತ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸುವಂಚಿತ್ರ ನಮ್ಮ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಅಧ್ಯಕ್ಷರು ಅಂಚನೆ ಹಳದಂಗಡಿ ಅರಮನೆದ ಅರಸರಾಯಿನ ಡಾಕ್ಟರ್ ಪದ್ಮಪ್ರಸಾದ್ ಅಜಿಲೇರಿಗೆ ನಮ್ಮ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಉಪಾಧ್ಯಕ್ಷರಾಯಿನ ಗಂಗಾಧರ್ ಎಂ ಮಿತ್ತಮಾರ್ ಬತ್ತದು ಒಂದು ಗೌರವಾರ್ಪಣೆ ಮಲ್ಪಡು ಹರಡ ವಿನಂತಿ ಮಲ್ತೊನ್ಬೆ.
ಕ್ಷಮಿಸಿ ಇಂಥ ಈ ಕಾರ್ಯಕ್ರಮಡು ನಂಗೆ ಆಶೀರ್ವಚನ ಕೊರ್ರೆ ಆಗಮಿಸಿ ನಂಚಿತ್ತಿನ ಸುಬ್ರಹ್ಮಣ್ಯ ಮಠದ ಶ್ರೀ ಶ್ರೀ ವಿದ್ಯಾಪ್ರಸನ್ನ ಸ್ವಾಮೀಜಿಯರಿಗೆ ನಮ್ಮ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ನಿತ್ಯಾನಂದ ಶೆಟ್ರು ಅಂಚನೆ ಸ್ವಾಗತ ಸಮಿತಿ ಸದಸ್ಯರ ರಾಜಶೇಖರ್ ಶೆಟ್ರು ಬತ್ತದೆ ಮಾಲಾರ್ಪಣೆ ಮಲ್ತುದಾರಿನೇ ಗೌರವಾರ್ಪಣೆ ಸಲ್ಲಿಸೋಡು ದಕ್ಕಳಕ್ಕೆ ನಾನು ಅರಸುಲೆಗೆ ಗಂಗಾಧರ್ ಎಮ್ಮಿತ್ತ ಮರಬತ್ತದೆ ಗೌರವಾರ್ಪಣೆ ಮಲ್ಪಡೋದಕ್ಕೆ ನಾನು ಅಂಚನೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಶ್ರೀಯುತ ಹರ್ಷೇಂದ್ರ ಕುಮಾರ್ ಮೇರೆಗೆ ಹಳದಂಗಡಿ ಅರಮನೆದ ಶಿವಪ್ರಸಾದ್ ಅಜಿಲೇರ್ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಸಂಚಾಲಕರು ಮಹತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಐನಂಚಿತ್ತಿನ ಶ್ರೀಯುತ ಶಿವಪ್ರಸಾದ್ ಅಜಿಲೇರು ಅರಿಗೆ ಗೌರವಾರ್ಪಣೆ ಮಲ್ಪಡುವುದು ಹರ್ಷನ್ನಾಗ ವಿಧಾನ ಪರಿಷತ್ ಸದಸ್ಯರು ನಮ್ಮ ಅಂತ ಕಾರ್ಯಕ್ರಮಗಳು ಒಟ್ಟುಗು ಪುನಚಿತ್ತಿನ ಶ್ರೀಯುತ ಪ್ರತಾಪ್ ಸಿಂಹ ನಾಯ್ಕರಿಗೆ ಡಾಕ್ಟರ್ ಶಶಿಧರ್ ಡೋಂಗ್ರೆ ಬತ್ತದೆ ಅರಿನ ಗೌರವಾರ್ಪಣೆ ಮಲ್ಪಡುವುದು ವಿನಂತಿ ಮಲ್ತನು ಅಂಚನೆ ಖ್ಯಾತ ಉದ್ಯಮಿ ಕೊಡುಗೈ ದಾನಿ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಬೆನ್ನೆಲುಬಾದು ಪುನಂಚಿತ್ತನ ಶ್ರೀಯುತ ಶಶಿಧರ್ ಶೆಟ್ಟಿ ಬರೋಡ ಮೇರೆಗೆ ಡಾಕ್ಟರ್ ಪ್ರತೀತ್ ಅಜಿಲಾ ಮೇರೆ ಬತ್ತದೆ ಗೌರವಾರ್ಪಣೆ ಮಲ್ಪಡುವುದು ಅರಡ ವಿನಂತಿ ಮಲ್ತನು ಅಂಜನೆ ಇನ್ನು ನಮ್ಮೊಟ್ಟಿಗೆ ಮುಖ್ಯ ಅತಿಥಿಯಾದ ನಮ್ಮ ಮಾತೇರಲ್ಲ ಪ್ರೀತಿಡು ಆಗಮಿಸೈನಂಚಿತ್ತಿನ ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯರಾಯಿನ ಶ್ರೀಮತಿ ಮಲ್ಲಿಕಾ ಪ್ರಶಾಂತ್ ಪಕಲ ಮೇರೆಗೆ ನಮ್ಮ ಊರದಾರೆ ಐನಂಚಿತ್ತಿನ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾಯಿನ ಶ್ರೀಮತಿ ಸುನಂದ ರೈಕುಲ್ ಬತ್ತದು ಅರಿನ ಗೌರವಾರ್ಪಣೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದು ಅಂಜನೆ ನಾನೋರಿ ನಮ್ಮಾರಿ ಇಂಚಿತ್ತಿನ ಅನೇಕ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ದುಂಬುಂತುದು ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮವನ್ನು ಮಲ್ಪೈನಂಚಿತ್ತಿನ ಇತ್ತೆ ನಮ್ಮ ಧಾರ್ಮಿಕ ಪರಿಷತ್ ಸದಸ್ಯರಾದ ಪುನಂಚಿತ್ತಿನ ಶ್ರೀಯುತ ಯೋಗೀಶ್ ಕುಮಾರ್ ನಡಕರ ಮೇರೆಗೆ ನಮ್ಮ ಉಗ್ರಾಣ ಸಮಿತಿದ ಸಂಚಾಲಕರಾದ ಬೇಬಿ ಪೂಜಾರಿ ಪುನ್ಕೆತ್ಯಾರ್ ಬತ್ತದೆ ಅವರಿಗೆ ಗೌರವಾರ್ಪಣೆ ಮಲ್ಪಡು ನರಡ ವಿನಂತಿ ಮಲ್ತೊಂದು ವೇದಿಕೆ ಉಪನಂಚಿತ್ತಿನ ನನ್ನೊರ್ತಿ ಬಿನ್ನೆದಿ ನಮ್ಮ ಊರದ ಪ್ರಥಮ ಪ್ರಜೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯಿನ ಶ್ರೀಮತಿ ಸರಸ್ವತಿ ಮೇರೆಗೆ ನಮ್ಮ ಯೋಜನೆದ ಮೇಲ್ವಿಚಾರಕ ಐನಂಚಿತ್ತಿನ ಶ್ರೀಮತಿ ಸುಮಂಗಲ ಮೇರೆ ಬತ್ತದೆ ಗೌರವಾರ್ಪಣೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದು ನಾನೋರಿ ನಮ್ಮ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಕಾರ್ಯಾಧ್ಯಕ್ಷರ ಐನಂಚಿತ್ತಿನ ಶ್ರೀಯುತ ದೇವೇಂದ್ರ ಹೆಗಡೆರಿಗೆ ಜಗದೀಶ್ ಹೆಗಡೆ ನಾವು ರಗುತ್ತು ಬತ್ತದು ದಯಮಲ್ತುದಾರಿಗೆ ಗೌರವಾರ್ಪಣೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದು ಜಗದೀಶ್ ಹೆಗಡೆ ದಯಮಲ್ತದು ಕೊಡಂಗೆ ಸಂಜು ಪೂಜಾರ್ಲು ಬತ್ತದು ಅವರಿಗೆ ಗೌರವಾರ್ಪಣೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದು ನಮ್ಮ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಸಂಚಾಲಕರು ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಡಾಕ್ಟರ್ ಶ್ರೀಯುತ ಶಿವಪ್ರಸಾದ್ ಅಜಿಲೇರಿಗೆ ಸುಭಾಸ್ ರೈ ಪಡ್ಡಿಯೊಡಿ ಬತ್ತದೆ ಗೌರವಾರ್ಪಣೆ ಮಲ್ಪಡೊಂದು ವಿನಂತಿ ಮಲ್ತನು ಆತ್ಮೀಯರೇ ಇನ್ನಿಡ್ದಲಾಗಾಯಿತು 20 ತಾರೀಕು ಮುಟ್ಟ ನಡಪುಣ ಬ್ರಹ್ಮಕಲಶೋತ್ಸವ ಅಂಚನೆ ಜಾತ್ರೋತ್ಸವದ ಬಗ್ಗೆ ಈ ನಡಪುಣಂಚಿತ್ತನ ಈ ಉಗ್ರಾಣ ಮುಹೂರ್ತದ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸುವಂಚಿತ್ತನ ಪೂಜ್ಯ ಅರಸರು ಕಾರ್ಯಕ್ರಮದ ಪರವಾದ ಪ್ರಾಸ್ತಾವಿಕವಾದ 2 ಪಾತೆರಡು ಅರಡ ಪ್ರಾರ್ಥನೆ ಮಲ್ತನು ಸೋಮನಾಥ್ ದೇವರಿಗೆ ವಂದಿಸ ಒಂದು ವೇದಿಕೆ ರಾಜಸಿಂಹರಾಜನಂಚಿನ ಪರಮ ಪೂಜ್ಯ ಸ್ವಾಮೀಜಿಗಳಿಗೆ ವಂದಿಸ ಒಂದು ಸಮಾರಂಭದ ಇನ್ನಿತ ಉಗ್ರಾಣ ಮೂರ್ತನ ಮಲ್ತನಂಚಿನ ಹರ್ಷಣ್ಣ ಪ್ರೀತಿದ ಹರ್ಷಣ್ಣಗೆ ವಂದಿಸ ಒಂದು ವೇದಿಕೆ ರಾಸಿನ್ ರಿಪುನಂಚಿನ ಮಾತ ಗಣ್ಯರೆಗಳ ವಂದಿಸ ಒಂದು ಸೇರಿದಂಚಿನ ಮಾತ ಭಗವದ್ ಭಕ್ತರೇ
ಮಾನ್ಯ ದೇವೇಂದ್ರ ಹೆಗ್ಡೆ ಸ್ವಾಗತ ಪನ್ಲೆಕನೆ ಎಂಕಲ್ನ 60 ಊರಿಗೂ ಒಂಜಿ ಬಾರಿ ಒಂಜಿ ಸಂತೋಷದ ದಿನ. ಸುಮಾರು 1995 ಇಸ್ವಿಡ್ ಎಂಕ್ ಪಟ್ಟಾನಾಗ ಎಂಗ್ಲ ಐದು ದುಂಬು ಒಂಜಿ ರಥ ಮಲ್ಪುಡು ಒಂಜಿ ಮನಸ್ಸು ಉದ್ದೇಶದ ಒಂದು ಆಯ್ತು ಒಂಜಿ ಕಾರ್ಯಕ್ರಮಕ್ಕೆ ಬಿಡಾಡ್ದಿತ್ತ. ನಾವು ಹಂತ ಹಂತವಾದ ವಾದ ಸುಮಾರು 2000 ಇಸ್ವಿಡ್ಗಾನಾಗ ಪೂಜ್ಯ ವೀರೇಂದ್ರ ಹೆಗ್ಡೇರ್ನ ಒಂಜಿ ಅಮೃತ ಹಸ್ತರ ಒಂಜಿ ನೂತನವಾದ ರಥ ಮಲ್ಪದು ದೇವರಿಗೆ ಸಮರ್ಪಣೆ ಮಲ್ತ. ಆ ಸಂದರ್ಭಡ್ ಈ ಕ್ಷೇತ್ರ ಎಂಚೆತ್ತಿನ ಪಂಡ ಎಂಕ್ಲಿಗೆ ಮಾತಿರ ಗೊತ್ತುಂಡು. ಆ ರಥ ಸಮರ್ಪಣೆಗೆ ಬತ್ತನ ಪಗ ಏನು ಹೆಗ್ಡೇರ್ಡ್ ಒಂಜಿ ವಿಚಾರ ಪಂಡೆ ಎಂಕಲೊಂಜಿ ದೇವಸ್ಥಾನ ಎಂತ ರಿಪೇರಿ ಮಲ್ಪೊಡು ಎಂಕ್ ಮನಸ್ಸುಂಡು. ಐಕೆ ಇರ್ನ ಮಾರ್ಗದರ್ಶನ ಆಪುಂಡು ಒಂದು ಪಂಡದು ಯಾನ ನೀನು ಏನೋನ್ಸ್ ಮಲ್ಪು ಅಂತ ಪಂಡದು ಏನಾರು ಒಂಜಿ ಪಾತಿರ ಪಂಡೆ ಅಪ್ಪಾಗ ಅರಮನೆ ಪಂಡೇರಿ ಯಾನ ಇಟ್ಟು ಫುಲ್ಲು ಆಯ್ತು ವಿಚಾರ ಉಳ್ಳ ಇರು ಏನೋನ್ಸ್ ಮಲ್ಪನ ಬೊಡ್ಚಾರ ಅಸುಲೆ ಅಂತ ಪಂಡೇರಿ ಅಂಡ ಎಂಗ್ಳು ರಡ್ಜನ ಮೆರವಣಿಗೆ ಇಡಿ ದೇವಸ್ಥಾನಕ್ಕೆ ಬತ್ತಲು ದೇವಸ್ಥಾನದ ಒಂದು ಸುತ್ತ ಹಾಕಿದ ಪಿದೇ ಬತ್ತಗಳು ಅರಸಲು ಒಂದು ನಿಮಿಷ ಉಂತ್ಲೆ ಏನು ಪಂಡೇರಿ ಅಂಟ ಪಂಡದು ಇರಿ ನೀ ಪನೋಡೈನಿ ದೇವಸ್ಥಾನ ಎನ್ನ ಗೌರವಾಧ್ಯಕ್ಷತೆ ಮೂಲು ಜೀರ್ಣೋದ್ಧಾರ ಆಪುಣ ಒಂದು ಪಂಪನ ಪಾತೆರ ಪನೋಡು ಒಂದು ಪಂಡದು ಎಂಗೆ ಪಂಡದು ಎಂಗೆ ಧೈರ್ಯ ಕೊರಿರ ಆ ಸಂದರ್ಭಡು ಖಾಲಿ ಧೈರ್ಯ ಕೊರನೆತ್ತಾರೆ ಪ್ರತಿ ಒಂಜಿ ಹೆಜ್ಜೆಗ್ಲ ಆರ್ನ ಒಂಜಿ ಮಾರ್ಗದರ್ಶನ ಆರ್ನ ಸಹಕಾರ ಎಂಗಳೊಂಜಿ 2007ನೇ ಇಸ್ವಿಗಾನಾಗ ಬಾರಿ ಒಂಜಿ ಪೊರ್ಲುದ ದೇವಸ್ಥಾನ ಕಟ್ಟದು ಎಂಗ್ಲೆ ಖಾಲಿ ಆರ್ನ ಒಂಜಿ ಸಹಕಾರತ್ತು ಎಂಗ್ಲೆ ಇಡೀ ಸೀಮೆದ ಜನಕ್ಕಲ ಸಹಕಾರ ಮೂಲಿತ್ತಿಂದ ಪಂಡ ಎಂಗಳೊಂಜಿ ಪ್ರಶ್ನೆ ದಿನಾಗ ಒಂಚ ಎಂಗ್ಲೆ ಮೂಲು ಬೇಲೆ ಆವಂದಿತ್ಲೆಗನೆ ಕೆಲವು ಸಮಸ್ಯೆ ಬತ್ತನು. ಆ ಸಮಸ್ಯೆ ಬತ್ತಿಕೊಳ್ಳೆ ಎಂಗ್ಳು ಒಂಜಿ ಪ್ರಶ್ನೆದಾರನ ಎತ್ತದು ಮೂಲು ಏನು ಅರಮನೆ ಒಂಜಿ ಪ್ರಶ್ನೆ ದೀಪಾಯ ಒಂದು ದಾಯ ಕೆಲವು ಸಮಸ್ಯೆలు ಬರೋದಿಲ್ಲ ದೇ ಕೆಲಸ ದಾಯ ತುಂಬ ಜೀನ್ ಪಂಡು ಅಪ್ಪಾಗ ಆರು ಒಂಜಿ ಪ್ರಾತರ ಪಾತ್ರ ಪಂಡಿರಿ ಎಂಗಳ ಒಂಜಿ ದೇವೇರ್ನ ಬಗ್ಗೆ ಎಂಗಳೊಂಚ ಒಂದು ದೊಂದು ಐತಿನ ಎಂಗ್ಲಿಗೆ ಆಯ್ತ ಬಗ್ಗೆ ಪೂರ ಎಂಗಾರು ಚಿಂತನೆ ಪೂರ ಪಂಡಿದೆ ರಸುಲೆ ಮುಲ್ತ ಬ್ರಹ್ಮ ಕಲಶ ಇರು ಎಣ್ಣಿನ ಹಿಡಿದು ಸೋಕುಡು ಆಪುಡು ಪಂಡದು ಎಂಗೆ ಕೊಂಚ ಧೈರ್ಯ ಕೊರಿರಾರು ಅಲ್ಲ ಏನು ದಾಯ್ತನೊಂದು ಎಣ್ಣೆ ಇತ್ತೆ ಮನಸ್ಸಿರು ಅಲ್ಲ ಎಂಕ್ಳು ಒಂಜಿ ಅಡಿಗೆದ ಜವಾಬ್ದಾರಿ ಮೊನ್ನೆ ಜಗದೀಶ್ ಹೆಗ್ಡೆ ಕೊಡ್ದು ಎಂಕ್ಳು ಇಂಚನೆ ಪಾತೆರ್ದು ಕೇವಲ ಒಂಜಿ 3000 ಜನತ ಒಂಜಿ 8 ದಿನಕ್ಕೆ ನಂಚೆ ಪೂರ ಪಂಡದು ಅಡಿಗೆ ನಿಗಂಟು ಮಲ್ತ ಆಳ ಎಂಕ್ಲಿಗೆ ಒಂಜಿ ದಿನಲ 16,000 ಜನ ಕಮ್ಮಿ ಆತನಿಜ್ಜಿ ಮೂಲ ಆ ಸಂದರ್ಭಡ್ ಒಂಜಿ ಎಂಗಿನ ಇಡೀ ಮೂಲು ಜಿಲ್ಲೆಡೆ ಬಾರಿ ಅಭೂತಪೂರ್ವವಾದ ನಂಚಿ ಬ್ರಹ್ಮಕಲಶ ಎಂಕ್ಲು ಮಲ್ತ ಎಂಕ್ಲು ಆ ಪಂಡ್ರ ಎಂಗ್ ನಿಜವಾದ್ಲ ಬಾರಿ ಹೆಮ್ಮೆ ಒಂದು ಎಂಕ್ಲಿಗೆ ಅವು ಅದು ಹಲವಾರು ವರ್ಷಡ್ ಎಂಗ್ಲಿಗೆ 16 ವರ್ಷಡ್ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪೊಡ್ಕೊಂಡ ಆ ಒಂಜಿ ವಿಚಾರ ಇತ್ತಿನ ಮನಸ್ಸಿಡಿ ಅಲ್ಲ ದುಂಬು ಆ ಒಂಜಿ ಈ ಕ್ಷೇತ್ರಡ ಅವಡು ದುಂಬು ಓಲ್ಲ ಆ ಒಂಜಿ ಪದ್ಧತಿ ಎಂಗೆ ತೋಜೊಂದು ಇಜ್ಜಾಂಡು ಆ 16 ವರ್ಷ ಆನಾಗ ಬ್ರಹ್ಮಕಲಶ ಮಲ್ಪನ ಪದ್ಧತಿ ಎಂಕ್ಲಿಗೆ ಮೂಲು ದಕ್ಷಿಣ ಕನ್ನಡ ಜಿಲ್ಲೆಡಿ ಬಾರಿ ಎಂಗ್ಳು ಅಪೂರ್ಪಡಕ್ಕೇನು ನಾವು ಧರ್ಮಸ್ಥಳದ ಮಾತ್ರ ಪ್ರತಿ ವರ್ಷಲ ಒಂಜಿ ಬ್ರಹ್ಮಕಲಶ ಆತನ ಕಲಶಾಭಿಷೇಕಂದ ಆಪುಣಿಗೆ ಅಣ್ಣ ವರುಣ ದೇವಸ್ಥಾನ ಬಾರಿ ಅಪೂರ್ಪ ಇತ್ತಿನ ಅಣ್ಣ ಇತ್ತೆ ನಮ್ಮನ ದಕ್ಷಿಣ ಕನ್ನಡ ಜಿಲ್ಲೆಡಿ ಅವಿಭಾಜ್ಯ ದಕ್ಷಿಣ ಕನ್ನಡ ಜೀರ್ಣೋದ್ಧಾರ ಆಪುಣು ಬ್ರಹ್ಮಕಲಶ ಆಪುಣು ಆಯ್ತು ಮಿತ್ತೆ 16 ವರ್ಷ ಗೊರ ಪಿರ ಬಾರಿ ವಿಜೃಂಭಣೆಡಿ ನಮ್ಮ ಮಲ್ಪ ನಮ್ಮ ಮಾತೆರ್ಲ ನಾವು ಮಲ್ಪ ಅಂತ ಪೋಂದುಲ್ಲ ಅಂಚ ಆ 16 ವರ್ಷ ಮಲ್ಪರ ದಾಯ ಕಾರಣ ಇಜ್ಜಿ ಪಂಡ ಎಂಗ್ಲಿಗೆ ಮೂಲು ಬೆತೆ ಎಂಗ್ಲ ಕ್ಷೀಮಣಿ ದೇವಸ್ಥಾನ ಪಕ್ಕ ಎಂಗ್ಲ ವೇಣುದ ಮುಖ್ಯ ದೇವಸ್ಥಾನ ಪುರ ಜೀರ್ಣೋದ್ಧಾರ ಒಂದಿತ್ತು ಇತ್ತಿನ ದಾರ ಎಂಗ್ಲಿಗೆ 16 ವರ್ಷ ಮಲ್ಪರ ಆಯ್ಜಿ ಐದು ಪಕ್ಕ ಎಂಗ್ಲ ಮಸ್ತಕಾಭಿಷೇಕ ಮೂಡ್ ಬತ್ತು ಇಂಚಿನ ಬೆತೆ ಕಾರ್ಯಕ್ರಮ ಇತ್ತಿನ ದಾರ ಎಂಗ್ಲಿಗೆ ಮಲ್ಪರ ಆಯ್ಜಿ ಅಣ್ಣ ಈ ಸರ್ತಿ ಒಂಜಿ ಚಿಂತನೆ ಕೇನಾಗ ಇರೊಂಜಿ ಬ್ರಹ್ಮಕಲಶ ಮಲ್ಪಡು ದೇವರನ್ನ ಒಪ್ಪಿಗೆ ಅಣ್ಣ ಎಂಕ್ಲಿಗೆ ಆ ಮುಗೇನ ಎಂಗ್ಲ ತಂತ್ರಲು ಬಾರಿ ಎಲ್ಯ ಪ್ರಾಯದಾರು ಮನೆ ಶ್ರೀಪಾದ ಪಂಗಣ್ಣಯ್ಯರು ಬೊಕ್ಕ ಎಂಕಲ್ನ ಅರ್ಚಕೇರು ಪ್ರಕಾಶ್ ಭಟ್ರ ಮೇರಿನ ಪೂರ ಒಂಜಿ ಮನಸ್ದ ಇಚ್ಛೆ ಪ್ರಕಾರ ಎಂಗ್ಲು ಈ ಸರ್ತಿ ಒಂಜಿ ಬ್ರಹ್ಮಕಲಶ ಮಲ್ಪುಗ ಅಂತ ಪಂದು ಎಣ್ಣಿದು ಈ ಸರ್ತಿ ಒಂಜಿ ಬ್ರಹ್ಮಕಲಶಕ್ಕೆ ಪಿದಾಡ್ಯ ಕೇವಲ ಎಂಕ್ಲಿಗೆ ಒಂದು ದಿನ ಇತ್ತಿನ ಅಣ್ಣ ಮಸ್ತ್ ಜೀರ್ಣೋದ್ಧಾರದ ಕೆಲವು ಚಿಲ್ಲ ಪುಳ್ಳ ಕೆಲಸ ಮತ ಮಲ್ತದೆ ಈ ಒಂಜಿ ಬ್ರಹ್ಮಕಲಶಕ್ಕೆ ಪಿದಾಡ್ದೈನಿ ಆಯ್ಕೆ ಇಡೀ ಕೇವಲ ಎಂಗ್ಲ ಅಳದಂಗಡಿದ ಮಾತ್ರತ್ತು ಎಂಗ್ಲ 32 ಗ್ರಾಮದ ಜನಕ್ಲೆಗ್ಲ ಬಾರಿ ಸಂತೋಷ ಆದೇನಟ ಮಾತ ಮೂಲು ಸಭೆ ಎಂಗ್ಲ ಮೀಟಿಂಗ್ ಆನಾಗ ಮಾತ ಬತ್ತಿತ್ತೇರಿ ಅಲ್ಲ ಯಾನು ಈ ಸರ್ತಿ ಒಂಜಿ ಮಾತ್ರ ನಿರ್ಧಾರ ಮಲ್ತಿತ್ತೆ ಈ ಸರ್ತಿ ಎಂಗ್ಲ ಬ್ರಹ್ಮಕಲಶ ಬಾರಿ ಒಂಜಿ ಎಲ್ಲಿಯ ಮಟ್ಟಿಡು ಪಂಡ ದೇವತಾ ಕೆಲಸಲ ಬೊಕ್ಕ ಅನ್ನ ಸಂತರ್ಪಣೆಗಳ ಹೆಚ್ಚು ಮಹತ್ವವನ್ನು ಕೊಡ್ದು ಸಮಾರಂಭ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮದಲ್ಲ ಹೆಚ್ಚು ಕೊರ್ರೈಜಿ ಪಂಪು ಎನ್ನ ಮನಸ್ಸರಿತೀನಿ ಐನು ಏನು ಊರ್ದಕ್ಕಳೆಲ್ಲ ಪನ್ನಾಗ ಆಯ್ಕೆ ಮಾತೆರ್ಲ ಹೆಂಗೆ ಸಂತೋಷ ಒಪ್ಪುದು ಆಯ್ಕೆ ಒಂಜಿ ಎಂಗ್ಲಿಗೆ ಸಹಾಯ ಮಲ್ತೇರಿ ಅಂಚ ಇನಿ ಒಂಜಿ ಬ್ರಹ್ಮಕಲಶದ ಪ್ರಥಮ ದಿನ ನಮ್ಮನ ಈ ಒಂಜಿ ಹೊರೆಕಾಣಿ ಎಂಗ್ಲು ಸ್ವಾಮಿಳ್ಳ ಕೇನಾಗ ಅಲ್ಲೆಲ್ಲ ಪಂಡ ಎಂಗ್ಲು ಈ ಸಭಾರ್ಯಕ್ರಮ ಇಜ್ಜಿಂದ ಅಲ್ಲ ಬಾರಿ ಸಂತೋಷ ನೀ ಬರ್ತದೆ ಎಂಗ್ಲಿಗೆ ಆಶೀರ್ವಚನೆ ಮಲ್ತೇರಿ ಪೋಯ್ ಸರ್ತಿದ ಬ್ರಹ್ಮಕಲಶಡ್ಲ ಎಂಗ್ಲು 9 ಜನ ಸ್ವಾಮಿಳ್ಳಕ್ಲು ಸುರು ತಾನು ಲೆತ್ತಿತ್ತ ಆನೆ ಆರ್ನ ಆ ಒಂಜಿ ಅಮೃತ ಹಸ್ತಡೆ ಒಂಜಿ ಕಾರ್ಯಕ್ರಮದ ಉದ್ಘಾಟನೆ ಎಂಗ್ಲು ಮಲ್ತಿತ್ತ ಐದು ಪಕ್ಕ
ಹರ್ಷಣ್ಣೆ ಆನಿಸರಿತ ಬ್ರಹ್ಮಕಲಶರು ಪ್ರಥಮ ಕಂತದ ಹಣಕೊರ್ರ ಜೀರ್ಣೋದ್ಧಾರದ ಒಂಜಿ ಕಾರ್ಯಕ್ರಮ 6 ನೇತೃತ್ವ ರಾತ್ರಿ ಇನಿ ಹೊರೆಕಾಣಿಕೆದ ಒಂಜಿ ಕಾರ್ಯಕ್ರಮಕ್ಕಳ 6 ಬತ್ತದ ಎಂಗ್ಲೊಟ್ಟಿಗೆ ಉಳ್ಳೇರಿ ಧರ್ಮಸ್ಥಳದ ಎಂಗ್ಲಿಗೆ ಪೂರ್ಣ ಸಹಕಾರ ಉಂಡು ಇತ್ತೇ ಏನಂಟ ಕುಲೊಂದು ಅವೇ ಪಾತ್ರೆ ಪಂಡೇರಿ ಅರಸುಲೆ ಒವೇ ವಿಚಾರದ ಆಯ್ತಾಣ ಕಮ್ಮಿ ಆಂಡಿದ ಅಂಡ ಏನು ಎಂಕೀರು ಫೋನ್ ಮಲ್ತಾರ ಈಗ ಪೂರ ಎಂಗ್ಲು ವ್ಯವಸ್ಥೆ ಮಲ್ಪ ಅಂತ ಪನ್ಪುನ ಪಾತ್ರ ಇತ್ತೆ ಎಂಗೆ ಪೀರ ಹೆಂಗೆ ಪಂಡದು ಎಂಗ್ಲಿಗೆ ಸಹ ಎಂಗ್ಲ ಬೆರಿ ಸಹಾಯ ಉಳ್ಳಿ ತೆರಿಪದೇರಿ ಐದು ಪಕ್ಕ ಮನ್ಯ ಶಶಿಧರ್ ಶೆಟ್ಟಿ ಈ ಸರ್ತಿ ಎಂಗ್ಲೊಟ್ಟಿಗೆ ಪೂರ್ಣ ಪ್ರಮಾಣ ಎಂಗೆ ಭಾರಿ ಸಂತೋಷ ದಯಪಂಡ ಯಾನು ಇಂಚಿಪ್ಪಗೊರ ಬರೋಡೋಗಿ ಪೋಯಿನಪ್ಪಗ ಏನಟ ಪಾತಿರ್ದು ಎಂಗ್ಲಿಂಚಿ ಬ್ರಹ್ಮಕಲಶ ಉಣ್ಣು ಶಶಿಧರ್ ಶೆಟ್ಟಿ ಅಂತ ಪಂಡಿ ಕೂಡಲೇ ಅರ ಒಂಜಿ ಪಾತ್ರೆ ಎಂಟ ಪಂಡಿರ ರಸುಲೆ ಏನಡ್ದು ಎಂಚಿನ ಅವಳದು ಒಂಜಿ ಪಂಡಾರಂದ ಅಂಡ ಏನು ಏಪಲ ಈರ್ನೊಟ್ಟಿಗೆ ಉಳ್ಳೆ ಅಂತ ಪಂಪನ ಪಾತ್ರೆನ ಎಂಗ್ಲೊಂದು ಪಂಡದು ಇನ್ನು ಯಾರೆಲ್ಲ ಉಳ್ಳೇರಿ ಬೇತೆ ಬೇತೆ ಅತಿಥಿಲ್ ನಕ್ಲೆ ಎಂಗ್ಲಿ ಇತ್ತಿನ ಪನ್ಲೆಕ್ಕನೆ ಎಂಗ್ಲ ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯರು ಅವ್ರ ಮಗಳು ಎನ್ನ ಮಗನ ಕ್ಲಾಸ್ಮೇಟ್ ಅಲ್ಲ ಅವರು ಆ ಒಂಜಿ ನಿಲೆಟ್ಟದನ್ನ ಎಂಗ್ಲೊಟ್ಟಿಗೆ ಭಾರಿ ಆತ್ಮೀಯತೆಡಿ ಎಂಗ್ಲಿಗೆ ಬೋಡಿತ್ತಿನ ಹೊರೆ ಕಾಣಿಕೆದ ಆರ್ಲ ಎಂಗ್ಲ ಯೋಗೀಶ್ ಕುಮಾರ್ಲ ಆರ್ಲ ದಯಮಂಡ ಯೋಗೀಶ್ ಕುಮಾರಿನ ಹಿರಿಯಾಕ್ಲಾಗಾಯ್ತು ಅರಮನೆಗೆ ಎಡ್ಡೆ ಸಂಬಂಧ ಉಂಡು ಎಂಗ್ಲಿಗೆ ಅಂಚ ಆಕಲ್ ಮಾತ ಇನಿ ಬತ್ತದು ಎಂಗ್ಲೊಟ್ಟಿಗೆ ಇತ್ತೊಂದು ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಅವರ ಎಂಗ್ಲಿಗೆ ಸಹಕಾರ ಮಲ್ದೇರಿ ಮೊಕ ಎಂಗ್ಲಿಗೆ ಎಂಗ್ಲ ಪ್ರತಾಪ್ ಸಿಂಹ ನಾಯಕರನ್ನ ವಿಚಾರ ಏನು ಖಂಡಿತವಾದ್ಲ ಪನೋಡು ದಯಪಂಡ ಪ್ರತಾಪ್ ಸಿಂಹ ನಾಯಕರು ಎಂಗ್ಲು ರಡ್ಡು ತಲೆಮಾರಿಡ್ದಿಂಚ ಎಂಗ್ಲ ಸಂಬಂಧ ಅವಿನಾಭಾವ ಸಂಬಂಧ ಉಂಡು ಎಂಗ್ಲ ಅರಮನೆದ ಒವೇ ಕಾರ್ಯಕ್ರಮ ಅಂಡ್ಲ ಮೊನ್ನೆ ಪ್ರತಾಪ್ ಸಿಂಹ ನಾಯಕರು ಎದುರುಂತದ್ದು ಎಂಗ್ಲೊಟ್ಟಿಗೆ ಇತ್ತುನಾರ ಅಂಚಿನಾರು ಅರೆ ಇನಿ ಎಂಗ್ಲ ಒಂಜಿ ಕಾರ್ಯಕ್ರಮ ಬತ್ತದು ಎಂಗ್ಲು ಒವೇ ರೀತಿ ಸಭಾ ಕಾರ್ಯಕ್ರಮ ಇಜ್ಜಿನ ಪಂಡ್ಲ ಪ್ರತಿ ದಿನಲ ಏನು ಬರ್ಪೇನು ಎಂಗ್ಲೊಟ್ಟಿಗೆ ಉಳ್ಳೆನ್ ಪಂಡದ ಎಂಗ್ಲೊಟ್ಟಿಗೆ ಇಪ್ಪುನಾರ ಮೊನ್ನೆ ಪ್ರತಾಪ್ ಸಿಂಹ ನಾಯಕರು ಅಂಚ ಅರೆಗ್ಲ ಏನು ಅಭಿನಂದನೆ ಪಣೊಂದುಲ್ಲೆ ಬತ್ತ ನೆಗ್ಲೆ ಪೂರ ಅಭಿನಂದನೆ ಪಣೊಂದು ಇನಿ ಒಂಜಿ ಸುರುತದಿಂತ ಕಾರ್ಯಕ್ರಮ ನಮ್ಮ ದೇವತಾ ಕೆಲಸ ಮಾತ ಪ್ರಾರಂಭ ಆಗ್ತದೆ ನಿಖಿಲ್ನ ಪೂರ್ಣ ಸಹಕಾರ ಮಾತೆಲ್ಲ ನಿಖಿಲ್ ದಿನಲ ಈ ಒಂಜಿ ದೇವತಾ ಕಾರ್ಯಕ್ರಮದ ಭಾಗ್ಯ ಅವಳು ಏನು ಪ್ರಾರ್ಥನೆ ಮಲ್ತಂದು ಎನ್ನರಡ್ಡು ಪ್ರಾರ್ಥನೆ ಮುಕ್ತಾಯ ಮಲ್ತು. ನಮಸ್ಕಾರಗಳು ಅರಸುಲೆ ಆತ್ಮೀಯರೇ, ನಮ್ಮ ಇನ್ನಿತ ಕಾರ್ಯಕ್ರಮಡು ಒಂಜಿ 5 ಜನನು ಗುರುತಿಸವನಂಚಿತ್ತಿನ ಒಂಜಿ ಕಾರ್ಯ ಮಲ್ಪೊಡೆ ಎಂದು ಅರಸುಲು ಅಪ್ಪಣೆ ಕೊಡ್ತೀರಿ. ಬಹುಶಃ ನಿಜವಾದಲ ಈ 5 ಜನಲ್ಲ ನಮ್ಮ ಗೌರವ ಮಲ್ಪಡಾಯಿನವೆ ಅವಳ ಪೂಜ್ಯ ಸ್ವಾಮೀಜಿಯರ್ನ ಉಪಸ್ಥಿತಿಡೆ ಆರು ಮಸ್ತ್ ಅರ್ಜೆಂಟ್ ಉಳ್ಳೇರು ಅಂಡ್ಲ ಅರಡ ಕ್ಷಮೆ ಯಾಚಿಸ ಒಂದು ಆ 5 ಜನನು ಆರ್ನ ಕೈಟಗರಿಗೆ ಗೌರವ ಮಲ್ಪೊಡು ಪಣ್ಣೊಂದು ಇನಿ ಎಂಗಲ್ನ ಸಭಾ ವೇದಿಕೆಡು ಉಪಸ್ಥಿತರು ಪುನಂಚಿತ್ತಿನ ಭಿನ್ನೆಯಾದ ಬತ್ತನಾರು ಮಲ್ಲಿಕಾ ಪ್ರಶಾಂತ್ ಪಕಲೇರು ಮಲಾರ್ಬುಡು ಬಹುಶಃ ಹೂವೇ ಒಂಜಿ ಹುದ್ದೆ ಅವು ಸಮಂಜಸವಾದ ಒರಿಯಾಗ ಕೊರನಂದಾಂಡ ಅವು ಪೊರ್ಲ ಕಂಟಡೆ ಐನ ನಡಪ್ಪವರಿಂದ ಪನ್ಪುಣಕ್ಕೆ ಅಕ್ಷರಶ ಒಂಜಿ ಉದಾಹರಣೆ ಶ್ರೀಮತಿ ಮಲ್ಲಿಕಾ ಪಕಲೇರು ದಯಪಂಡ ಅರ್ನ ಹಿರಿಯಕಲ್ನ ಅನಾದಿ ಕಾಲೋಡು ದಿಂಚಿ ಆಕಲ್ನ ಇಲ್ಲಡೆ ಇಂಚಿತ್ತಿನ ಸಾಂಸ್ಕೃತಿಕ ಧಾರ್ಮಿಕವಾಯಿನಂಚಿತ್ತಿನ ಚಿಂತನೆದ ಒಟ್ಟಿಗೆ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ಪುಣಂಚಿತ್ತಿನ ಅಕ್ಕೆ ಈ ಸರ್ಕಾರ ಇನಿ ಆರೇನು ಲೆತ್ತದು ರಾಜ್ಯ ಪರಿಷತ್ತದ ಸದಸ್ಯದ ಪಟ್ಟ ಕೊಡ್ತೇರಿ ಆನಿಡ್ದು ಇನಿಲಾಗಾಯ್ತು ಈ ಜಿಲ್ಲೆಡು ಉಪ್ಪುನಂಚಿತ್ತಿನ ಈ ರಾಜ್ಯಡು ಉಪ್ಪುನಂಚಿತ್ತಿನ ಪ್ರತಿಯೊಂದು ದೇವಸ್ಥಾನ ಮಠ ಮಂದಿರೊಳಗೆ ಪೋದು ಐತೊಟ್ಟಿಗೆ ಆರ್ಲ ಸೇರೊಂದು ಉಪ್ಪುನಂಚಿತ್ತಿನ ಆಕೆ ಮಲ್ಲಿಕಕ್ಕಾಗಿ ಇನಿ ಎಂಕಲ್ನ ಈ ಅಳದಂಗಡಿ ಅರಮನೆದಲ್ಲೇ ಕೊಡು ಈ ದೇವಸ್ಥಾನದಲ್ಲೇ ಕೊಡು ಅವರನ್ನು ಗೌರವಾರ್ಪಣೆ ಮಲ್ಪೊಡು ಎಂಕಲ ಮಾತಿರಲಿ ಎನ್ನುವುದು ದಯಮಲ್ತದೆ ಆರು ಆ ಗೌರವಾರ್ಪಣೆದ ಚೇರ್ನ ಆರು ಸ್ವೀಕಾರ ಮಲ್ಪೊಡು ಪಂಡದ ಅರಡ ವಿನಂತಿ ಮಲ್ತೊಂದು ವಾರೊಟ್ಟಿಗೆ ಎಂಕಲ್ನ ಊರ್ದಾರು ಎಕಡೆ ಎಂಗ್ಲ ದೇವೇಂದ್ರ ಹೆಗ್ಡೆ ಪಲ್ಲೆಕಣಿ ಇಂಚಿತ್ತನ ಅನೇಕ ದೇವಸ್ಥಾನಗಳು 10-15 ದೇವಸ್ಥಾನಗಳು ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷೆಯಾದ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರಾದ ಎಡ್ಡೆಪ್ಪುದ ಕಾರ್ಯ ಮಲ್ತದು ಮಾಂತಿರ್ನೊಟ್ಟಿಗೆ ಎಡ್ಡೆಪ್ಪುದ ಒಡನಾಟಡು ಉಪ್ಪುನಂಚಿತ್ತನ ಇನಿ ಧಾರ್ಮಿಕ ಪರಿಷತ್ ಸದಸ್ಯರಾಯಿನಂಚಿತ್ತನ ಶ್ರೀಯುತ ಯೋಗೀಶ್ ಕುಮಾರ್ ನಡಕರ ಮೆರ್ಲ ಎಂಗಲ್ನ ಈ ಗೌರವಾರ್ಪಣೆಯನ್ನು ಇನಿ ಸ್ವೀಕಾರ ಮಲ್ಪೊಡು ಅರಡಕ್ಕೇನೊಂದು ಪೂಜ್ಯ ಸ್ವಾಮೀಜಿಯರನ್ನ ಉಪಸ್ಥಿತಿ ಹರ್ಷನ್ನೇ ಅರಸಲು ಮಾತೆರ್ಲ ಸೇರಿದು ಅಕಲಿನ ಗೌರವಿಸ ಅವಡು ಪಂಡದು ಅಕಲ್ಡ ವಿನಂತಿ ಮಲ್ತೊನ್ಬ. ಧರ್ಮಸ್ಥಳದ ಪೂಜ್ಯ ಹರ್ಷೇಂದ್ರ ಕುಮಾರನ ಕೈಟ್ ಅಕಲಿಗೆ ಗೌರವಾರ್ಪಣೆ ಕೊರ್ಪುನಂಚಿತ್ತನ ಒಂದು ಎಡ್ಡೆಪ್ಪುದ ಕಜ್ಜ ಕಾರ್ಯ ಇನಿ ನಮ್ಮ ಈ ಸಭಾ ವೇದಿಕೆಡು ನಡತೊಂದುಂಟು. ಎಂಕಲ ಕೊರ್ಪುನಂಚಿತ್ತಿನ ಗೌರವ ಆ
ದೇವಿನ ಒಂದು ಕಿಂಚಿತ್ ಪ್ರಸಾದ ರೂಪುಡ ಇನ್ನು ಸ್ವೀಕಾರ ಮಲ್ತನಂಚಿತ್ತನ ನಿಕ್ಲೆಗೆ ಧನ್ಯವಾದಗಳು. ನನ್ನ ಎಂಕಲ್ನ ಊರ್ದಾರಿ ಖ್ಯಾತ ವೈದ್ಯರಿಂದ ಪನ್ಪು ಹಿಡಿದಲ ಎಂಕಲ್ನ ಮಾತೇರ್ನಲ ಬಡವರನ್ನ ಬಂದು ಮಾತೇರ್ನೊಟ್ಟಿಗೆಲ ಸೇರೊಂದು ಯಾನ್ ನಿಕ್ಕಲ್ನೊಟ್ಟಿಗೆ ಉಳ್ಳೆ ಎಂದು ಪನ್ಪುನಂಚಿತನ ಭಾರಿ ಸರಳ ಸಜ್ಜನಿಕದ ವೈದ್ಯರಾಯನ ಡಾಕ್ಟರ್ NM ತುಳುಪುಳೆ ಎಂಗಲ್ನ ಬ್ರಹ್ಮಕಲಶೋತ್ಸವ ದೇವಸ್ಥಾನ ಒವೇ ಕಾರ್ಯಕ್ರಮದ ಮಹಾದಾನಿಲಾದ ಉಪ್ಪುನಂಚಿತನ ಶ್ರೀತ ಡಾಕ್ಟರ್ NM ತುಳುಪುಳೆ ಇನಿ ಸಭಾ ಚಾವಡಿದಂಚಿ ಬರುಡು ಇನಿ ಅರಸಿಲು ಅವರ ನೇತೃತ್ವದ ಕೊರ್ಪುನಂಚಿತ್ತನ ಗೌರವನಾರು ಸ್ವೀಕಾರ ಮಲ್ಪಡು. ಆಯ್ತೊಟ್ಟಿಗೆ ನಮ್ಮ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಒಂಜಿ ಪಾತೆರಂತೂ ಸತ್ಯ ಅರ್ಚಕಸ್ಯ ಪ್ರಭಾವೇನ ಶಿಲಾಭವತಿ ಶಂಕರಾಂದ್ ಅಂಚನೆ ಪ್ರಧಾನ ಅರ್ಚಕರಾಯನ ಚಿತ್ತನ ಪ್ರಕಾಶ್ ಭಟ್ರು ಈ ದೇವಸ್ಥಾನದ ಪೂಜೆ ಮಲ್ಪುಣೆತ ಒಟ್ಟಿಗೆ ಇನ್ನು ಬ್ರಹ್ಮಕಲಶೋತ್ಸವದ ಪೊರ್ತುಡು ನಾಗನ ಕಟ್ಟದ ಸೇವಾರ್ಥಿಯಾದಿಲ್ಲ ಉಳ್ಳಿರಿ ಶ್ರೀಯುತ ಪ್ರಕಾಶ್ ಭಟ್ರೆಲ್ಲ ಇನ್ನಿತ ಪೊರ್ತುಗು ಎಂಕಲ ಗೌರವಾರ್ಪಣೆ ಮಲ್ಪಡು ಕೇನು ದಯಮಲ್ತದೆ. ಪ್ರಕಾಶ್ ಭಟ್ರು ವೇದಿಕೆ ದಂಚಿ ಬರಡು ಪಂಡದು ಅವ್ರ ವಿನಂತಿ ಮಲ್ತೊಂಡ. ನನೂರಿ ಇನ್ನಿತ ನಮ್ಮ ಬ್ರಹ್ಮಕಲಶೋತ್ಸವದ ಪೊರ್ತುಡು ಶಿಲಾಮಯ ತುಳಸಿ ಕಟ್ಟೆಯನ್ನು ಕೊರ್ನಂಚಿತ್ತನ ದಾನಿ ಈ ಊರುಡಾಪುನಂಚಿತ್ತನ ಪ್ರತಿಯೊಂದು ಕಾರ್ಯಕ್ರಮಗಳ ತಾನು ಉಳ್ಳೆಂದು ಪಣಪುನಂಚಿತ್ತನ ಭರವಸೆ ಕೊರ್ಪುನಂಚಿತ್ತನ ಶ್ರೀಯುತ ಕೊಡಂಗೆ ಸಂಜೀವ ಪೂಜಾರಲು ದಯಮಲ್ತದೆ ಸಭಾ ಚಾವಡಿದಂಚಿ ಬರಡು ಈರೆಲ್ಲ ಈ ಪೊರ್ತುಗು ಗೌರವಾರ್ಪಣೆ ಮಲ್ಪಡು ಒಂದು ಅರಸಲು ಅಪ್ಪಣೆ ಮಲ್ದೇರಿ ದಯಮಲ್ತದೆ ಆ ಗೌರವನ್ನ ಇರು ಸ್ವೀಕಾರ ಮಲ್ಪಡು ಕೇಳೋಣ. ಶ್ರೀದೇವಿ ಸೋಮನಾಥೇಶ್ವರಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಈ ಶುಭ ಸಂದರ್ಭಗಳು ನಡಪುನಂಚಿತ್ತನ ಸಭಾ ವೇದಿಕೆಡಿ ಈ ದೇವಸ್ಥಾನಗೂ ಊರಿಗೂ ಮಸ್ತ್ ರೀತಿಡ್ ಉಪಕಾರ ಸ್ಮರಣೆಯನ್ನು ಮಲ್ತೊಂದು ಪುನಂಚಿತ್ತನ ನಿಖಲೆಗೆ ಪೂಜ್ಯ ಕಾವಂದಿರನ ನೇತೃತ್ವ ನಡಪುನಂಚಿತ್ತನ ಬ್ರಹ್ಮಕಲಶೋತ್ಸವದ ಸುರೂತ ದಿನೊಟ್ಟು ಇನಿ ಸಲ್ಲಿಸವನಂಚಿತ್ತನ ಗೌರವಾರ್ಪಣೆ ಸುಲ್ಮೆಲು. ಆತ್ಮೀಯ ಭಗವದ್ಭಕ್ತರೇ, ನಮ್ಮ ಬ್ರಹ್ಮಕಲಶೋತ್ಸವಗೂ ಈ ರೀತಿಯ ಧಾರ್ಮಿಕ ಸಭೆ ಇಜ್ಜಿಂದು ಪಣಪುಣ ಚಿಂತನೆ ನಡೀತನ ನಮ್ಮ ಇನಿಕಾನಗ ಇನಿತ ಸುರೂತ ದಿನನೇ ಪೂಜ್ಯ ಶ್ರೀ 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 ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿಯರು ಶ್ರೀ ಕ್ಷೇತ್ರ ಸುಬ್ರಹ್ಮಣ್ಯ ಮಠದ್ದು ಇನಿ ನಮ್ಮಡೆ ಚಿತ್ತೈಸದಿರಿ ಬಹುಶಃ ನಾಡೊರ್ಮೆ ಆಪುನಂಚಿತ್ತಿನ ಧಾರ್ಮಿಕ ಆಚಾರ ವಿಚಾರಲೆಡಿ ತನ್ನನ್ನು ತೊಡಗಿಸುವ ಒಂದು ಪುನಃ ಪೂಜ್ಯ ಸ್ವಾಮೀಜಿಲು ಒವೇ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವಗೂ ಯಾನ್ ಮುಲ್ಲೆ ನಿಖಲೊಟ್ಟಿಗೆ ಉಳ್ಳೆ ಅಂದ್ ಪಣಪುನಂಚಿತ್ತಿನ ದೃಷ್ಟಿಡಿ ಆರ ಆಶೀರ್ವಾದ ಮಲ್ತದು ಒಟ್ಟಿಗೆ ಸೇರೊಣ್ಣಾರು. ಧಾರ್ಮಿಕವಾದಿ ಸಾಂಸ್ಕೃತಿಕವಾದಿ ಮಾಂತ ವಿಚಾರೊಡ್ಲ ಎಡ್ಡೆಪುದ ಚಿಂತನೆ ಮಲ್ಪುನಂಚಿತ್ತಿನ ಪೂಜ್ಯ ಸ್ವಾಮೀಜಿಯರು ಇಡೀ ಜಿಲ್ಲೆಡತ್ತು ಇಡೀ ರಾಜ್ಯಡು ಮಾಂತೇರಲ್ಲ ಪ್ರೀತಿದ ಸುಬ್ರಹ್ಮಣ್ಯ ಸ್ವಾಮಿಲಾದು ಇನಿ ಉಳ್ಳೆರು ಬಹುಶಃ ಇನಿ ಚಿತ್ತೈಸೇನಂಚಿತ್ತಿನ ಪೂಜ್ಯ ಸ್ವಾಮೀಜಿಯರು ಮೂಲ ಸೇರಿದನಂಚಿತ್ತಿನ ಭಗವದ್ಭಕ್ತರಿಗೆ ಆಶೀರ್ವಚನ ಮಲ್ಪಡು ಪಂಡದ ಆರಡ ಸಾಷ್ಟಾಂಗ ಪ್ರಣಾಮ ಸಲ್ಲಿಸೋದು ಪ್ರಾರ್ಥನೆ ಮಲ್ತನು. ಯೊಂತ ಪ್ರವಿಶ್ಯ ಮಮ ವಾಚಮಿಮಾಂ ಪ್ರಸುಪ್ತಾಂ ಸಂಜೀವಯತ್ಯಖಿಲ ಶಕ್ತಿಧರ ಸ್ವಧಾಮ್ನ ಅನ್ಯಾಶ್ಚ ಹಸ್ತಚರಣಶ್ರವಣತ್ವಗಾದೀನ್ ಪ್ರಾಣಾನ್ನಮೋ ಭಗವತೆ ಪುರುಷಾಯ ತುಭ್ಯಂ. ಭವತಿ ಯದನುಭಾವಾದೇಡ ಮೂಕೋಪಿ ವಾಗ್ಮೀ ಜಡಮತಿರಪಿ ಜಂತುರ್ಜಾಯತೆ ಪ್ರಾಜ್ಞಮೌಲಿಃ ಸಕಲ ವಚನಚೇತೋ ದೇವತಾ ಭಾರತೀ ಸಾ ಮಮ ವಚಸಿ ನಿಧತ್ತಾಂ ಸನ್ನಿಧಿಂ ಮಾನಸೇ ಚ. ಅಣದಂಗಡಿದ ಮಸ್ತ್ ಪುರಾಕದ ಸೋಮನಾಥೇಶ್ವರಿ ದೇವಸ್ಥಾನ ಈ ಎನ್ನ ಆಶ್ರಮದ ಅವಧಿಡಾಪನ ಎರಡನೇದೇ ಬ್ರಹ್ಮಕಲಶಕ್ಕೆ ಬರ್ರೆಗಲೇ ಎಂಕ ಮಸ್ತ್ ಸಂತೋಷ ಆವಂದುಂಡು. ಅರಸುಲ ಪಂಡಿಲಕ್ಕನೆ ನೆಡುದುಂಬದ ಬ್ರಹ್ಮಕಲಶಗಲ ಸುರುತಲೇಸಿಗೆ ನಮ್ಮನ್ನು ಆರೆ ಪ್ರೀತಿಡಿ ಲೆತ್ತಡಿತ್ತೇರು ಆನಿದ ಉದಿಪನ ಆಯ್ತೊಟ್ಟಿಗೆ ಇನ್ನಿತ ಉದಿಪನದ ಲೇಸಿಡು ಭಾಗ ಪಡ್ತೊಂಡ್ರೆ ಎಂಕ ಮಸ್ತ್ ಖುಷಿಯಾಂಡು. ಒಂಜಿ ಮಹಾಭಾರತ ಯುದ್ಧ ಪೂರ ಮುಗಿದೆ
ರಣರಂಗಡ್ ಪೂರ ಪುಣತ ರಾಶಿ ಇತ್ತಿನ ಒಂದು ಸಂದರ್ಭ ಒಂಜಿ ಪರಬೆ ಮಾತ್ರ ಅಲ್ಪ ಇತ್ತೆಗೆ ಕಮರ ಪೋದಾತಂಡು ಇಂಚಿಡು ಪಾಂಡವೇರು ಜೈತಿನೇತ ಗೌಜಿಡು ಅಗನ ರಾಜ್ಯ ಕಟ್ಟುನ ಬಿರುದಾವಲಿಟ್ಟಿತ್ತೇರಿಗೆ ಅಂಚಿನ ಸಂದರ್ಭಡು ಮಹಾನ್ ಶ್ರೀಕೃಷ್ಣದೇವರಿಗೆ ಒಂಜಿ ಕಾರುಣ್ಯಪೂರ್ಣವಾಯಿನ ಚಿತ್ತನ ಮನಸ್ಸಿತ್ತು ನಡೆದ ಅವರ 6 ಪಂಡೇರಿಗೆ ಒಂಜಿ ರಣರಂಗಕ್ಕೆ ಹೋಗೋದು ಬರೋದು ಎಂಕು ತೋಜೊಂದುಂಡು ಅಂತ ಆಶ್ಚರ್ಯ ಅಂಡು 6 ಕೋದು ಬರೋಲಿ ಅತ್ತ 6 ಪಂಡೇರಿಗೆ ಭೀಮೆ ಕೊಟ್ಟಾರಿ ಆ ಸ್ಟೋರ್ ರೂಮ್ ಮತ್ತು ಭರ್ತಿ ಮಲ್ತೊಂದು ಎನ್ನಿ ತಲಕನೆ ಉಗ್ರಾಣಿ ಅರ್ಜುನೆ ಧನಂಜಯ ಆಯ್ ಪೂರ ದಿಕ್ಕಿಡ್ಲ ಕಾಸು ಒಟ್ಟು ಮಲ್ತೇನೆ ಏನಂದ್ರೆ ಕೊಟ್ಟಾರಡು ದಿವಂದುಲ್ಲೆ ಕೋಶಾಧಿಕಾರಿ ಧರ್ಮರಾಜೆ ಧರ್ಮಾಧಿಕಾರಿ ಆದ ಕುಲ್ಲುನಾಯಿ ಅಂಚ ಮಾತ ಗೌಜಿಡಿಪ್ಪನ ಹೊರತು ಕೃಷ್ಣ ಪಂಡೆಗೆ ನಿಗ್ಲು ಮಾತಿರಲ ಬಲೆ ಎಂದು ಅಂಚ ರಣರಂಗಗೂ ಪೋದು ಅಲ್ಪ ಒಂಜಿ ಬೊದ್ದಾಣುದಿತ್ತಿನ ಪರಬ್ಬನ ಎದುರು ಪೋಯಿಗ ಕೃಷ್ಣೆ ವಸ್ತುತಃ ಕೃಷ್ಣ ಪೋರೆ ಬರ್ಲಿತ್ತಿನ ದಯಾಯಕ ಪಂಡ ಓ ಕೃಷ್ಣೆ ಮಹಾಭಾರತ ಇದ್ದಾಡಿ ಯಾನಿ ಆಯುಧನೇ ಪತ್ತೂಜಿಂದ ಪ್ರತಿಜ್ಞೆ ಮಲ್ತೇನ ಅಂಚೆನ ಕೃಷ್ಣಡ ಆಯುಧ ಪತ್ತಾಯಿನ ಒಂಜಿ ಪರಬ್ಯವು ಆಂಡಲ ಮಲ್ಲೇಜಿ ಪಂಡು ಕೃಷ್ಣೆ ಪೋದು ಎದುರುಡು ಅಂತನಾಗ ಆ ಪರಬಗ್ ಮಸ್ತ್ ಸಂತೋಷ ಆಂಡಿಗೆ ಎನ್ನ ಪ್ರಾಣ ಪೋಪನ ಪೊರ್ತುಗು ಒಂಜಿ ಮಹಾನ್ ವ್ಯಕ್ತಿ ಜಗದೋದ್ಧಾರಕವಾಯಿನಂಚಿತನ ಕೃಷ್ಣದೇವರೇ ಬತ್ತೇರಿ ಪಂಡ ಯಾನು ಮೋಕ್ಷಕ್ಕೆ ಪೋಪನ ಗ್ಯಾರಂಟಿಯಿಂದ ಸಮಾಧಾನ ಅಂಡಿಗೆ ಅಂಚಿನ ಪೊರ್ತುಗು ಕೃಷ್ಣೆ ಪಣ್ಪೆಗೆ ಎಂಚಲ ನನ್ನ ಹೆಚ್ಚಿ ಪೊರ್ತು ಇಪ್ಪಂದನ ಪೊರ್ತುಗು ಕಡೇತ ಕಾಲಡು ಒಂಜಿ ಎಡ್ಡೆ ಧಾರ್ಮಿಕವಾಯಿನಂಚಿತನ ಪಾತ್ರ ಇನ್ನ ಬಾಯಿಡ್ದು ಬರಡು ಎಂದು ಪಣ್ಪೆಗೆ ಆತನಾಗ ಅರ್ಜುನೆ ಪಣ್ಪೆಗೆ ಅತ್ತು ಆನಿ ಜಿಂಜಿದನ ಸಬಿಟ್ಟು ದ್ರೌಪದಿನ ಸೀರವೈಪನ ಪೊರ್ತುಗೆ ಈ ಪರಬನ ಬಾಯಿಡು ದುಶ್ಯಾಸನ ದುರ್ಯೋಧನ ಇಂಚ ಅನ್ಯಾಯ ಮಲ್ಪಡೈ ಅವು ತಪ್ಪು ಒಂದು ಪಣ್ಪನ ಪಾತ್ರ ಬೈಜಿ ಅವು ಧರ್ಮ ಸೂಕ್ಷ್ಮ ದಯಾಯಕ ಪಂಡ ಜೂಜಾಟ ಪೂರ ಗೆಂದಿರಾಯಿ ಬೊಕ್ಕ ಈಲ ಪಾಂಡವ್ಯರನ್ನ ಬಿಡದೆ ಅನ್ನೋದು ಇನ್ನೊಂದು ಗೆಂದಿದ ಆತಂಡು ನನ್ನ ಈ ದಲ ಅಧಿಕಾರ ಇಜ್ಜಿ ಅಗಳು ಪಂಡೇನ ಅನುಭವಿಸಾವಡು ಪಣ್ಪನ ಪಾತೆರನ್ನೇ ಪಂಡೆ ಅತ್ತ ಒಂದೆ ಒಂಜಿ ಅಧರ್ಮ ಒಂದೇನು ಮಲ್ಪರೆ ಬಲ್ಲಿ ಪಣ್ಪನ ತಾಕತ್ ಇಪ್ಪಂದನ ಈ ಪರಬನ ಬಾಯಿಡು ಧರ್ಮದ ಪಾತ್ರ ಎಂಚ ಬರುವು ಎಂದು ಅರ್ಜುನ ಕೇಳುವೆಗೆ ಆತನಗ ಆ ಪರಬೆ ಪಣ್ಪೆ ಯಾನು ಒಂಜಿ ಕಾಲಡು ದುರ್ಯೋಧನ ದುಶ್ಯಾಸನ ನುಪ್ಪು ತಿಂತನಾಯಿ ಪಾಪದ ನುಪ್ಪು ತಿಂದಿನ ಮನುಷ್ಯನ ಮನಸ್ಸಿನ ಪಾಪ ಹಾಳಾಪುಂಡು ನಮ್ಮ ತಿಂದಿನ ಆಹಾರದ ಒಂಜಿ ಸೂಕ್ಷ್ಮವಾಯಿನ ಚಿತ್ತನ ಭಾಗ ಮನಸ್ಸಾದ ಪರಿವರ್ತನೆ ಆಪ ನಡೆದ ಅವರ ದುರ್ಯೋಧನ ದುಶ್ಯಾಸನ ಪಾಪಿಲನ ನುಪ್ಪು ತಿಂದಿನ ಎನ್ನ ಮನಸ್ಸಿಡು ಆನಿ ಪಾಪದ ಗಂಟು ಜಿಂಜಿದಿತ್ತಿ ನಡೆದ ಅವರ ಎನ್ನ ಬಾಯಿಡು ಧಾರ್ಮಿಕವಾಯಿನಂಚಿತ್ತಿನ ನ್ಯಾಯ ಕುರುಪನ ತಾಕತ್ತು ಬರಂದೆ ಪೋಂಡು ಅವೇ ದೇಹಡಿತ್ತಿನ ಪೂರ ನೆತ್ತಿರ ಮಾಸ ಪೂರ ಇನಿ ಬಾಣದ ಮಂಚಡು ಜೆತ್ತೊಂದು ಎನ್ನ ಮೇಡಿದು ಜಾರೊಂದುಂಡಾಯಿ ನಡೆದ ಅವರ ಆ ನುಪ್ಪುದ ಪೂರ ಅಂಶಲ ಜಾರದು ಪೋತುಂಡು ಇತ್ತೆ ಎನ್ನ ಮನಸ್ಸು ಶುದ್ಧಡುಂಡು ಪಂಪನ ಪರಬನ ಪದಾರ ಭೀಷ್ಮೆ ಎಂದು ಆ ಭೀಷ್ಮಾಚಾರ್ಯನ ಪಾತ್ರ ಹಿಡಿದವರ ನಮ್ಮ ಅರ್ಥಮಲ್ ತೊಗೊಂಡು ದಾನಿ ಪಂಡ ನಮ್ಮ ತಿನ್ಪಿನ ಆಹಾರ ಉಂಡತ ಆಯ್ತು ಪಿರಾವುಡಿ ಎಂಚ ಉಂಡುದು ನಮಗೆ ಗೊತ್ತುಜ್ಜಿ ಏರಾವರಿ 4 ಜನದ ಸಂಸಾರ ಹಾಳು ಮಲ್ತದು ಮಾರಂದನೆ ಇವು ಮಾರ್ರೆ ಬಲ್ಲಿ ಅವೇನು ಮಾರದು ಇಲ್ಲ ಗೋಪನ ಕಾಸಿನ ಪೂರ ಆ ಅಂಗಡಿಗೆ ಜಿಂಜಾದು ಬುಡಿದಿ ಬಾಲಿನ ಉಪವಾಸ ಪಾಡದು ಅಂಚಿನ ಕಾಸಿನ ಎಲ್ಲೇ ಏನಲ್ಲ ಕಡೆ ಇಪ್ಪಡು ಅನ್ನದಾನಗೆ ಪಂಡು ಕೊರಿಯರಿಂದ ಅಂಡ ಆ ಕಾಸದ ಪಿರಾವುಡು ಇಡೀ ಕುಟುಂಬದ ಸಮಾಜದ ಪೊಂಡು ಜಾವನ ಕಣ್ಣೀರಿಪ್ಪರಿ ಯಾವು ಜೋಕ್ಲೆಗೆ ಓದು ಬರೋ ಕೊರ್ಪನ ಕಾಸ ಆ ಅಂಗಡಿಗೆ ಪೋದಿಪ್ಪರಿ ಯಾವು ಅಂಚಿನ ಕಾಸಿಡು ತಿಂದಿನ ಆಹಾರದ ಪರಿಣಾಮದಾನಿ ಆಪುಂಡು ನಮ್ಮ ಬುದ್ಧಿ ಮನಸ್ಸು ಹಾಳಾಪುಂಡಿಗೆ ಐಕೋಸ್ಕರ ಅದು ಪರಿಹಾರದಾದ ಒಂದು ಅವು ಮಾತ್ರ ಅತ್ತ ಬಂದೆ ಒಂಜಿ ಕಂಡಡು ಬಾರು ಬುಲೆನಾಗ ಆ ಬಾರು ನಮಕ್ ಮಾತ್ರ ಅಧಿಕಾರ ಇಪ್ಪತ್ತ ನಮ್ಮ ಹೆಣ್ಣೊಂದು ನಂದು ಒಂದು ನಮ್ಮನೆ ಎಸ್ಟೇಟ್ ಒಂದು ನಮ್ಮನೆ ಕಂಡ ಒಂದು ನಮ್ಮನೆ ತೋಟ ಅಂದ್ರೆ ನಮ್ಮ ಹೆಣ್ಣುವ ಅಂಡ ದೇವರನ ದೃಷ್ಟಿ ಎಂಚ ಪಂಡ ಅವು ಈಶಾವಾಸ್ಯಮಿದಂ ಸರ್ವಂ ಎತ್ತಿಂಚ ಜಗತ್ಯಾಂ ಜಗತ್ತರ ದಾದ ಎತ್ತಿನಲ್ಲ ಅವು ದೇವರನ ಸೊತ್ತುಗೆ ಭಗವಂತನ ಆವಾಸ ಸ್ಥಾನ ಭಗವಂತ ಈ ಜಗತ್ತರ ನಿರ್ಮಾತೃ ಆಯ ನಡೆದವರ ಆಯ್ತಾ ಓನರ್ ಧನಿ ಭಗವಂತ ಆಯ ನಡೆದವರ ನಮ್ಮ ಹೆಣ್ಣು ನಮ್ಮ ಕಂಡ ನಮ್ಮ ಜಾಲು ನಮ್ಮ ತೋಟ ಪಂಡು ನಮ್ಮ ಆ ಕಂಡಗೆ ಬಾರಿಗೆ ವಿಷ ಬರಂದ ಒಂದು ಕ್ರಿಮಿಕುಲು ಬರಂದಲಕ ವಿಷ ಪಾಡ್ದು ಪ್ರಾಣಿಲು ಬರಂದಲಕ ಬೇಲಿ ಪಾಡ್ದು ನಮ್ಮ ಕಾಪುವ ಅಂಡ ವಸ್ತುತಃ ಹಿಡಿದವರ ಏತೋ ಪ್ರಾಣಿಲಿಗೆ ತಿಕ್ಕುನ ಆಹಾರನ ನಮ್ಮ ಕಂಡಿಲ ಕಾಪುಂಡ ಆಯ ನಡೆದವರ ಆ ಪ್ರಾಣಿ ಪಕ್ಷಿನ ಶಾಪಲ ಐತೆ ಪಿರಾವಡಿಪ್ಪುಂಡಿಗೆ ನನ್ನ ವಿಷ ಪಾಡ್ದು ಕೆರ್ನ ಪಾಪ ಇಟ್ಟಿಪ್ಪುಂಡು ಬೋರ್ಲೆನ ದತ್ತದ ಐಕಲೆ 4 ಹಾಕದು ಐಕಲ್ನ ಬಾಯಿಡ್ ನೊರೆ ಬರ್ಪಲಕ್ಕ ಮಲ್ತನ ಪಾಪನ ಮಠ ಇಪ್ಪುಂಡಿಗೆ ಐಕಲ್ನ ಬೋರಿದ ಗಾಡಿಡು ಆ ಬಾರನ್ನು ವೈತೊಂದು ಬಸರು ಜಾಲಿಡು ಪಾಡ್ದು ಐಕ್ಲಿಗೆ ಹಿಂಸೆಕರನ ಪಾಪನ ಇಪ್ಪುಂಡಿಗೆ ಒಂಜಿ ನುಪ್ಪದ ಬಿರಾಡು ಮಸ್ತ್ ಪಾಪ ಇಪ್ಪುಂಡಿಗೆ ಪ್ರಾಯಶ್ಚಿತ ಅನಿ ಪಂಡ ಆ ಉಣುಪಿನ ದುಂಬು ದೇವರಿಗೆ ಸಮರ್ಪಣೆ ಮಲ್ಪೊಡಿಗೆ ಅವು ಈ ನುಪ್ಪದ ಪಿರಾವಡು ಏತು ಪಾಪ ಉಂಡು ಹೆಂಗು ಗೊತ್ತುಜ್ಜೆ ದೇವರೇ
ಅಂಚಿನ ಪಾಪನ ಮಾತ ಪರಿಹಾರ ಮಲ್ತದ್ದು ನುಪ್ಪು ತಿನ್ನಿಡ್ದ ಅವರ ಈರಿನ ನೈವೇದ್ಯ ಆದ ತಿಂದೆಂದ ಅಂಡ ಅಟಿತ್ತಿನ ಪಾಪ ಪೂರ ಪರಿಹಾರ ಆದ ದೇವರ ನೈವೇದ್ಯ ಹಿಡ್ದ ಅವರ ಎನ್ನ ಮನಸ್ಸು ಪ್ರಸನ್ನ ಆದ ನಮ್ಮ ಮನಸ್ಸಿಗೆ ದೇಹಕ್ಕೆ ಪೂರ ಆ ಮಾಸ ಪೂರ ಬುಲೆನಾಗ ಅವು ಸಾತ್ವಿಕವಾಗಿ ನಂಚಿತನ ಆಹಾರವಾದಿ ಎನ್ನ ದೇಹನ ಬುಲೆ ಪಾವಡು ಪಡೆದು ನಮ್ಮ ಪ್ರಾರ್ಥನೆ ಮಲ್ಪೊಡುಗೆ ಅದಕ್ಕೋಸ್ಕರ ಭಗವದರ್ಪಣೆ ಮಲ್ಪದೆ ತಿಂಡ್ರೆ ಬಲ್ಲಿ ಪಣ್ಪನ ಒಂಜಿ ಪಾತೆರ ಉಂಡು ನಿಗುಲು ದಿನಾಲ ಅಟಿಲಿಗೆ ಅರಿಪಾಡ್ದು ನುಪ್ಪು ಮಲ್ತದ ಆಯ್ಬೊಕ್ಕ ಕೃಷ್ಣ ಒಂಜಿ ಗೀತೆರೆ ಪಾತೆರ ಪಣ್ಪೆ ಭುಂಜತೇತೆ ತ್ವಗಂ ಪಾಪಾಹ ಏಪಚಂತಿ ಆತ್ಮಕಾರಣಾತ್ ಉಂದಿ ಅನ್ನ ಕಣ್ಣನಗು ಉಂದಿ ಅನ್ನ ಬುಡಿದಿಗೆ ಒಂದು ಎಂಕ್ ಉಂದಿ ಅನ್ನ ಜೋಕ್ಲೆಗೆ ಒಂದು ಮಗಲೆಗೆ ಒಂದು ಮಗಕ್ಕಂದು ಲೆಕ್ಕ ಪಾಡ್ದು ನಮ್ಮ ನುಪ್ಪುಗೆ ಅರಿಪಾಡುವತ್ತ ಬಿಸಲೆಗೆ ಕರಕ್ಕೆ ಅಂಚ ಪಾಂಡ ಭುಂಜತೇತೇತು ಅಗಂ ಪಾಪಾಹ ಏಪಚಂತಿ ಆತ್ಮಕಾರಣಾತ್ ತನ್ನ ಸಂಸಾರಗೋಸ್ಕರ ಬೈಪಾಂಡ ಅವು ಪಾಪ ಅವ್ರು ತಿನ್ಪುನು ಹೊರತು ನುಪ್ಪು ತಿನ್ಪುನತ್ತು ಎಂದೆ ಕೃಷ್ಣ ಗೀತೆರು ಪಣ್ತೇನೆ ತಾನಿ ದುಂಬು ಕಾಲ ನಿಂಚ ಪಂಡ ಏರಾಂಡ ಬಿನ್ನೆರು ಬರ್ಪಂಡ ಪಂಡದು ಬರ್ರೆಗೆ ಆಪಗಿ ಟೆಲಿಫೋನ್ ಇತ್ತಿಜಿ ದಾಲ ಇತ್ತಿಜಿ ಅಂಚೆ ಮಧ್ಯಾಹ್ನದ ಪೂರ್ತಿಗೆ ಏರಾಂಡ ಬಿನ್ನೆರು ಬತ್ತೆರಡ ಅಗಲಿಗೆ ಉಪವಾಸ ಪಡೆದು ನಮ್ಮ ಉಂಡರೆ ಬಲ್ಲಿಗೆ ಈಗ ಒಂಜಿ ಪುಟ್ಟಿ ಜಾಸ್ತಿಯೇ ಪಾಡುಡಿಗೆ ನಮಗೋಸ್ಕರ ಬೈಪಾನತ್ತೆ ಬದಲಿಗೆ ಅತಿಥಿ ದೇವೋಭವ ಪಂಡ ಬೈಪಾವನ ಕ್ರಮ ಎಡ್ಡ ಅಂತ ಪಣ್ಪೇರು ಅಂಚ ನಮ್ಮ ಉಣುಪು ನಡೆದು ದುಂಬು ದೇವರಿಗೆ ಸಮರ್ಪಣೆ ಮಲ್ತರು ಉಂಡ ಆ ನುಪ್ಪದ ಪಿರಾವಡತಿನ ಪಾಪ ಪರಿಹಾರ ಪಂಬ ಕಾರಣಗೋಸ್ಕರ ಅದು ನಿಗುಲು ಅಟಿನ ವಲ್ಪನಾಗೆ ಇನ್ನು ಬಿನ್ನೇರು ಬರ್ಪಣ ಪಂಡದೆ ಬರ್ಪಣ ಹಿಡ್ದ ಅವರ ಅವಮಲ್ಲ ವಿಷಯತ್ತು ಆಂಡ ಆಹಾರದ ಪಿರಾವಡು ಎವು ಪಾಪ ಉಂಡು ನಮಗೂ ಗೊತ್ತುಜಿ ಹಿಡಿದವರು ನಮ್ಮ ಮನಸ್ಸು ಬುದ್ಧಿ ಹಾಳಾವರೆ ಬಲ್ಲಿ ಪಂಪನ ಉದ್ದೇಶದಿ ಒಂದು ದೇವರಿಗೆ ಅರ್ಪಣೆ ಮಲ್ತರ ತಿನ್ಪನ ರೂಢಿನಿ ನಿಗುಲು ದಿನಾಲ ದೀವ ನೋಡು ಆಯ್ತು ಒಟ್ಟಿಗೂ ಊರದ ದೇವರಿಗೆ ಅರ್ಪಣೆ ಮಲ್ಪರ ಒಂಜಿ ವಿಶೇಷವಾಗಿ ನಂತ ಸನಬ ಬರ್ಪಣತ ಆ ಅವಕಾಶ ಬಾರಿ ಮಲ್ಲ ಅವಕಾಶ ನಮ್ಮ ತೋಟಡು ಬುಲೆ ದಿನ ನಮ್ಮ ಜಾರಡು ಬುಲೆ ದಿನ ನಮ್ಮ ಕಂಡಡು ಬುಲೆ ದಿನ ಆಹಾರನ ಪೂರ ನಮ್ಮ ದೇವರಿಗೆ ಒಂತೆಂತ ಅಂಡ ಅರ್ಪಣೆ ಮಲ್ತಂಡ ನಮ್ಮ ತೋಟದ ದನಿಕುಲಾಯನಕ್ಕೆ ಸಾರ್ಥಕ ಆಪುಂಡು ನಮ್ಮ ಜಾಗದ ಒಂಜಿ ತಾರೆದ ಮರಟಿತ್ತಿನ ತಾರೆನ ಬೊಂಡನ ನಮ್ಮ ದೇವರಿಗೆ ಅರ್ಪಣೆ ಮಲ್ತಂಡ ಇಡೀ ಆ ಮರಟು ವರ್ಷ ಇಡೀ ಜೀವನಡಿ ತಿನ್ಪನ ತಾರಾಯದ ಒಂಜಿ ಭಾಗ ಅಂಡ ದೇವರಿಗೆ ಅರ್ಪಣೆ ಮಲ್ತಂಡ ಬೊಕ್ಕದ ತಾರನ ತಿನ್ಪನ ಅಧಿಕಾರ ನಮಗೆ ಬರ್ಪುಂಡಿಗೆ ಅಂಚಾದು ಇನಿ ದೇವರಿನ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡ್ ದೇವರಿನ ಪೂಜೆಗೆ ವಿನಿಯೋಗ ಆಪನ ಕಿತ್ತಿನ ತಾರಾಯ ಅರಿಬಾರು ಮತ ಅತ್ತ ಒಂದೇ ಸಾರ್ವಜನಿಕ ಸಂದರ್ಭ ದೇವರಿಗೆ ಭಾರಿ ಸಂತೋಷವಾಯಿನ ಚಿತ್ರ ಸಂಗತಿ ದಾಯಿಗು ಪಂಡ ಜಡವಾಯಿನ ಚಿತ್ರ ಪ್ರತಿ ಬೇರೆ ದೇವರಂತೆ ಜಿಂಜಿದುಲ್ಲೇರ ಚೇತನವಾಯಿನ ಚಿತ್ರನ ಪ್ರತಿಯೊಂದು ಜೀವನ ದೇವರನ ಪ್ರತಿಮೆ ನಡೆದವರ ಐಟ್ಲ ದೇವರ ಜಿಂಜುದುಲ್ಲೇರಿಗೆ ಅಂಚಾದು ನರಮನಿಕ್ ಅಥವಾ ಜೀವರಾಶಿಯ ಕುರುಪನ ಸಂತೋಷ ದೇವರ ಕುರುಪನ ಸಂತೋಷ ನ್ಯಾಯ ನಡೆದವರ ಬಡದು ಹೊರತುಗೆ ಬಂದನಾಗಿ ಜಿಂಜಿದು ನುಪ್ಪು ಪಾಂಡ ಐಟ ಆಪನ ಆಯನ ಸಂತೋಷ ಉಂಡತ ಐತ ಪಿರವಡು ದೇವರಿಗೆ ಸಂತೋಷ ಆಪುಂಡಿಗೆ ಅಂಚಾದ ಅನ್ನದಾನಗೆ ಭಾರಿ ಮಹತ್ವನ ಕುರಿತು ನಮ್ಮ ಹಿರಿಯರು ಅಂಚಾದೆ ಮುಲ್ಪ ನಡಪರಗಿತ್ತನ ಅನ್ನ ಸಂತರ್ಪಣೆ ದಿಪ್ಪು ಬೇತೆ ವಿನಿಯೋಗಗೋಸ್ಕರ ಅದು ಇನಿ ಊರ್ದಗಳು ಮಾತೆರ್ಲ ಸೇರಿದು ಇನಿ ಫಲ ಸಮರ್ಪಣೆ ಮಲ್ತದ ಸುವಸ್ತು ಸಮರ್ಪಣೆ ವಸ್ತು ಸಮರ್ಪಣೆ ಪಂಡ ಸೊತ್ತು ಸುವಸ್ತು ಪಂಡ ದೇವರಿಗೆ ಅರ್ಪಣೆ ಮಲ್ಪನ ವಸ್ತುವು ಸುವಸ್ತು ಒಂದು ರೆಡ್ ವಸ್ತು ಒಂದು ಪುದಾರ್ ಅರ್ಪಣೆ ಆಯ್ಬೊಕ್ಕ ಅಂಚಿನ ಸುವಸ್ತುನು ಸಮರ್ಪಣೆ ಮಲ್ಪನ ಮೂಲಕ ಮಿತ್ತಗಾಪನಕ್ಕೆ ಇತ್ತನ ಸಮಸ್ತ ಲೇಸುಗಿಲ ಪ್ರಸಾದ ವಿನಿಯೋಗಕ್ಕೆ ಅನುಕೂಲ ಆವಡು ಪಂಪನ ಉದ್ದೇಶದಿ ಒಂದು ಮಲ್ತನ ಉಗ್ರಾಣ ಮುಹೂರ್ತ ಏನಿ ಅಂಚಿನ ಉಗ್ರಾಣ ಮುಹೂರ್ತದ ಪೊರ್ತುಗು ಬರಡು ಪಡೆದು ಪ್ರೀತಿಯಲ್ಲಿ ಎತ್ತಿದ್ದೇರು ಹರ್ಷೇಂದ್ರ ಕುಮಾರ್ ಆಗಲ್ಲ ಸಂಸ್ಥೆಯ ದಿನಕ್ಕೂ ಸಾವಿರ ಕಟ್ಲೆ ಜನಕ್ಕೆ ಲಕ್ಷಾಂತರ ಜನಕ್ಕೆ ನುಪ್ಪು ಬೇಪ ಅದು ಪಾಡುವೇರು ಆಗಲು ಬಂಜಿಂಜಿದು ಉಣಿದು ಪೋಪೇರು ಕ್ಷೇತ್ರಕ್ಕೆ ಬತ್ತನ ಭಕ್ತಿರ್ನಗಳು ಅಂಚಿನ ಇಂಚಿನ ಯಥೋ ಬ್ರಹ್ಮಕಲಶದ ವಸ್ತುಲೇನು ಒಂಜಿ ದಿನಕ್ಕೆ ವಿನಿಯೋಗ ಮಲ್ಪಲಕ್ಕಿತ್ತು ಮಲ್ಲ ಕ್ಷೇತ್ರವು ಅಂಚಿನ ಕ್ಷೇತ್ರ ಹಿಡಿದು ಹರ್ಷೇಂದ್ರ ಕುಮಾರ್ ಬತ್ತದು ಇನಿ ಸ್ವಲ್ಪ ಉಗ್ರಾಣದ ಮುಹೂರ್ತ ಆತಂಡು ಇನ್ನಿತ ಈ ಸಂದರ್ಭಡು ಈ ವೇದಿಕೆಡೆ ಮಸ್ತ್ ಜನ ಕುಲ್ಲುದೇರು ವಿಶೇಷವಾದ ಎಂಕ್ ಎಷ್ಟೋ ವರ್ಷದಿಂಚ ಆತ್ಮೀಯರಾನ ಚಿತ್ತನ ಪದ್ಮಪ್ರಸಾದ ಅಜಿಲೇರು ತಿಮ್ಮಣ್ಣರ ಸೇರಿ ಆರ್ನ ವ್ಯಾಪ್ತಿ ಭಾರಿ ಮಲ್ಲ ವ್ಯಾಪ್ತಿ ಆ ಮಲ್ಲ ವ್ಯಾಪ್ತಿಡು ಆರೆಗೆ ಯವ್ಯವು ಧಾರ್ಮಿಕ ಕೆಲಸ ಉಂಡ ದೇವಸ್ಥಾನದ ಜೀರ್ಣೋದ್ಧಾರ ಉಂಡ ಐಕೆ ಆರ್ನ ಒಪ್ಪಿಗೆದ ಮೂಲಕನೇ ಅವು ಆಪನು ಆರು ಪಟ್ಟದ ಅರಸುಲಾದು ಆರು ಮಾತೆಯರಗಿಲ ಒಪ್ಪಿಗೆ ಕೊರಿಬೊಕ್ಕನೆ ಪೂರಲ ಲೇಸ ನಡಪುಂಡು ಅಂಚಿನ ಮಾಮಲ್ಲ ಒಂಜಿ ಗೌರವದ ಸ್ಥಾನಡಿಪ್ಪುನ ತಿಮ್ಮಣ್ಣರ ಸೆರಾಯಿನ ಚಿಂತನ ಡಾಕ್ಟರ್ ಪದ್ಮಪ್ರಸಾದ ಅಜಿಲೇರಿನ ಗುರುಕಾರ್ಮೇಡು ಯಥೋ ದೇವಸ್ಥಾನ ಜೀರ್ಣೋದ್ಧಾರ ಇಲಕ್ಕ ಆರ್ನ ಇಲ್ಲದನೇ ದೇವಸ್ಥಾನ ಇಲಕ್ಕ ಇತ್ತನ ಈ ಸೋಮನಾಥೇಶ್ವರಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಲೇಸಿಡ್ ಆರು ಗುರುಕಾರ ಇತ್ತಿತ್ತೊಂದು ನಮ್ಮ ಆತ್ಮೀಯರಾದ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆಯರು ಗೌರವ ಗುರುಕಾರ ಇತ್ತೊಂದು ಈ ಲೇಸು ನಡತೊಂದುಂಡು ಅಂಚನೆ ಈ ಮಲ್ಲ ಲೇಸಿಡ್ ದೇವೇಂದ್ರ ಹೆಗ್ಗಡ್ರೆ ಆರು ಅಂಕಿ ಎಷ್ಟೋ ವರ್ಷದಿಂಚಿ ಪರಿಚಯ ಇತ್ತನಾರು ಬೇತೆ ಧಾರ್ಮಿಕ ವಿಧಿ ವಿಧಾನ ಆರು ಇಪ್ಪಂದೆ ಇಪ್ಪನ ಸಾಧ್ಯತೆನೇ ಇಜ್ಜಿ ಬಣ್ಪನಾತ್
ಆರನ್ನ ತೊಡಗಿಸೊಂದಿನಾರು 6 ಕಾರ್ಯ ಅಧ್ಯಕ್ಷರಾದಿತ್ತೊಂದು, ನಿತ್ಯಾನಂದ ಶೆಟ್ಟರ್ ಪ್ರಧಾನ ಕಾರ್ಯದರ್ಶಿ ತಂದು, ಶಿವಪ್ರಸಾದ ಅಜಿಲೇರಿ ಪ್ರಧಾನ ಸಂಚಾಲಕರಾದಿತ್ತೊಂದು. ನನ್ನ ಮಸ್ತ್ ಜನ ಈ ಸಮಿತಿಡಿತ್ತೊಂದು ನನ್ನ ಮಿತ್ತಿಗೆ ಆವರಿತಿನ ಬ್ರಹ್ಮಕಲಶಡ ಮಾತ ಸೇರಿಕೇಡು ಮಲ್ಪರೆಗುಲ್ಲೇರು ಅಂಚಿನ ಅರಸುನ್ನ ಉಪಸ್ಥಿತಿ ಮುಲ್ಪ ಸಭೆಟ್ಟುಂಡು. ಶ್ರೀಪಾದ ಪಾಂಗಣ್ಣಾಯರು ಆರ್ನ ಹಿರಿಯರು ದಿಂಚಿ ಬತ್ತಿನ ತಾಂತ್ರಿಕ ವಿಧಿವಿಧಾನಡು ನಿಪುಣರಾದಿತ್ತೊಂದು ಅಲ್ಪ ಮಲ್ಪಾವರುಳ್ಳೇರು. ಇನಿ ಪ್ರತಾಪ ಸಿಂಹ ನಾಯಕರು ಏತೋ ಸಮಯಡ್ ದಿಂಚಿ ನಮಗೆ ಮಸ್ತ್ ಆತ್ಮೀಯ ಏತೋ ವರ್ಷಡ್ ದಿಂಚಿ ಆರ್ನ ರಾಜಕೀಯ ಜೀವನ ನಡಿಪು, ವೈಯಕ್ತಿಕ ಜೀವನ ನಡಿಪು ಮಾತ ಜನಕ್ಲೆ ಒಟ್ಟಿಗೂ ಸಾಮರಸ್ಯಪೂರ್ಣವಾದಿತ್ತೊಂದು, ಜನಕ್ಲೆಗೆ ಅಜಾತ ಶತ್ರುವಾದಿತ್ತನಾರು ಪ್ರತಾಪ ಸಿಂಹ ನಾಯಕರು. ನಮ್ಮ ಶಶಿಧರ ಶೆಟ್ರ್ ದೂರದ ಬರೋಡ ಉದ್ಯಮಾದಿತ್ತೊಂದು, ದೂರದ ಊರುಗತ್ತ ಒಂದೇ ಪುಟ್ಟಿನ ಊರಿಗೆ ದಾಲ ಬೋಡು ಪಂಪನ ಉದ್ದೇಶದಿ ಒಂದು ಮಾತ ಧಾರ್ಮಿಕ ಲೇಸಿಡ್ಲು ಆರು ಪಾಲು ಪಡೆತೊಂದುಳ್ಳೇರು. ಮಲ್ಲಿಕ ಪ್ರಸಾದ್ ಆರು ಎಂಕ್ ಮಸ್ತ ಸಮಯದಿಂಚಿ ಪರಿಚಯ ಎಲ್ಲ ಬೊಕ್ಕ ರಾಜ್ಯ ಧಾರ್ಮಿಕ ಪರಿಷತ್ತಿಗೆ ನಮ್ಮ ಈ ತುಳು ಜಿಲ್ಲೆ ಹಿಡಿದು ಅವಿಭಕ್ತ ದಕ್ಷಿಣ ಕನ್ನಡ ಜಿಲ್ಲೆ ಹಿಡಿದು ಏಕೈಕ ವ್ಯಕ್ತಿಯಾದ ಮಹಿಳಾ ವ್ಯಕ್ತಿಯಾದ ಪ್ರತಿನಿಧಿಯಾದ ಆಯ್ಕೆ ಆಯನ ಆರ್ನ ಪೆರ್ಮೆದ ಸಂಗತಿಯು ಅವರಿಗೆ ನಮ್ಮ ಧನ್ಯವಾದಪ್ಪ ನೋಡು. ಅಂಚನೆ ಯೋಗೇಶ್ ಕುಮಾರ್ ನಡಕ್ಕಾರಲ್ಲ ಎಂಕ್ ಮಸ್ತ್ ಸಮಯದಿಂಚಿ ಪರಿಚಯ ಇತ್ತನಾರು ಆರ್ಲ ಜಿಲ್ಲಾ ಧಾರ್ಮಿಕ ಪರಿಷತ್ತರ ಸದಸ್ಯರಾದ ಉಳ್ಳೇರು. ಅಂಚನೆ ಮುಲ್ಪದ ಪಂಚಾಯತ್ದ ಪ್ರತಿನಿಧಿಯಾದಲ ಉಳ್ಳೇರು. ಅಂಚೆ ಮಾತೆರ್ನ ಸೇರಿ ಕೇಳಿ ಲೇಸಿಡ್ ನಮ್ಮ ಮಾತ ಸೇರಿದ ಮಿತ್ತಿಗೆ ಆವರೆತ್ತಿನ ಬ್ರಹ್ಮಕಲಶೋತ್ಸವದ ಮಾತ ವಿಧಿವಿಧಾನಗಳ ಯಾವೇ ರೀತಿಯ ವಸ್ತುದ ಕೊರತೆ ಅವಂದೆ ಅವು ನನ್ನ ಜಾಸ್ತಿ ಆದ ವರಿಂಡಿಗೆ ಪಣಪಲಕ್ಕೆ ಇತ್ತಿನ ಒಂಜಿ ಪುದಾರು ಬತ್ತದ ಸೋಮನಾಥೇಶ್ವರಿ ಒಂಜಿ ಅದ್ಭುತವಾಯಿನಂಚಿತ್ತಿನ ಪರಿಕಲ್ಪನೆ ಮುಲ್ಪದ ಒಂಜಿ ದೇವಿಯರ್ನ ಶಿಲಾಮಯವಾಗಿನ ವಿಗ್ರಹ ಹತ್ತಾವಂದೆ ಒಂಜಿ ಕಲಶ ರೂಪದ ದೇವಿ ಜಿಂಜಿದುಲ್ತೊಂದು ಅನುಗ್ರಹ ಮಲ್ಪಲಕ್ಕಿತ್ತನ ಒಂಜಿ ಅಪೂರ್ವವಾಯಿನಂಚಿತ್ತಿನ ಒಂಜಿ ದೇವಸ್ಥಾನ ಒಂದು. ಅಂಚಿನ ಈ ಸನ್ನಿಧಾನಡ್ ಮಾತ ಊರ್ದ ಭಗವದ್ಭಕ್ತರಿಗ್ಲ ಪರಿಪೂರ್ಣವಾಯಿನಂಚಿತ್ತಿನ ಅನುಗ್ರಹ ಇತ್ತದು ಅಗಲ್ನ ಬದುಕಡು ಯಾಪಲ ಸುಖ ಸೌಖ್ಯ ಜಿಂಜಿದಿಪ್ಪಡು ಪಣಪನ ಪಾತೆರ ಪಣೊಂದು ಎನ್ನ ರಡ್ಡು ಪಾತೆರ ಮುಗಿಪ್ಪೆ. ಸಾಷ್ಟಾಂಗ ಪ್ರಣಾಮಲು ಸ್ವಾಮೀಜಿಯರಿಗೆ. ಸ್ವಾಮೀಜಿಲು ಅತಿ ತುರ್ತು ಕೆಲಸದ ನಿಮಿತ್ತಲ್ಲ ಎಂಕಲೊಟ್ಟಿಗೆ ಸೇರೊಂದಿರು ಅರಿತ್ತೇನೆ ಪಿದಾಡುವೇರು ಅಂಡ ಒಂಜಿ 2 ನಿಮಿಷ ಸ್ವಾಮಿಲೆ ದಯಪಂಡ ಎಂಕಲ್ನ ಈ 60 ಬ್ರಹ್ಮಕಲಶೋತ್ಸವಗೂ ಐತವನಿ ಆಯ್ನಂಚಿತ್ತನ ಒಂಜಿ ರೀತಿ ರಿವಾಜುಲು ಬಹುಶಃ 2007 ನಡತನಂಚಿತ್ತನ ಬ್ರಹ್ಮಕಲಶೋತ್ಸವ ಜೀರ್ಣೋದ್ಧಾರದ ಪೊರ್ತುಡು ಅರಸುಲೆಗೆ ಬೆರಿಕ್ ಬೆರಿ ಉಂತುದು ಸುರೂತ ಪಣವನ್ನು ಕೊಣತುದು ಕೊರ್ನಾರು ಪೂಜ್ಯ ಹರ್ಷೇಂದ್ರ ಕುಮಾರ್ ಆರು ಇನಿತ ನಮ್ಮ ಇನಿತ ಸುರೂತ ದಿನೊಟ್ಟು ಉಪಸ್ಥಿತರುಳ್ಳೇರು. ಒಂಜಿ ಪಾತೆರೊಂಡು ನಮ್ಮ ಪೂಜ್ಯ ಕಾವಂದೇರು ಶ್ರೀ ಕ್ಷೇತ್ರ ಧರ್ಮೋತ್ಥಾನ ಟ್ರಸ್ಟ್ದ ಮೂಲಕ ಈ ನಾಡದ ಸಾವಿರ ದೇವಸ್ಥಾನಗಳನ್ನು ಜೀರ್ಣೋದ್ಧಾರ ಮಲ್ತದೆ ಬ್ರಹ್ಮಕಲಶೋತ್ಸವ ಮಲ್ಪುಣಂಚಿತ್ತನ ಪುಣ್ಯ ಕೆಲಸಗೂ 6 ಸಹಕಾರ ಕೊರ್ನಾರು ಆಂಡ ಆ ಬ್ರಹ್ಮಕಲಶೋತ್ಸವಗೂ ಸಹಕಾರ ಕೊರ್ನ ಪೂಜ್ಯ ಕಾವಂದೇರ್ನ ಕನಸು ಅವು ನನಸಾದಿತ್ತನಾಂಡ ಆ ಬ್ರಹ್ಮಕಲಶ ಜೀರ್ಣೋದ್ಧಾರಲು ನಿಯಮಬದ್ಧವಾದ ಆಯರೆ ಕಾರಣೀಕರ್ತರು ಹರ್ಷಣ್ಣೆ ದಾಯಪಂಡ ಕಾವಂದೇರ್ನಾಡೆ ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಮಲ್ಪಂದು ಪಂಡದು ಆಡೆ ಪೋಯ್ನೆಡ್ದು ಬುಕ್ 6 ಕೋರ್ಪನ ದೇನಿಗಿದ ಪ್ರಸಾದ ರೂಪನು ದೆತ್ತೊಂದು ನಮ್ಮ ಮಾತೆರ್ಲ ಏತೋ ಸರ್ತಿ ಎಂಕಲ ಅಲ್ಪಡ್ದು ಸೀದಾ ಪೋಪುನಿ ಹರ್ಷಣ್ಣ ನಾಡೆ ಪೂಜ್ಯ ಕಾವಂದೇರು ಎಂಕಲ ಇಂಜೆಂಚ ಪಂಡೇರ್ದು ಪಣ್ಣಗ ಅಪಗಾಂಡ ಕುಲ್ಲುಲೇ ನಿಕ್ಲಿ ಯಾನ್ ಪಣ್ಪುಣೆ ನೊಂತೆ ಕೇಳಲೆ ಎಂದು ಪಂಡದು ಬ್ರಹ್ಮಕಲಶೋತ್ಸವದ ಪೊರ್ತುಡು ಒಂದು ಇರುವ ಅಂಶದ ಕಾರ್ಯಕ್ರಮ ಬಹುಶಃ ಎಂಕ್ ಬಾರಿ ಆಯ್ತು ಅನುಭವ ಉಂಡು ಯಾನ ನಾವರ ದೇವಸ್ಥಾನ ಉಪ್ಪನಾಗ ಬರೆ ದಿನ ಇನಿಕ್ಕಲ ಉಂಡು ಹರ್ಷಣ್ಣೆ ಕುಲ್ಲಾದು ಬರೆ ಉಣ್ಲೆ ಇಂದ ಬ್ರಹ್ಮಕಲಶ ಮಂಡ ಡಾಂಗುರತ್ತು ಅಲ್ಪ ಬೇಲೆ ಮಲ್ಪನ ಕಾರ್ಯಕರ್ತೆಯನ್ನು ಗುರುತಿಸೋಡು ಅಲ್ಪ ಸ್ವಚ್ಛತೆಯನ್ನು ಕಾಪಾಡೋಡು ಆಡೆ ಬರ್ಪುನಂಚಿತ್ತಿನ ಬಿನ್ನೆರನ್ನು ಪೊರಲ ಕಂಟಡೆ ತೂವನೋಡು ಒಣಸದ ಅಲ್ಪ ದಾಳ ತೊಂದರೆ ಬಲ್ಲಿ ಇಂಚಿತ್ತಿನ ಇರುವ ನಮೂನೆದ ಮಾರ್ಗಸೂಚಿಗಳನ್ನು ಹರ್ಷಣ್ಣೆ ಕೊರ್ಪೇರಿ ಬಹುಶಃ ಅಂಚಿತ್ತಿನ ಒಂದು ಮಾರ್ಗಸೂಚಿಗಳನ್ನು ಕೊರ್ನೆಡ್ದಾದು ಮಾಂತ ದೇವಸ್ಥಾನದ ಬ್ರಹ್ಮಕಲಶೋಲ ಭಾರಿ ಶಿಸ್ತುಬದ್ಧವಾದ ಆಪುಂಡು ಆ ನಿಟ್ಟಿಡು ಇನಿತ ನಮ್ಮ ಈ ವರ್ಷದ ಬ್ರಹ್ಮಕಲಶೋದ ಪೊರ್ತುಡು ಇನಿಲ 6 ಬತ್ತದು ನಮ್ಮೊಟ್ಟಿಗೆ ಸೇರಿದು ನಮ್ಮ ಇನಿ ಕಾರ್ಯಕ್ರಮ ಉಪಸ್ಥಿತರುಳ್ಳೇರಿ 6 ದಯಮಲ್ತದೆ ಎಂಗ್ಲೊಂಜಿ ಕೊರ್ಪುನ ಅರಸುಲ್ನ ಮನಸ್ಸದ ಲೆಕ್ಕಂತನ ಎಲ್ಲೇ ಒಂಜಿ ಗೌರವನ ಆರು ಸ್ವೀಕಾರ ಮಲ್ಪೊಟ್ಟು ಅರಡನ್ನು ಪ್ರಾರ್ಥನೆ ಮಲ್ತೊನ್ಬೆ ಹರ್ಷಣ್ಣ ಖಂಡಿತ ಇರು ನೆರೆಯರು ಪಣ್ಪುಣಂಚಿತ್ತನ ಧೈರ್ಯಡು ಎಂಕಲ ಒಂಜಿ ಗೌರವ ಅರ್ಪಣೆ ಪೂಜ್ಯ ಸ್ವಾಮೀಜಿಯರ್ನ ದಿವ್ಯ ಹಸ್ತೋಡು ಇರೆಗೆ ಮಲ್ಪೋಡು ಪಂಡದು ಎಂಕಲ ಸ್ವಾಮೀಜಿಯರಡ ಪ್ರಾರ್ಥನೆ ಮಲ್ತೊನ್ಬ. ಹರ್ಷಣ್ಣೆ
ಎಂಗ್ಲ ಕಾರ್ಯಕ್ರಮಡು ಉಪಸ್ಥಿತರು ಪುನಣೆ ಎಂಕ್ಲಿಗೆ ಮಲ್ಲ ಪರಮ ಭಾಗ್ಯ ಈ ನಿಟ್ಟಿಡು ಇರ್ ಬತ್ತದಾನಗಣೆ ಅರಸುಲಿಗೆ ಧೈರ್ಯ ಬತ್ತದಿಂಡಿ ಆಣಿಲ ಆರೇ ಬತ್ತದ ಎಂಕ್ ಧೈರ್ಯ ಕೊಡ್ತಾನೆ ಇನಿಲ ಇನಿ ಉಗ್ರಾಣ ಮೂರ್ತನು ಆರ್ನ ದಿವ್ಯಾಸ್ತರು ಮಲ್ದೇರಿ ಅಂಚಾದು ಎಂಕ್ಲಿಗೆ ಧೈರ್ಯ ಬತ್ತನು ಪಣಪುನ ಪಾತೆರೋನು ಅರಸಲು ಇತ್ತೇನೆ ಪಂಡೇರಿ ಈರ್ನ ಶಿಸ್ತುಬದ್ಧವಾಯಿನಂಚಿತನ ಮಾರ್ಗಸೂಚಿಯನ್ನು ಪೂರ ಅಳವಡಿಸ ಒಂದು ಖಂಡಿತವಾದಲ ಆ ಬ್ರಹ್ಮಕಲಸ ಪುರ್ಲು ರೀತಿಡಿ ಆಪುನು ಪಣಪುನಂಚಿತನ ಆ ಚಿಂತನೆದೊಟ್ಟಿಗೆ ಈರೆಗೆ ಎಂಕಲ ಕೊರ್ಪುನಂಚಿತನ ಗೌರವ ಎಂಕಲ್ನ ಈ ಕಾರ್ಯಕ್ರಮಗೂ ಚಿತ್ತೈಸಿನ ಚಿತ್ತನ ಪೂಜ್ಯ ಹರ್ಷಣ್ಣಿ ಸಭೆನ ಉದ್ದೇಶ ಅದು ಒಂದು ರಡ್ಡು ಪಾತೆರೊಡೊಂದು ಆರಡ ಪ್ರಾರ್ಥನೆ ಮಲ್ತೊನ್ಬೆ ಸ್ವಾಮಿಲು ಹರ್ಷಣ್ಣ ಈ ನಡುಟು ಹರ್ಷಣ್ಣ ಒಂಜಿ ಕ್ಷಮೆ ಎಂಗಲ್ನ ಪ್ರಧಾನ ಅರ್ಚಕರೇನಂಚಿತನ ಪ್ರಕಾಶ್ ಭಟ್ರನಿ ಎಕಡೆ ಗೌರವ ಪೂರ್ಣ ಪೊರ್ತುದಾರು ಪೂಜಾ ವಿಧಾನ ಹೊಡಿತೀರಿ ದಯಮಲ್ತದೆ ಪ್ರಕಾಶ್ ಭಟ್ರು ವೇದಿಕೆ ದಂಚಿ ಬತ್ತದೆ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಪನ್ನುಡು ಪನ್ನೊಂದುಲ್ಲ ಬಲೆ ಪ್ರಕಾಶ್ ಭಟ್ರು ದಂಪತಿ ಸಮೇತ ಬತ್ತದ ಎಂಕಲ್ನ ಈ ಗೌರವವನ್ನು ಸ್ವೀಕಾರ ಮಲ್ಪಡೋದಕ್ಕೆ ನೋಡ್ಬಾ ಬಾರಿ ಶ್ರದ್ಧಾ ಭಕ್ತಿಡು ಆಚಾರ ವಿಚಾರಲಿಡು ದೇವರಿನ ಕೈಂಕರ್ಯನ್ನು ಮಲ್ತೊಂದು ಪುನಂಚಿತನ ಪ್ರಕಾಶ್ ಭಟ್ರು ಎಂಗ್ಲ ದೇವಸ್ಥಾನದ ನಿತ್ಯ ನೇಮಿತ್ಯಲನ್ನು ಬಾರಿ ಪುರ್ಲುಡೆ ಮಲ್ಪುನಂಚಿತನ ಪ್ರಕಾಶರು ಬಹುಶಃ 6 ದೇವಸ್ಥಾನದ ಬೇಲೆದೊಟ್ಟಿಗೆ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಮ್ಮೊಟ್ಟಿಗೆ ಸೇರೋಣ್ಬೇರಿ ಅವು ಯಕ್ಷಗಾನೊಪ್ಪು ಬೇತೆ ಬೇತೆ ಕಾರ್ಯಕ್ರಮ ಮೂಲ ಆನಗೊಪ್ಪು ಮಾತೆಟ್ಲು ಒಟ್ಟು ಸೇರೊಂದು ಇನಿಕಾನಗ ಈ ಬ್ರಹ್ಮ ಕಲಶೋತ್ಸವದ ಪೊರ್ತುಡು 6 ಈ ದೇವಸ್ಥಾನಗೂ ಬುಡಾಪುನಂಚಿತ್ತನ ಒಂಜಿ ನಾಗನ ಕಟ್ಟೆಲ್ನ 6ನ ಸೇವೆದ ಮೂಲಕ 6 ಮಲ್ತು ಕೊಡ್ತೇರಿ ಆರೆಗೆ ದೇವಿ ಆಯುರಾರೋಗ್ಯ ಆಯುಷ್ಯ ಸುಖ ಸಂಪತ್ತನ್ನು ಕೊರ್ದು ನನಾತ್ ದೇವೇರ್ನ ಈ ಸೇವೆನ ಮಲ್ಪನಂಚಿತ್ತನ ಸೌಭಾಗ್ಯವನ್ನು ಕರುಣಿಸಾವಡು ಪಂಡದು ಈ ಪೊರ್ತುಗು ಪ್ರಾರ್ಥನೆ ಮಲ್ತೊಂದು ಆರೋಗ್ಯ ಕೊರ್ಪನಂಚಿತ್ತನ ಗೌರವಾರ್ಪಣೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಪೂಜ್ಯ ಹರ್ಷೇಂದ್ರ ಕುಮಾರ್ ಸಭೆನ ಉದ್ದೇಶ ಅದೊಂದು 2 ಪಾತೆರಡು ಆರಡ ಪ್ರಾರ್ಥನೆ ಮಲ್ತು ಓಂ ಶ್ರೀ ಮಂಜುನಾಥಾಯ ನಮಃ. ಓಂ ಶ್ರೀ ಸೋಮನಾಥೇಶ್ವರಿ ನಮಃ. ಪೂಜ್ಯ ಸ್ವಾಮೀಜಿಗಿನ ಪಾದಕ್ಕೆ ನಮಸ್ಕರಿಸೋದು ಸೋಮನಾಥೇಶ್ವರಿ ದೇವಸ್ಥಾನದ ಉಗ್ರಾಣ ಮುಹೂರ್ತದ ಈ ಒಂಜಿ ಬಯ್ಯದ ಲೇಸಡ್ ಈ ಸಮಿತಿದ ಈ ಒಂಜಿ ಊರದ ಅರಸುಲಾಯ್ನ ಎನ್ನ ಆತ್ಮೀಯರಾಯ್ನ ತಿಮ್ಮಣ್ಣ ರಸರು ಡಾಕ್ಟರ್ ಪದ್ಮಪ್ರಸಾದ ಅಜಿಲೇರೆ, ಸ್ವಾಗತ ಸಮಿತಿಯ ಅಧ್ಯಕ್ಷರಾಯಿನ ಶಶಿಧರ್ ಶೆಟ್ರೆ, ಕಾರ್ಯಾಧ್ಯಕ್ಷರಾಯಿನ ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ, ಎನ್ನ ಆತ್ಮೀಯರಾಯಿನ ಶಿವಪ್ರಸಾದ್ ಅಜಿಲೇರೆ, ಪ್ರಧಾನ ಕಾರ್ಯದರ್ಶಿಯಾಯಿನ ನಿತ್ಯಾನಂದ ಶೆಟ್ರೆ, ವೇದಿಕೆ ಹಿಡಿಪುನ ನಮ್ಮ ಯೋಗೀಶರೇ, ಪ್ರತಾಪ್ ಸಿಂಗ್ ನಾಯ್ಕರೇ, ಬೊಕ್ಕ ನಮ್ಮನ ಪಂಚಾಯತದ ಪ್ರಥಮ ಪ್ರಜೆ ಬೊಕ್ಕ ಮಲ್ಲಿಕಾ ಅಮ್ಮನವರೇ, ಬೊಕ್ಕ ಮಾತಾ
ಇನ್ನೀತ ಭಗವದ್ ಭಕ್ತರೇ ಎಂಕುಲು ಸರ್ ಒಂಜಿ 50 ವರ್ಷದಿಂಚಿ ಈ ಮಾರ್ಗಡ್ ಪೋಂದು ಬರೊಂದು ಇಲ್ಲ. ಈ ಹಳದಂಗಡಿದ ಈ ಒಂಜಿ ಸೋಮನಾಥೇಶ್ವರಮ್ಮನ ದೇವಸ್ಥಾನದ ಎಂಚ ಇತ್ತನು ಎಂಚ ಆತನು ಎಂಚ ಎಂಚ ಆವೊಂದು ಪಂಪನು ಎಂಕ್ಲು ಸಾಕ್ಷಿ ಎಂಕ್ಲು 95 ಇಸ್ವಿ ಹಿಡ್ದು ಅರಸುಲು ಪಟ್ಟಾಗ ಬತ್ತಿ ಬೊಕ್ಕ ಆರ್ನ ಯೋಗ ಪೂರ ಮಾತೆಕ್ಲು ಒಂಜಿ ಯೋಗ ಅಂದ್ ಬರ್ಪುಣು. ಆ ಯೋಗಕ್ಕೆ ಸರಿಯಾದ ಆ ಊರ್ದಕ್ಲೇನು ಸೇರ್ಸಾದು ಮಸ್ತ್ ಬದಲಾವಣೆಲು ಊರ್ದೊಲೆ ಆತನು. ಅವು ನಿಕ್ಲ ಮುಂದೆ ನೋಡಿ ಚೇಂಜಿನ ಮಾರ್ಗ ಮಲ್ತ್ಯಾರ ಡಾಮರ್ ಬಾಡಿಯಾರ ಅಂದತ್ತು ಆಂಡ ಆರ್ನ ಸುರ್ಪರ್ದಿಡು ಸರ್ನ 32 ದೇವಸ್ಥಾನ ಗ್ರಾಮ ಬರ್ಪುಣು. ಆ 32 ಗ್ರಾಮಡು ಆರ್ನ ಅಪ್ಪಣೆಜ್ಜಿ ಅಂದೆ ಓವೇ ದೇವತಾ ಕಾರ್ಯಲು ಆಪುಜಿ ಅವು ದುಂಬುಡ್ದಿಂಚಿ ಬತ್ತದ ಒಂಜಿ ಸಂಪ್ರದಾಯ. ಅವೇ ರೀತಿ ಅಂಕುಲ ನಡತೊಂದುಲ್ಲ. ಈಗಲೇ ಗೊತ್ತುಂಡು 72ನೇ ಇಸ್ವಿಡು ನಮ್ಮ ಭೂಮಸುದೆ ಬತ್ತಿ ಬೊಕ್ಕ ಇಡೀ ಸಮಾಜ ಅಲ್ಲೋಲ ಕಲ್ಲೋಲ ಅಂಡು ಆಸ್ತಿ ಇತ್ತನಕ್ಲು ಆಸ್ತಿ ಕಳೆಯಂಡೇರು ಆಸ್ತಿ ಹಿಕ್ಕನಕ್ಲು ಆಸ್ತಿನ ತೊಂಡೇರು ಅಂಡ್ ಅವೇನು ಬಿಳೆಪಾಯ್ಜೇರು ಪಂಡ ಆ ಬುದ್ಧಿವಂತಿಕೆ ಇತ್ತೀಚೆ ಇತ್ತೆ ಅವೇ ಆಸ್ತಿನ ಕೊರ್ತುಂಡ ಬುದ್ಧಿವಂತಿಕೆ ಅವೇನು 10 ರೂಪಾಯಿ ಇತ್ತನೇನು ಒಂಜಿ 1000 ರೂಪಾಯಿ ಮಲ್ದುವೇರು ಅಪ್ಪಗ ಬಾರಿ ಇಲ್ಲಲು 10 ಎಡ್ಮ 10 ಜೋಕುಲು ಬಡತನ ಆಯನ ಆಸ್ತಿ ಜಾಗ ತಿಕ್ಕಿಂಡು ಪಂಡ ಈಗ ಬಂಡವಾಳ ಪಾಡ್ರ ಪಂಪ್ ಸೆಟ್ ಇಜ್ಜಿ ಆಧುನಿಕತೆ ಇಜ್ಜಿ ಕರೆಂಟ್ ಇಜ್ಜಿ ಅವು ಪೂರ ಆ ಸಂದರ್ಭಡ್ ಎನ್ನಿನತ್ ಬದಲಾವಣೆ ಆಯ್ಜಿಂದ ಎನ್ನೊಂಜಿ ಅಭಿಪ್ರಾಯ ಪಂಡ ಯಾನು ಈ ಒಂಜಿ ಪೂರ ಒಂದಕ್ಕೆಲ್ಲ ಯಾನು ಸಾಕ್ಷಿ ಪಂಡ ಯಾನೊಂದೇನು ಧರ್ಮಸ್ಥಳ ಪ್ರತಿ ಸರ್ತಿ ಪ್ರತಿದಿನ ಜನ ನಮ್ಮನಿವಾರು ಜನಕ್ಕೂ ಬರ್ಪೇರು ಘಟದಕ್ಕಲು ಬರ್ಪೇರು ಘಟದ ಉತ್ತರ ಕರ್ನಾಟಕದಕ್ಕಲು ಬರ್ಪೇರು ಬೀದರ್ದಕ್ಕಲು ಬರ್ಪೇರು ಆ ಜನಜೀವನ ಅವು ತೂನಾಗ ಇಂಕ್ಲೆಗೆ ಅಲ್ಪ ಬದಲಾವಣೆ ನಿಕ್ಲೆಗೆ ಆ ಜನಜೀವನ ತೂವರ ದಿಕ್ಕುಚಿ ಅಕ್ಲೆ ಬಂದಾಗ ನಿಕ್ಲೆ ಸಾದಿಡ್ಬೋನ ತೂಪರೆ ಹೊರತು ಅಂಡ ಇಂಕ್ಲಾಕ್ಲೇನು ಅನುಭವಿಸವ ದಿನನಿತ್ಯ ಅನುಭವಿಸವ ಈತ 6ನೇ ತಾರೀಕು ಬೊಕ್ಕ ನನ್ನ 13ನೇ ತಾರೀಕು ಮಟ ತಡೆ ಉಂಡ್ರ ಅಪ್ಪುಜಿ ಆತ ಅಯ್ಯಪ್ಪನ ಅಕ್ಲೆನ ಒಂಜಿ ಒತ್ತಡ ಪಂಡ ಅಕ್ಲೆಗೆ ದರ್ಶನ ಕೊಲ್ಲೂರು ಪೋಡು ಉಡುಪಿ ಪೋಡು ಸಾದಿ ಉತ್ತನ ದೇವಸ್ಥಾನ ಕಟೀಲು ಪೋಡು ಧರ್ಮಸ್ಥಳ ಪೋದು ಸುಬ್ರಹ್ಮಣ್ಯ ಪೋದು ಅಕ್ಲು ಇಡೆಗೆ ಮುಟ್ಟೋಡು ಒಡೆ ಶಬರಿಮಲೆಗೆ ಆಂಜನಾಗ ದಾನ ಪುಂಡ ಅಕ್ಲೆ ಇಂಕ್ಲೆಗೆ ಒತ್ತಡ ಪಾಡುವೇರು ಎಂಕ್ಲು ಬತ್ತ ಒಂಜಿ ದರ್ಶನ ಮಲ್ಪಾದ ಬುಡಿ ಇಂಕ್ಲು ಬೊಕ್ಕ ದುಂಬು ಪೋಪ ಅಂದ ಅಂಡ್ ಎಂಕುಲು ಆಯ್ನ ತಕ್ಲೇನ ಸುಧಾರಿಸದ ಕಡಪುಡುವ ಅಂಡ್ ಈ ಒಂದು ನಿಕ್ಲೆ ಅನುಭವ ಕಷ್ಟ ಇಜ್ಜಿ ಅಂಡ್ ಮೂಲ ನಡ್ತ ಒಂದು ಇತ್ತನ ವಿಷಯ ಇಂಚನ ಬಂಡ ಮೂಲು ಎಂಕುಲು ಅವೇನು ಈ ಇತ್ತೆ ಇಂಚ ಆತನ ಮಾತೆಲ್ಲ ಜೋಕ್ಲು ಬರ ಕಲ್ತದಿರು ವಿದ್ಯಾವಂತರೇ ಆತೇರು ಏನೊಂದು ಏಪಲ್ಲ ಪಂಡ್ರೋಂಡು ನಾವೆಲ್ಲರೂ ಈಗ ವಿದ್ಯಾವಂತರಾಗಿದ್ದೇವೆ ಮುರಾಣಿಂಜಿ ಭಾಷಣದ ಪಂಡ್ಯನ್ ನಾವೆಲ್ಲರೂ ವಿದ್ಯಾವಂತರಾಗಿದ್ದೇವೆ ವಿದ್ಯಾವಂತರಾದ ನಾವೆಲ್ಲರೂ ವಿಚಾರವಂತರಾಗಿದ್ದೇವೆ ವಿಚಾರವಂತರಾದ ನಾವು ನನ್ನಲ್ಲಿ ಒಂದು ಅನಿಸಿಕೆ ಏನಂದರೆ ಅದು ನೀವು ಒಪ್ತಿರೋ ಬಿಡ್ತಿರೋ ಆಚಾರವಂತರಾಗಲಿಲ್ಲ ನಾವು ಯಾವಾಗ ವಿಚಾರವನ್ನು ಆಚಾರಕ್ಕೆ ತಂದರೆ ಮಾತ್ರ ನಮ್ಮ ವಿದ್ಯೆ ಮತ್ತು ವಿಚಾರಕ್ಕೆ ಗೌರವ ಸಿಗ್ತದೆ ಅವು ಬಿಡ್ದು ನಮ್ಮ ಅವೇನು ಖಂಡಿಸಾವನು ಆಯನ ದೂರನು ಇಬಾನು ದೂರನ ಬದಲು ಈ ಒಂಜಿ ವಿಚಾರ ಎಲ್ಲ ಆಚಾರ ಮಲ್ತಂಡ ನಮಗೆ ಹಿಂದೂ ಧರ್ಮಗೆ ಹಿಂದೂ ಸಮಾಜಕ್ಕೆ ಭಾರಿ ನಲ್ಲ ಒಂಜಿ ಶಕ್ತಿ ದಿಕ್ಕುಂಡು ನಾನು ಈ ಸಂದರ್ಭಡ್ ಪಂಡ್ರ ಇಚ್ಛಾಡಪ್ಪೆ ಇನ್ನು ಉಗ್ರಾಣ ಮುಹೂರ್ತ ಮಲ್ತಂದು ಉಗ್ರಾಣ ಪಂಡ ಧರ್ಮಸ್ಥಳ ಉಂಡು ಜಮ ಉಗ್ರಾಣ ನಿಕ್ಲಿ ಅವರ ಬತ್ತು ತೂವಡವೇನು ಜಮ ಉಗ್ರಾಣ ಒಂಜಿ 200 ವರ್ಷದ ಪಿರವದ ಕಟ್ಟಡ ಇನ್ನಿಕ್ಲ ಆತ ಗಟ್ಟಿ ಉಂಡು ಅವೇನು ತೂವಡು ಐತ ಅಲ್ತ ಕ್ರಮ ಐತ ಲೆಕ್ಕಾಚಾರ ಅವು ಎಂಕ್ಲೆಗೆ ಕಾಲಿಂಚ ಪೋದು ತೂಂಡ ಗೊತ್ತಾಪುಂಡು ಏತ್ ಅರಿ ಸ್ಟಾಕ್ ಉಂಡು ಬೇಳೆ 15
ಸಾಸಿಮೆ ಏತುಂಡು ಕೂಡಲೇ ಒಂಜೇ ನಿಮಿಷಕ್ಕೆ ತಿಕ್ಕೊಂಡು ಆತು ಒಂದು ಟೆಂಪರರಿ ಎಡಮದಿನತ್ತ ಉಗ್ರಾಣ ಆಂಡ ಉಗ್ರಾಣ ಇಂಚ ಬಂಡ ಇತ್ತು ಲೆಕ್ಕ ದೀಪಮ್ಮನ ಇಟ್ಟು ಭಾರಿ ಜಾಗ್ರತೆ ಬೋಡು ಬೊಕ್ಕ ಆ ಸಾಮಾನು ಸಾಹಿತ್ಯನ ವಿಂಗಡಿಸವನು ಗಡಿಬಿಡಿ ಮಲ್ಪರ ಬಲ್ಲಿ ವಿಂಗಡಿಸಾದವನು ಸೂಕ್ತವಾದ ದೀದ ರಕ್ಷಣೆ ಮಲ್ಪೋಡು ಐಟ್ ರಡ್ಡ ರೀತಿ ಧರ್ಮಸ್ಥಳ ಎಂಕ್ಲೆಗ್ ಮಲ್ಲ ಚಾಲೆಂಜ್ ಇಂಚಿನ ಪಂಡ ಕಂಡ ಬಟ್ಟೆ ತರಕಾರಿ ಸಾಹಿತ್ಯ ಮಸ್ತ್ ಬರ್ಪುಂಡು ಎಂಕ್ಲು ಕೋಲ್ಡ್ ಸ್ಟೋರೇಜ್ ಮಲ್ತದೀತ ಐಟ್ ರಡ್ಡ ರೀತಿಯ ತರಕಾರಿ ಬರ್ಪುಂಡು ಒಂಜಿ ಹಾಳಾಪನ ತರಕಾರಿ ಒಂಜಿ ಹಾಳಾವನ ತರಕಾರಿ ಸೊ ಹಾಳಾಪನ ತರಕಾರಿ ಏತ್ ಜಾಸ್ತಿ ಅಂಡಲ್ಲ ಅವೇನು ಎಂಕ್ಲೆಗ್ ಉಪಯೋಗ ಏತಾಪನ ಆತೆ ಮಲ್ಪೊಲಿ ಅತ್ತಂದು 5 ಹೆಚ್ಚು ಮಲ್ಪರ ಆಪುಜಿ ಕೋಡಗೆ ನಿಕ್ಲೆಗ್ ಗೊತ್ತಿತ್ತ ಒಂದು ಒಂಜಿ ಉಪರಾಷ್ಟ್ರಪತಿ ಬತ್ತಿರು ಎಂಕ್ಲೇನ ಒಂದೇಟ್ ಕ್ಯೂ ಕಾಂಪ್ಲೆಕ್ಸ್ ಭಕ್ತಾದಿಲೆಗೆ ಬತ್ತದ ದುಮ್ಮ ಹೆಚ್ಚಾತನ ಕ್ಯೂಟ್ ಉಂತದ್ದು ನಡತೊಂದು ಪೋಡು ಸುಮಾರು ದೂರ ಒಂಜಿ ಐತಾರ ಸೋಮವಾರದಲ್ಲಿ ಸಣ್ಣ ಒಂಜಾರೆ 2 ಕಿಲೋಮೀಟರ್ ಜನ ನಡಪುನಂಚಿತ್ನ ಅನಿವಾರ್ಯ ಇತ್ತನು ಇತ್ತು ಅವೇನು ಎಂಕಲು ಒಂಜಿ 500 ಮೀಟರ್ ನಡಪುನತ್ ವ್ಯವಸ್ಥೆ ಮಲ್ದ ಆಕ್ಲೇನು ಒಂಜಿ ರೂಮ್ಡು ಕುಲ್ಲಾದ ಒಂಜಿ 500 ಜನ ಕುಲ್ಲುನಂಚಿತ್ನ ರೂಮ್ ಮಲ್ದ ಎಂಕ್ಲು ಐಟ್ ಕುಲ್ಲುದು ಅಲ್ಪ 32 ಡಿಗ್ರಿ ಪಿದೆ ಹಿಡಿದು ದುಂಬಿತ್ತನಲ್ಲ ಅವಳು 27 ಡಿಗ್ರಿ ಹಿಡು ಆಕ್ಲು ಕುಲ್ಲು ದಿಪ್ಪೇರು ಪಂಡ AC ಮಲ್ತಂಡು ಆಕ್ಲೆ ಕೆಲವರಿಗೆ ಆಪುಜಿ ಪಂಡದ ಎಂಕ್ಲು ಏರ್ ಕೂಲರ್ ಪಾಡದ ಅವು ದಾಪಂಡ ಆಕ್ಲೆ ಅಲ್ಪ ಒಂಜಿ ಆಕ್ಲೆ ಪಿದೆ ಬತ್ತಿ ಕೂಡಲೇ ಉಬ್ಬೇಕ್ ಬುರ್ಲೆಕ್ ಆಪುಂಡು ಆಂಡ ದಾಲ ಎಂಕ್ಲೆ ಪ್ರಕೃತಿಗೆ ದಾಲ ಮಲ್ಪರ ಆಪುಜಿ ಇಂಚಿತ್ನ ಪೂರ ಮಸ್ತ್ ಬದಲಾವಣೆ ಕ್ಷೇತ್ರ ಮಲ್ತೊಂದುಲ್ಲ ಇತ್ತ ಬಕ್ಕೊಂಜಿ ನಿಕ್ಲೆ ಗೊತ್ತುಂಡು ಈ ಸರ್ತಿ ಮುರಾಡಿ 1ನೇ ತಾರೀಕು ಬೊಕ್ಕ ಡಯಾಲಿಸಿಸ್ನ ಎಂಕ್ಲು ಕ್ಷೇತ್ರದ ಫ್ರೀ ಮಲ್ದ ಪಂಡ ಬಡವೇರಿಗಂದತ್ತು ಏರೆಗೆ ಅವಾರ್ಡ್ ಅವು ಡಯಾಲಿಸಿಸ್ ಬಾರಿ ಖರ್ಚು ಬೂರಿ ಇದ್ದ ಪಂಡದು ಮಲ್ಲಾರ್ಲ ಮತ್ತು ಎಂಕ್ಲ ಕುಟುಂಬದಕ್ಲು ಪೂರ ಸೇರಿದು ಅವೇನು ಉಚಿತವಾದ ಮಲ್ಪಗನ್ನು ಪಣಪನಂಚಿತ್ತ ಒಂಜಿ ನಿರ್ಧಾರದ ಎತ್ತೊಂದು ಇತ್ತ 1ನೇ ತಾರೀಕು ಬೊಕ್ಕ ಅಂಚ ಕ್ಷೇತ್ರಡ್ ಅಭಿವೃದ್ಧಿ ಕಾರ್ಯ ಬೊಕ್ಕ ಮಸ್ತ್ ಬದಲಾವಣೆ ರಾವುಂದು ಹಳ್ಳದಂಗಡಿದ ಒಂಜಿ ಅರಸುಲ್ನ ವಿಷಯ ಏನು 2 ಪಾತೆರ ಪಂಡುಡು ಆರು ಬಾರಿ ಮುರಾಣಿ ಆರ್ನ ಮುಂದೆ ಪೋಯಿ ವರ್ಷ ಮಹಾಮಸ್ತಕಾಭಿಷೇಕ ವೇಣೂರು ಡಾಂಡ್ ಇಂಚಿತ್ತ ಮಸ್ತ್ ಜನಪರ ಕಾರ್ಯಕ್ರಮ ಆರ್ನ ಅಂಡ ರಾವೊಂದುಂಡು ಅವು ಆರು ಅಂಚ ಮಲ್ಪಡು ಆರ್ನ ಮಿಗ್ಗೆ ನಮ್ಮ ಶಿವಪ್ರಸಾದ್ ಇರಲ್ಲ ಬಾರಿ ಇಂಕ್ಲೆ ಏನು ಆತ್ಮೀಯರಾರು ಆರ್ಲ ಓಲ್ ತಿಕ್ಕಿಂಡ್ಲ ಆರ್ನ ಬತ್ತದ ಏನಡ ಪಾತ್ಯರ್ದು ನಮ್ಮ ಇಂಕ್ಲೆಗೆ ಹೆಂಚಿನ ಆವಡು ಪಂಡದು ಸರ್ಕಾರದ್ದು ಹೂವಂಜೆ ಮಾರ್ಗದ ವಿಷಯಕ್ಕೆ ಬಂದಾಗ ಆರು ಮುಂಚೂಣಿಡು ಧರ್ಮಸ್ಥಳದ ವಿಷಯಕ್ಕೆ ಬಂದಾಗ ರಡ್ಡು ಕಿವಿಲ ರೆಡಿ ಇಪ್ಪುಂಡು ಹೆಂಚಿನ ಪಂಡ್ಪೇರಿಂದ ಮುರಾಣಿ ಬೇರೆ ಗಡ್ಕರಿ ದಾಯ್ತನ ಕ್ಷೇತ್ರದ ಬಗ್ಗೆ ಪಂಡಿನ ಟೇಪ್ ಮಲ್ತದ ಹಿಂಗೆ ಕಡಪುಡ್ದಿತ್ತೇರು ಕೂಡ್ಲೆ ಇಂಚ ಪಂಡ್ತೇರಿಂದ ಪಂಡ ಬೇರೆ ಗಡ್ಕರಿಡ ಪಾತ್ಯರ್ದು ಎಂಕ್ಲೆನ ಪೆರಿಯ ಶಾಂತಿ ಉಜಿರೆಗೆ 4 ಟ್ರ್ಯಾಕ್ 700 ಕೋಟಿ 700 ಕೋಟಿ ರೂಪಾಯಿನ ಸ್ಯಾಂಕ್ಷನ್ ಮಲ್ಪ ಒಂದು ಬರ್ತಿದ್ದೇರು ತಾನೆ ಅಂಚ ಕ್ಷೇತ್ರದ ಮಿತ್ತ ಅಪಾರ ಭಕ್ತಿ ಪ್ರೀತಿ ಅರೆಗಿ ಪರಪೋದು ಅಂಚ ಒಂದು ಈ ಕಾರ್ಯಕ್ರಮ ಪುರ್ಲಾವಡು ನನ್ನ ಎನ್ನ ಕೈಟ್ ಉದ್ಘಾಟನೆ ಆತಂದು ಒಂದು ನಿಕ್ಲೆನ ಜವಾಬ್ದಾರಿ ಮಾತೆಲ್ಲ ಬತ್ತದು ಎಲ್ಲ ನಾನು 4 ದಿನ ಒಂದೇನು ಕಾರ್ಯಕ್ರಮ ಪೊರ್ಲು ನಡಪಡ್ದು ಕೊರಡು ಪಣ್ಣದು ಪಾತೇದೇನ 2 ಪಾತ್ರ ಮುಗಿಯ ಧನ್ಯವಾದಗಳು ಹರ್ಷಣ್ಣ. ಇನಿ ನಮ್ಮ ಸಾಂಕೇತಿಕವಾದ ಮಲ್ತನಂಚಿತನ ಸಭಾ ಕಾರ್ಯಕ್ರಮ ವೇದಿಕೆಡು ಮಸ್ತ್ ಮನದಿಗೆದ ಬಿನ್ನೆರ್ನ ಕಲ್ಲುಳ್ಳೇರಿ ಮಾತೆರ್ಲ ಕುಲ್ನಲ್ ಪಡೆದೆ ಈ ಕಾರ್ಯಕ್ರಮ ಎಡ್ಡಾವಡು ಪಣ್ಪಣ ದೃಷ್ಟಿಡು ಹರಸದೇರು ಕಾರ್ಯಕ್ರಮದ ಕೊನೆ ಕಡೆ ತಾಂಗೋಗು ಬೈದ ನಮ್ಮ ಧನ್ಯವಾದ ಸಮರ್ಪಣೆ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಲೈನ ಶ್ರೀತ ನಿತ್ಯಾನಂದ ಶೆಟ್ರು ಧನ್ಯವಾದ ಸಮರ್ಪಣೆ ಮಲ್ಪೋಡು ಪಣ್ಣದು ಕೇಳೋಣ. ಆತ್ಮೀಯರೇ, ಬ್ರಹ್ಮಕಲಶೋತ್ಸವ ಸಮಾರಂಭದ ಸುರುತ ದಿನ ಇನ್ನಿತ ಹೊರೆ ಕಾಣಿಕೆದ ಒಂಜಿ ಮೆರವಣಿಗೆನ ಉದ್ಘಾಟನೆ ಮಲ್ತದ ನಂಗೆ ಆಶೀರ್ವಚನ ಮಲ್ತನಂಚಿನ ಸುಬ್ರಹ್ಮಣ್ಯದ ಪರಮಪೂಜ್ಯ ಸ್ವಾಮೀಜಿಯರಿಗೆ ಯಾನ ಮೂಲ ಸೇರಿದ ಮಾತ ಭಕ್ತರ ಪರವಾದ ಪ್ರೀತಿಪೂರ್ವಕವಾಯಿನ ಧನ್ಯವಾದ ಸಮರ್ಪಣೆ ಮಲ್ತಂದಿಲ್ಲ. ಅಂಚನೆ ಇನ್ನಿತ ಉಗ್ರಾಣ ಮುಹೂರ್ತನು ಬಾರಿ ಪೊರ್ಲುಡು ನೆರವೇರಿಸನಂಚಿನ ಹರ್ಷೇಂದ್ರ ಕುಮಾರ್ ಬಾರಿ ಪೊರ್ಲುದ 4 ಪಾತೆರನ್ನು ನಂಗೆ ಪಂಡೇರಿ ಆರೆಗೆ ಹೃದಯ ತಿಮ್ಮನ ಧನ್ಯವಾದನು ಸಮರ್ಪಣೆ ಮಲ್ತಂದು. ಅಂಚನೆ
ಇನ್ನಿತ ಸಮಾರಂಭಡು ವಿಧಾನ ಪರಿಷತ್ ಸದಸ್ಯರು ಪ್ರತಾಪ ಸಿಂಹ ನಾಯ್ಕರುಳ್ಳರು ಹಾರೆಗಲ ನಿಗಲ ಮಾತೆರ ಪರವಾದ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದಿಲ್ಲ. ಅಂಚನೆ ಇನ್ನಿತ ಸಮಾರಂಭಡು ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯೆ ಶ್ರೀಮತಿ ಮಲ್ಲಿಕಾ ಪ್ರಶಾಂತ್ ಪಕ್ಕಳರು ಹಾರೆಗಲ ನಿಗಲ ಮಾತೆರ ಪರವಾದ ಧನ್ಯವಾದ ಸಮರ್ಪಣೆ ತಂದಿಲ್ಲ. ಅಂಚನೆ ಕೊಡುಗೈ ದಾನಿಲು ಬರೋಡದ ಉದ್ಯಮಿಲು ಅಂಚನೆ ಎಂಕಲ್ನ ನವಶಕ್ತಿದ ಶಶಿಧರ್ ಶೆಟ್ಟರುಳ್ಳರು ಹಾರೆಗಲ ನಿಕಲ್ನ ಮಾತೆರ ಪರವಾದ ಧನ್ಯವಾದ ಸಮರ್ಪಣೆ. ಅಂಚನೆ ಎಂಕಲ್ನ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಯೋಗೀಶ್ ಕುಮಾರ್ ನಡಕರ್ ಉಳ್ಳರು ಹಾರೆಗಲ ನಿಕಲ್ನ ಮಾತೆರ ಪರವಾದ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದಿಲ್ಲ. ಎಂಕಲ್ನ ಸ್ಥಳೀಯ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಇನಿ ವೇದಿಕೆಡುಳ್ಳರು ಆರೆಲ್ಲ ನಿಕಲ್ನ ಮಾತೆರ ಪರವಾದ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದಿಲ್ಲ. ಸಮಾರಂಭದ ಅಧ್ಯಕ್ಷರು ಎಂಕಲ್ನ ಅರಸರು, ಕಾರ್ಯಾಧ್ಯಕ್ಷರು ದೇವೇಂದ್ರ ಹೆಗ್ಡೆರು, ಪ್ರಧಾನ ಸಂಚಾಲಕರು ಶಿವಪ್ರಸಾದ ಜಿಲ್ಲೆರು ನಿಕಲಿಗೆ ಮಾತೆರೆಗಲ ಯಾನು ಧನ್ಯವಾದ ಸಮರ್ಪಣೆ ಮಾಡ್ತಂದೆ. ಸೇರಿದ ನಂಚಿನ ಮಾತ ಭಕ್ತರೆಗಲ ಧನ್ಯವಾದ ಸಮರ್ಪಣೆ ಮಲ್ತದ್ದು ಮುಲ್ಪ ನಡಪನಂಚಿನ ಎಲ್ಲಂಜಿ 16 ತಾರೀಕು ಬಿಟ್ಟ ನಡಪನಂಚಿನ ಕಾರ್ಯಕ್ರಮಡು ನಿಖಲು ಮಾತೆರ್ಲ ಭಾಗವಹಿಸೋಡು ಪಡೆದು ವಿನಂತಿ ಮಲ್ತಂದು ಇನ್ನಿತ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತನಂಚಿನ ಎನ್ನ ಸಹೋದರ ಪ್ರಕಾಶ್ ಶೆಟ್ಟಿಗಲ ಈ ಸಂದರ್ಭಡು ಧನ್ಯವಾದ ಸಮರ್ಪಣೆ ಮಲ್ತಂದಿಲ್ಲ. ಅಂಚನೆ ಮೀಡಿಯಾದಕಲು ಪತ್ರಿಕಾ ಮಾಧ್ಯಮದಕಲು ಇನ್ನು ಮಾತೆರ್ಲ ಬತ್ತದರು ನಿಖಲಿಗೆ ಮಾತೆರೆಗಲ ಯಾನು ಧನ್ಯವಾದ ಸಮರ್ಪಣೆ ಮಲ್ತಂದಿಲ್ಲ. ಅಂಚನೆ ಪ್ರತ್ಯಕ್ಷ ಮತ್ತು ಪರೋಕ್ಷವಾದ ಸಹಕಾರಿ ಸಂಚಿನ ಮಾತೆರೆಗಲ ಧನ್ಯವಾದ ಸಮರ್ಪಣೆ ಮಲ್ತದು. ಮಾತೆರೆಗಲ ಅಲ್ಪ ಫಲಹಾರದ ವ್ಯವಸ್ಥೆ ಭಕ್ತರ ಮನದ ಅಂಗಡದಿ ಘೋಷ ಮೊಳಗಿದಂತೆ ಪೂರ ದಾರಿಯಲ್ಲಿ ಹೂವ ತೇರಿನಲಿ ಪೂರ ದಾರಿಯಲ್ಲಿ ಹೂವ ತೇರಿನಲಿ ದೇವಿ ಬರುವಳಂತೆ ನಮ್ಮ ತಾಯಿ ಬರುವಳಂತೆ ದೇವಿ ಬರುವಳಂತೆ ನಮ್ಮ ತಾಯಿ ಬರುವಳಂತೆ ದೇವಿ ಬರುವಳಂತೆ ತೇರಲಿ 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 ತಾಯಿ ಬರುವಳಂತೆ.
ಶೇಷಾದ್ರಿವಾಸ ಶ್ರೀಶ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ ಗೋವಿಂದ ಶ್ರೀನಿವಾಸ ಗೋವಿಂದ ಬಾಲಾಜಿ ಗೋವಿಂದ ಶ್ರೀನಿವಾಸ ಗೋವಿಂದ ಬಾಲಾಜಿ ಗೋವಿಂದ ಶ್ರೀನಿವಾಸ ಗೋವಿಂದ ಬಾಲಾಜಿ ಗೋವಿಂದ ಶ್ರೀನಿವಾಸ ಗೋವಿಂದ ಬಾಲಾಜಿ ಗೋವಿಂದ ಶೇಷಾದ್ರಿವಾಸ ಶ್ರೀಶ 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 ಪಾದಸತಿ ಹೋಗುವ ರಾಸ ಕ್ರೀಡೆಯಾಡುವ ಸಾರ ಸಾಕ್ಷ ಕೃಷ್ಣನು ಕೊಳ್ಳಲನೂದುವ ಪಾದಸತಿ ಹೋಗುವ ರಾಸ ಕ್ರೀಡೆಯಾಡುವ ಸಾರ ಸಾಕ್ಷ ಕೃಷ್ಣನು ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ
ಕೃಷ್ಣನುತ ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ ನಾದದ ಸುದ ಸಾಗರದಲ್ಲಿ ತೇಲುವಂತಿದೆ ಮಾಧವದ ಸುದಯ ರಸವ ನೆರೆಯುವಂತಿದೆ ನಾದದ ಸುದ ಸಾಗರದಲ್ಲಿ ತೇಲುವಂತಿದೆ ಮಾಧವದ ಸುದಯ ರಸವ ನೆರೆಯುವಂತಿದೆ ವಾದಿಸುತ್ತಿಹ ಬಬದ ತಾಪ ಬಡಗಿದಂತಿದೆ ವಾದಿಸುತ್ತಿಹ ಬಬದ ತಾಪ ಬಡಗಿದಂತಿದೆ ಮಾಧವಿ ಫಲರಾಸ ಕ್ರೀಡೆ ತೋರುವಂತಿದೆ ಮಾಧವಿ ಫಲರಾಸ ಕ್ರೀಡೆ ತೋರುವಂತಿದೆ ಬಾರಸಕ್ಕೆ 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 ಹೋಗುವ ರಾಸ ಕ್ರೀಡೆಯಾಡುವ ಸಾರಸಾಕ್ಷ ಕೃಷ್ಣನುತ ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ ಸಕಲ ಲೋಕನಾಥನೀತನೆಂದು ತಿಳಿಯಿತು ಸಕಲವನ್ನರ್ಪಿಸುವುದೊಂದೇ ಮಾರ್ಗ ಉಳಿಯಿತು ಸಕಲ ಲೋಕನಾಥನೀತನೆಂದು ತಿಳಿಯಿತು ಸಕಲವನ್ನರ್ಪಿಸುವುದೊಂದೇ ಮಾರ್ಗ ಉಳಿಯಿತು ಲಕುಮೆ ಮುರುಳಿ ರೂಪದಲ್ಲಿ ಇಗುದು ಹೊಳೆಯಿತು ಲಕುಮೆ ಮುರುಳಿ ರೂಪದಲ್ಲಿ ಇಗುದು ಹೊಳೆಯಿತು ಬಪುತೆ ಹರಿದು ಎನ್ನ ಮನ ಪ್ರಸನ್ನವಾಯಿತು ಬಪುತೆ ಹರಿದು ಎನ್ನ ಮನ ಪ್ರಸನ್ನವಾಯಿತು ಬಾರಸಕ್ಕೆ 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 ಹೋಗುವ ರಾಸ ಕ್ರೀಡೆಯಾಡುವ ಬಾರಸಾಕ್ಷ ಕೃಷ್ಣನುತ ಕೊಳ್ಳಲನೂದುವ ಬಾರಸಕ್ಕೆ ಹೋಗುವ ರಾಸ ಕ್ರೀಡೆಯಾಡುವ ಬಾರಸಾಕ್ಷ ಕೃಷ್ಣನುತ ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ मनोजवं मारुततुल्यवेगम् जितेन्द्रियं बुद्धिमतां वरिष्ठं वातात्मजं वानरयूथमुख्यं श्रीरामदूतं शिरसा नमामि बुद्धिर्बलं यशोधैर्यं निर्भयत्वमरोगता अजाड्यं वाक्पटुत्वं च हनुमत्स्मरणात् भवेत् जय जय हनुमान जय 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 हनुमान
ಕರುಣಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ವಾಕ್ಪಟುತ್ವ ಹರಿಸ್ಮರಣೆ ಕರುಣಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸೋ ನಿರ್ಭಯತ್ವ ಆರೋಗ್ಯ ಕರುಣಿಸೋ ವಾಕ್ಪಟುತ್ವ ಹರಿಸ್ಮರಣೆ ಕರುಣಿಸೋ ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನಪುತ್ರ ಹನುಮಾನ್ ಕಿ ಜೈ ಜೈ ಆಂಜನೇಯ ಬಲ ಭೀಮ ಭಕ್ತವರ ತುಳಿತ ಬಲಧಾಮ ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನಪುತ್ರ ಹನುಮಾನ್ ಕಿ ಜೈ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮಾಯಣದ ಕಥೆಯೊಳು ಬಂದು ಕೂಡು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮಾಯಣದ ಕಥೆಯೊಳು ಬಂದು ಕೂಡು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ದಾಸ ಕೇಶವನುತ ಮಾರುತಿ ಹನುಮ ಹನುಮಂತ ಹನುಮಂತ ಮಾರುತಿರಾಯ ಹನುಮಂತ ದಾಸ ಕೇಶವನುತ ಮಾರುತಿ ಹನುಮ ದಾಸಾಗ್ರೇಸರ ಜೈ ಬಲ ಭೀಮ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನಪುತ್ರ ಹನುಮಾನ್ ಕಿ ಜೈ ಆಂಜನೇಯ ಜೈ ಬಲ ಭೀಮ ಜೈ ಭಕ್ತವರ ತುಳಿತ ಬಲಧಾಮ ಜೈ ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಆಂಜನೇಯ ಜೈ ಬಲ ಭೀಮ ಜೈ ಭಕ್ತವರ ಅತುಳಿತ ಬಲಧಾಮ ಜೈ ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ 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 ಪವನಪುತ್ರ ಹನುಮಾನ್ ಕಿ ಜೈ பழனிமலை முருகனே பாலசுப்பிரமணியனே பால் கவடி ஆடி வராம் வேல் முருகாவே பால் கவடி ஆடி வராம் வேல் முருகாவே பழனிமலையில் முருகனே பாலசுப்பிரமணியனே பால் கவடி ஆடி வராம் வேல் முருகாவே பால் காவடி ஆடி வராம் வேல் முருகாவே சங்கரங்க காவடி குருநாதர் காவடி சங்கரங்க காவடி குருநாதர் காவடி ஸ்வர்கீய பழனியிலே காவடி ஆட்டம் தேவ சேனாபதிக்கு மேல் கொண்டாட்டம் வேல் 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 முருகா வேல் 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 முருகா வேல் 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 முருகா வேல் முருகா வேல் பழனியிலொரு தேவனாய் பாலசுப்பிரமணியனாய் மோக காவடி ஏந்தி வராம் வேல் முருகாவே மோக காவடி ஏந்தி வராம் வேல் முருகாவே பழனியிலொரு தேவனாய் பாலசுப்பிரமணியனாய் மோக காவடி ஏந்தி வராம் வேல் முருகாவே மோக காவடி ஏந்தி வராம் வேல் முருகாவே கண்ணு கண்ணு காவடி குருநாதர் காவடி கண்ணு கண்ணு காவடி குருநாதர் காவடி பழமேந்தும் ஞானமலையில் காவடியாட்டம் சுந்தரன் குமாரன் இந்த மேலுடஞ்சாட்டம் வேல் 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 முருகா வேல் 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 முருகா வேல்
ಪಾಪೌಘಗಳೆಲ್ಲವ ನೋಡಿಸಿ ಪುಣ್ಯಗಳಿವಾದ ರಾಘವೇಂದ್ರ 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 ಪಾಹಿಮ ರಾಘವೇಂದ್ರ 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 ರಕ್ಷಮ ರಾಘವೇಂದ್ರ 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 ಪಾಹಿಮ ರಾಘವೇಂದ್ರ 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 ರಕ್ಷಮ ಬಣ್ಣ ಬಣ್ಣದಿಂದ ಬಗಳ ಬೋಧಿಸುತ್ತ ಬಗಳ ಸಣ್ಣ ದೊಡ್ಡ ವಿಷ್ಟಗಳ ಸಾಧಿಸುವಾಗ ಬಣ್ಣ ಬಣ್ಣದಿಂದ ಬಗಳ ಬೋಧಿಸುತ್ತ ಬಗಳ ಸಣ್ಣ ದೊಡ್ಡ ವಿಷ್ಟಗಳ ಸಾಧಿಸುವಾಗ ಪುಣ್ಯವಂತರಿಂದ ಮಗು ಪೂಜೆಗೊಂಡಾಗ ಪುಣ್ಯವಂತರಿಂದ ಮಗು ಪೂಜೆಗೊಂಡಾಗ ನಮಗೆ ಕಣ್ಣ ಹಬ್ಬವಾಗುವಂತೆ ಕಾಣಿಸುವಾಗ ನಮಗೆ ಕಣ್ಣ ಹಬ್ಬವಾಗುವಂತೆ ಕಾಣಿಸುವಾಗ ರಾಘವೇಂದ್ರ ತೀರ್ಥನೀತ ರಾಜಿಸುವಾಗ ಪಾಪೌಘಗಳೆಲ್ಲವ ನುಡಿಸಿ ಪುಣ್ಯಗಳಿವಾಗ ರಾಘವೇಂದ್ರ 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 ಪಾಹಿಮ ರಾಘವೇಂದ್ರ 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 ರಕ್ಷಮ ರಾಘವೇಂದ್ರ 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 ಪಾಹಿಮ ರಾಘವೇಂದ್ರ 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 ರಕ್ಷಮ ಕಾಮಕ್ರೋಧಾದಿಗಳನ್ನ ಕಾಲಿಲೊದ್ದಾತ ಈತ ವ್ಯೋಮಕೇಶನಂದ ನಾಲ್ಕು ವೇದ ಪ್ರಖ್ಯಾತ ಕಾಮಕ್ರೋಧಾದಿಗಳನ್ನ ಕಾಲಿಲೊದ್ದಾತ ಈತ ವ್ಯೋಮಕೇಶನಂದ ನಾಲ್ಕು ವೇದ ಪ್ರಖ್ಯಾತ ಭೂಮಿಯೊಳ್ಳು ದುರ್ವಾದಿಗಳನ್ನ ಭೂರಿಗರಿದಾತ ಭೂಮಿಯೊಳ್ಳು ದುರ್ವಾದಿಗಳನ್ನ ಭೂರಿಗರಿದಾತ ಯೋಗೀಂದ್ರ ತೀರ್ಥರೇ ಶಿಷ್ಯನೆಂದಾತ ಶ್ರೀಮದ್ ಯೋಗೀಂದ್ರ ತೀರ್ಥರೇ ಶಿಷ್ಯನೆಂದಾತ ರಾಘವೇಂದ್ರ ತೀರ್ಥ ನೀತ ರಾಜಿಸುವಾಗ ಪಾಪೌಘಗಳೆಲ್ಲವ ನುಡಿಸಿ ಪುಣ್ಯಗಳಿವಾಗ ರಾಘವೇಂದ್ರ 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 ಪಾಹಿಮ ರಾಘವೇಂದ್ರ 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 ರಕ್ಷಮ ರಾಘವೇಂದ್ರ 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 ಪಾಹಿಮ ರಾಘವೇಂದ್ರ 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 ರಕ್ಷಮ ಸಿದ್ಧ ವಿದ್ಯೆಗಳಲ್ಲಿ ಬಹುಪ್ರಸಿದ್ಧನಾದ ನಮ್ಮ ಮಧ್ವಶಾಸ್ತ್ರಗಳನ್ನೇ ಮಾಡಿಕೊಟ್ಟಾತ ಸಿದ್ಧ ವಿದ್ಯೆಗಳಲ್ಲಿ ಬಹುಪ್ರಸಿದ್ಧನಾದ ನಮ್ಮ ಮಧ್ವಶಾಸ್ತ್ರಗಳನ್ನೇ ಮಾಡಿಕೊಟ್ಟಾತ ಅದ್ವೇಷ ವಿಠಲನ ಧ್ಯಾನದಲ್ಲಿದ್ದಾತ ಅದ್ವೇಷ ವಿಠಲನ ಧ್ಯಾನದಲ್ಲಿದ್ದಾತ ತುಂಗಭದ್ರಾ ತೀರದಲ್ಲಿ ತಾನು ವಾಸವಾದಾತ ತುಂಗಭದ್ರಾ ತೀರದಲ್ಲಿ ತಾನು ವಾಸವಾದಾತ ರಾಘವೇಂದ್ರ ತೀರ್ಥ ನೀತ ರಾಜಿಸುವಾಗ ಪಾಪೌಘಗಳೆಲ್ಲವ ನುಡಿಸಿ ಪುಣ್ಯಗಳಿವಾಗ
ಮಾಡೋಣ ಬನ್ನಿರು ಭಜನೆ ಮಾಡೋಣ ಬನ್ನಿರು ಶ್ರೀಕೃಷ್ಣನ ಭಜನೆ ಮಾಡೋಣ ಬನ್ನಿರು ಮಾಡುವ ನಿತ್ಯ ಸುಜನರೆಲ್ಲರೂ ಕೂಡಿ ಮಾಡುವ ನಿತ್ಯ ಸುಜನರೆಲ್ಲರೂ ಕೂಡಿ ಜನ ಸಂಘವ ದೂರ ಮಾಡಿ ಸದ್ಭಕ್ತಿಯಿಂದ ಭಜನೆ ಮಾಡೋಣ ಬನ್ನಿರು ಜಿನೇಶನ ಭಜನೆ ಮಾಡೋಣ ಬನ್ನಿರು ಭಜನೆ ಮಾಡೋಣ ಬನ್ನಿರು ಜಿನೇಶನ ಭಜನೆ ಮಾಡೋಣ ಬನ್ನಿರು ಶತಕೋಟಿ ಪಾಪವನ್ನು ಮಾಡಿದ ಮಹಾಪತಿತರು ನಾವು ನೀವು ಶತಕೋಟಿ ಪಾಪವನ್ನು ಮಾಡಿದ ಮಹಾಪತಿತರು ನಾವು ನೀವು ಶತಕೋಟಿ ಪಾಪವನ್ನು ಮಾಡಿದ ಮಹಾಪತಿತರು ನಾವು ನೀವು ಪಾವನನೆಂಬ ಬಿರುದುಳ್ಳ ದೇವರು ಶಿವಿಯೊಳಗತಿ ಭಜನೆ ಮಾಡೋಣ ಬನ್ನಿರು ಜಿನೇಶನ ಭಜನೆ ಮಾಡೋಣ ಬನ್ನಿರು ಭಜನೆ ಮಾಡೋಣ ಬನ್ನಿರು ಜಿನೇಶನ ಭಜನೆ ಮಾಡೋಣ ಬನ್ನಿರು ಅಷ್ಟಕರ್ಮಗಳ ನೋಡಿ ಅರೆಕ್ಷಣದಿ ಸುತ್ತು ನಿರ್ಮಲವ ಮಾಡಿ ಅಷ್ಟಕರ್ಮಗಳ ನೋಡಿ ಅರೆಕ್ಷಣದಿ ಸುತ್ತು ನಿರ್ಮಲವ ಮಾಡಿ ಅಷ್ಟಕರ್ಮಗಳ ನೋಡಿ ಅರೆಕ್ಷಣದಿ ಸುತ್ತು ನಿರ್ಮಲವ ಮಾಡಿ ಇಷ್ಟಾರ್ಥಗಳ ಕರುಣಾದಿ ಪಾಲಿಪ ಭಜನೆ ಮಾಡೋಣ ಬನ್ನಿರು ಜಿನೇಶನ ಭಜನೆ ಮಾಡೋಣ ಬನ್ನಿರು ಭಜನೆ ಮಾಡೋಣ ಬನ್ನಿರು ಜಿನೇಶನ ಭಜನೆ ಮಾಡೋಣ ಬನ್ನಿರು ಕರುಣಾರಸವನ್ನೇ ಬೀರಿ ಯೋಗ ತತ್ವದ ಶಾಂತಿ ವಿರತಿ ತೋರಿ ಕರುಣಾರಸವನ್ನೇ ಬೀರಿ ಯೋಗ ತತ್ವದ ಶಾಂತಿ ವಿರತಿ ತೋರಿ ಕರುಣಾರಸವನ್ನೇ ಬೀರಿ ಯೋಗ ತತ್ವದ ಶಾಂತಿ ವಿರತಿ ತೋರಿ ಹರೆಯುಳು ಅವಧಿಜ್ಞಾನ ಬೋಧಿಸಿ ಪೊರೆಯುವ ಶ್ರೀ ಗುರು ಶಾಂತೀಶ ಭಜನೆ ಮಾಡೋಣ ಬನ್ನಿರು ಜಿನೇಶನ ಭಜನೆ ಮಾಡೋಣ ಬನ್ನಿರು ಭಜನೆ ಮಾಡೋಣ ಬನ್ನಿರು ಜಿನೇಶನ ಭಜನೆ ಮಾಡೋಣ ಬನ್ನಿರು ಭಜನೆ ಮಾಡುವ ನಿತ್ಯ ಸುಜನರೆಲ್ಲರೂ ಕೂಡಿ ಭಜನೆ ಮಾಡುವ ನಿತ್ಯ ಸುಜನರೆಲ್ಲರೂ ಕೂಡಿ ಭುಜನ ಸಂಘವ ದೂರ ಮಾಡಿ ಸದ್ಭಕ್ತಿಯಿಂದ ಭಜನೆ ಮಾಡೋಣ ಬನ್ನಿರು ಜಿನೇಶನ ಭಜನೆ ಮಾಡೋಣ ಬನ್ನಿರು ಭಜನೆ ಮಾಡೋಣ ಬನ್ನಿರು ಜಿನೇಶನ ಭಜನೆ ಮಾಡೋಣ ಬನ್ನಿರು
2025 20/1/2025 ಮುಟ್ಟ 16 ದಿನತ್ತ ಒಂಜಿ ಬ್ರಹ್ಮಕಲಶ ಕಾರ್ಯಕ್ರಮ ನೆಟ್ಟು ಪ್ರಥಮ ದಿನವಾಯಿನ ಇನಿ ಬಾರಿ ದೂರೊಡ್ದು ಎಲ್ಲೆ ಜೋಕುಲು ಅಕಲಕಲ ಶಾಲೆ ಮುಗಿತದ್ದು ಅವಸರವಾದ ಬತ್ತದು ಎಂಗಲ ಭವ್ಯ ಮೆರವಣಿಗೆ ನಿಖಲು ಪಾಲ್ಗೊಳ್ದಾರು ನಿಖಲ್ನ ಉಜ್ವಲ ಭವಿಷ್ಯ ದೇವೇರು ನಿಖಲೆ ಮಾತು ಹರಸಡು ಸೋಮನಾಥ ದೇವೇರು ಬೊಕ್ಕ ಈ ಕ್ಷೇತ್ರದ ಪೂರ ಧರ್ಮ ದೇವತೆಲ್ಲ ನಿಖಲ್ನ ದುಂಬದ ವಿದ್ಯಾಭ್ಯಾಸಕ್ಕೂ ನಿಖಲ್ನ ವೃತ್ತಿ ಜೀವನಗೂ ದೇವೇರ್ನ ಒಂಜಿ ಪೂರ್ಣ ಆಶೀರ್ವಾದ ಪಡೋದು ನಾನು ಈ ಸಂದರ್ಭ ವಿಶೇಷವಾದ ಪ್ರಾರ್ಥನೆ ಮಲ್ತೊಂದು ಬತ್ತನ ಪೂರ ಬಂಧುಲೆಗಳ ಒಂದನೇ ಅರ್ಪಣೆ ಮಲ್ತೊಂದು ಏನಾರು ಪಾತ್ರ ಮುಕ್ತ ಮಲ್ಪೆ ಪಳಾರಳ ಉಣಸಲ ನಲ್ಲ ಉಂಡು ಬಂದಿನ ಬಂಧುಲು ಭಕ್ತದಿವರು ಏರಲ್ಲ ಬಾಕಿ ತನ್ನ ದಯದೀದು ಹೆಂಗ ಪಳಾರ ಮಲ್ತದೇ ಪೋಡು ಕುಡೋರ ಮಾತಿರಲ್ಲ ಭಕ್ತ ಬಂಧುಲು ಜೋಕುಲು ಪ್ರಸಾದ ಪಲಾರ ಉಣಸ ಮಲ್ತದೇ ಪೋಡು ಮಾಡಿದೆ ವಿನಂತಿ ಮಲ್ತೊಂದಿಲ್ಲ ಪಳಾರ ಮಲ್ಪರ ಮಾತಿರಲ್ಲ ಜೋಕುಲು ಕುಡೋರ ಪೋದು ಒಂಚೂರು ಪಳಾರ ಮಲ್ತದೇ ಪೋಡು ಮಾಡಿದೆ ವಿನಂತಿ ಮಲ್ತೊಂದಿಲ್ಲ ಮಂಡಳಿದ